ಈ ಗರಡಿ ಆರಾಧನೆ ಪಂಡದ ಉಂದು ಬೈದೇಲಿನ ಆರಾಧನೆ. ಇಡೀ ಅಕ್ಲ ಜೀವನ ಇಂಚಿ ಇತ್ತು ತುಜ್ಪೊಂಚಿನ ಒಂಜಿ ಆರಾಧನೆ ಇಟ್ಟು. ಆ ಕೋಟಿ ಚೆನ್ನಯರಿಗೆ ಮಾತ್ರ ಇನವುಳ್ಳ ಬಂಟೇರಿ ಪನ್ಪಿನ ಅಂಚಿತ್ತಿನ ಒಂಜಿ ಸಂಗತಿ ಇಂದು ದಾಯಿ. ಇನ ಉಳ್ಳ ಬಂಟೇರು ಬನ ಜನ ಪುಟ್ಟು ಸೈನಿ ಮುಟ್ಟು ಒಟ್ಟಿಗೆ ಇತ್ತೇರು. ಬೈದರ್ಲು ತೊಟ್ಟೆಳಿತನ ಬಾಲೆಗೆ ದೃಷ್ಟಿ ಪಾಡುವೇರು. ಅಮರ್ಲೇಡ್ ಅವು ಭಾರಿ ಇಂದು ಪ್ರಾಮುಖ್ಯತೆ ತೊಟ್ಲ ಬಾರಿಡೆ ದೃಷ್ಟಿ ಪಾರ್ದು ಅಕ್ಲು ಪ್ರಾಪ್ತ ವಯಸ್ಕ ಬಂದಾಗ ಅಕ್ಲಿಂದ ಗೆತುನು ಬೈದ್ಯರ್ಲು ಒಂದು ಉಲ್ಲೇಖ. ಈ ಅಶ್ಪತ್ತಾಜಿ ಗರಡಿ ಬೊಕ್ಕ 33 ತಾವು ಇಂದು ದಾದಾ. ಈ ನಿಕ್ಕೊಂಜಿ 286 ಮುಟ್ಟ ಗರಡಿ ಆತಂಡ ಮಡಿಕೇಳಿ ಉಂಡು, ಮಕ್ಕಂದೂರು, ಮುಂಬೈ ಇಡ್ಲೆತ್ತು ರಡ್ಡು ಗರಡಿ. ಈ ದೇಯಿ ಬೈದೇದಿನ ಆರಾಧನೆ ಇಂಚಿಪ್ಪಗ ಬತ್ತಿನ ಅದು ದುಂಬೆ ಇತ್ತಿನ ಇನಿ ಬರಿಯಾತ್ ಚರ್ಚೆಡಿಪ್ಪುನಂಚಿತ್ತಿನ ಸಂಗತಿ ಪರಶುರಾಮ ಸೃಷ್ಟಿ ಬೊಕ್ಕ ಬೆರ್ಮೆರ ಸೃಷ್ಟಿ. ಬೆಮ್ಮೆನ ಅಂಪುನವು ಆ ಲೋಕದ ದೇವಿರಿಂದ ಆರಾಧನೆ. ಅಂಚ ಆ ಬೆರ್ಮೆನ ಅವಲಿ ಶಕ್ತಿಲೇ ಮುಕ್ಕುಲು ಜಲ ತೂತು ನೆಲೆಯಾಯಿ ಬೆರ್ಮೇರು. ಬೆರ್ಮೇರ ಗುಂಡು ಅಡಿಟ್ಟು ಮಲ್ಲ ಗುವೆಲ್ ತೋಡು ನೂಲು ಜಪ್ಪಾಯರ ಉಂಡು ಅಡಿರ್ದು. ಈ ನೂಲು ನೀರಿಗೆ ಮುಟ್ಟೊಂದು ಇಪ್ಪುಡು ಅಲ್ಪರ್ದು ನಾವು ಮೂರ್ತಿ ಅಥವಾ ಪಾನಿ ಪೀಠ ಉಂಡತ್ತೆ ಅಲ್ಪಾಗ ಇನ್ನು ಅವು ಮುಟ್ಟೆ ಅವು ಮುಟ್ಟವು ಬೆರ್ಮೇರು ಜಲಟ್ಟೆ ತಗೊಂಡು ಇಪ್ಪೇರು. ದೈವಾರಾಧನೆಡ್ ಒಂಜಿ ಕಟ್ಲೆ ದಾದ ಅಂದ್ ಪಂಡ ಆಗ ಮದಿಮೆ ಆವೋಡು ಪನ್ಪಿನ ಒಂಜಿ ಕಟ್ಲೆ ಉಂಡು. ಒರಿ ದರ್ಶನವಂತನಾಯಿ ಆಯ್ ಸಮಾಜಕ್ಕೆ ಮಾದರಿ ಆದಿಪ್ಪು. ಸತ್ಯ. ವೈದ್ಯ ದರ್ಶನ ನಡೀತೇರು ಅಪ್ಪಗ ಬತ್ತದ ಜೋಕ್ಲೆ ಹುಷಾರಿಜ್ಜ ಅಂಚಿಂಚ ಬಣ್ಣ ಕುದರ್ದಾದ ಇತ್ತಾಗ ಕೋಟಿ ಚೆನ್ನಯ್ಯ ಉಂಟು. ಅವು ಚೆನ್ನೈ ಏರಿಗೆ ಎಂಗ್ಲು ಚೆನ್ನೈ ಅತ್ತು ಯಾನ ಚೆನ್ನೈ ನಿಕ್ಕಲು ಕೋಟಿக்கு ಚೆನ್ನೈ ಅಂತ ಎಪ್ಪುಲೆ ಬೊಕ್ಕ ಮಾರ್ದ ಪ್ರಸಾದ ಮಾಡಿ ಜೋಕ್ ಹುಷಾರಾಗೆ. ಅಂಚ ಅಕ್ಲ ಕುದರಡ್ಲ ಆತ್ಮಲ ಒಂಜಿ ಪ್ರಭಾವ ಉಂಡು, ವಿಶೇಷ ಉಂಡು ಅಂತ ಅರ್ಥ. ಕ್ರಮ ಕ್ರಮದ ಲೆಕ್ಕನೆ ಪೋನಾಗ ಅವು ಖುಷಿ. ಸತ್ಯ. ಐನು ವಿಮರ್ಶೆ ಅಂತ ಪೋಂಡ ದಾಲ ಇಜ್ಜಿಂದ ಅವು ಶೂನ್ಯ ಅಂತ. ಗರಡಿದ ಪರಂಪರೆ ಹಾಲಾತು ನಾವು ನಮನೆ ಕಾರಣ ನಮನೆ ಏರು. ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲೆಗ್ಲ ಇರ್ಕಾಯಿ ಗೋಡೆ ಅದು ಮೊಕ್ಕೆದ ಸೊಲ್ಮೆ ಸಂದಾದು ಮದಿಪುದ ಎಗ್ಗೆಡು ಕುಲ್ಲಾದು ಬಿನ್ನೆರನು ಕುಲ್ಲಾದು ಅಕಲ್ನ ಅನುಭವಲೆನ ಕೆನೊಂದು ಬರ್ಪುನಂಚುತ್ತಿನ ಬಾರಿ ಪೊರ್ಲ ಕಂಠದಲ್ಲೇಸು ತುಳುನಾಡದ ಆರಾಧನೆ ಪರಂಪರೆಡು ದೈವಾರಾಧನೆ, ನಾಗಾರಾಧನೆ, ದೇವೆರ್ನ ಆರಾಧನೆ, ಸಿರಿಕಲ್ನ ಆರಾಧನೆ, ಭೂತೊಲೆನ ಆರಾಧನೆ, ಹಿರಿಯಕಲ್ನ ಆರಾಧನೆ, ಅಂಚನೆ ನನೊಂಜಿ ನೆಗೆತ್ತು ತೋಜುನಂಚಿತ್ತಿನ ಆರಾಧನೆ ಒಂದು ಕೆಂಡ ಅವು ಗರಡಿ ಆರಾಧನೆ. ಅಪಗಂದಂಡ ಅಂಚಿತ್ತಿನ ತುಳುನಾಡೊರ್ಮೆ ಮೆನ್ಕೊಂದು ಬತ್ತದು ಸತ್ಯೊಡು ಬತ್ತಿನಕ್ಲೆಗ್ ತಿಗಲೆಡು ಸಾದಿ ಕೊರ್ಪ, ಅನ್ಯಾಯಡು ನಡತಿನಕ್ಲೆಗ್ ಸೂರ್ಯದ ಮುನಿಟ್ಟು ಸಾದಿ ತೋಜಾವ, ಸತ್ಯಗೆಂದಾದು ಕೊರ್ಪ ಪನ್ಪಿನಂಚಿತ್ತಿನ ಪಟ್ಟನು ಪಡೆಯಿನಂಚಿತ್ತಿನ ಇನವುಳ್ಳ ಬಂಟೀರು ಕಾರ್ಣಿಕ ಪುರುಷರು ಕೋಟಿ ಚೆನ್ನಯರ್ನ ಆರಾಧನೆ ಪರಂಪರೆ, ಗರಡಿದ ಆರಾಧನೆ, ಬೆರ್ಮೆರ್ನ ಆರಾಧನೆ ಇಂದು ಮಾತ ತೋಜಿದು ಬರ್ಪುನಂಚಿತ್ತಿನ ತುಳುನಾಡುದ ಮಾಮಲ್ಲ ಆರಾಧನಾ ಕ್ಷೇತ್ರ ತುಳುನಾಡುದ ಗರಡಿದ ಜಾತ್ರೆ. ನಮ್ಮ ದೂರ ಪೋಡು ಒಂದು ಕೆಂಡ ಗರಡಿದ ಜಾತ್ರೆಗೆ ಪೋಡು ಪನ್ಪಿನಂಚಿತ್ತಿನ ಮಮಲ್ಲ ಆಯನ ನಡಪುನಂಚಿತ್ತಿನ ತುಳುನಾಡೊರ್ಮೆ ನೆಲೆಯಾದು ಗಜವೂರುದು ನಿಜ ಆದು ತನ್ನ ಕಲೆಕಾರ್ನಿಕನು ಮೆರೆಯಿನಂಚಿತ್ತಿನ ಉಮಿತ್ತ ಗೆಂಡದ ಸೂ ಪನ್ಪಿನಂಚಿತ್ತಿನ ಪುದರ್ ಪುಗಾರ್ತೆನು ಪಡಿನಂಚಿತ್ತಿನ ಒಂಜಿ ಆರಾಧನಾ ಪರಂಪರೆ ಗರಡಿದ ಪರಂಪರೆ. ಈ ಗರಡಿದ ಆರಾಧನದ ಕಟ್ಲೆಲುಂಚ ಬಡಕಾಯಿ ಬೊಕ್ಕ ತೆನ್ಕಾಯಿದ ಮರ್ಗಿಲ್ಡ ಆರಾಧನೆ ಇಪ್ಪುನಂಚಿತ್ತನ ವ್ಯತ್ಯಾಸಲು ದಾದ ಉಂದೆತ್ತ ಬಗೆಟ್ ಒಂಜಿ ಅಧ್ಯಯನಾತ್ಮಕವಾದ ಕಿನ್ಯ ಪ್ರಾಯುಡ್ದೆ ಒಂಜಿ ಗರಡಿದ ಇಲ್ಲದ ಆರಾಧಿತ್ತೊಂದು ಬಹುಶಃ ಒಂಜಿ ಬೈದೆರ್ಲಿನ ಚಾಕ್ರಿನ್ ಮಲ್ಪುನಂಚಿತ್ತನ ಯೋಗಾ ಭಾಗ್ಯನ ಪಡೆಯಿನಂಚಿತ್ತಿನ ಅಗತ್ತಾಡಿ ದೋಲಬಾರಿಕೆದ ಶೈಲೇಶ್ ಬಿರುವ ನಮ್ಮೊಟ್ಟು ಗುಲ್ಲೇರಿ. ಶೈಲೇಶ್ ಅನ್ನ ಬಾರಿ ಮೋಕೆಡ್ ಇರ್ಕಾಯಿಗೋಡೆ ಅದು ಇನ್ನಿತ್ತ ಈ ಮದಿಪುದ ಈ ಪಟ್ಟಾಂಗದ ಕಟ್ಟೆಗೆ ಎದುಕೊನೊಂದುಲ್ಲೇರಿ. ನಮಸ್ತೆ. ನಮ್ಮ ತುಳುನಾಡದ ಮಾತ ಆರಾಧನೆಲುಲ್ಲ ಐಟ್ ವಿಶೇಷವಾದ ಈ ಗರಡಿದ ಆರಾಧನೆ ಅಂದ್ ಪಂಡ ಮಾತೆರೆಗ್ಲ ಐತ ಬಗ್ಗೆ ಐತ ಬಗ್ಗೆ ಪೂರ್ಣವಾಯಿನ ಚಿತ್ರ ಮಾಹಿತಿ ಇಜ್ಜಿ. ಇತ್ತ ದೈವರ್ನ ಆರಾಧನೆ, ದೈವಲ್ನ ಆರಾಧನೆ ಅಂದ್ ಪಂಡ ಹೆಚ್ಚಿನ ಅಕುಲು ಮಲ್ಪುವೆರು. ಆಂಡ ಗರಡಿದ ಆರಾಧನೆ ಅಂಚ ಇಜ್ಜಿ. ಐಕೆ ಒಂಜಿ ನಿರ್ದಿಷ್ಟವಾದ ಮುಕುಲೆ ಮಲ್ಪೋಡು ಒಂದು ಒಂಜಿ ಕಟ್ಲೆ ಉಂಡು. ಅಪಗ ಅಂದಂಡ ಈ ಗರಡಿದ ಆರಾಧನೆ ಪಂಡದಾದ ಅಂದ್ ಸುರುಕಾದ ಈ ಮಾತ ಆರಾಧನೆ ಇಡ್ಲ ವಿಶಿಷ್ಟವಾದ ಈ ಗರಡಿ ಆರಾಧನೆ ಪಂಡದಾದ. ಸುರುಕಾದ ವೀಕ್ಷಕರ ಮಾತಿನ ಮನ್ಪಿನೈತೆ ಯಾನ್ ದಲ ಸಂಶೋಧನೆ ಮನ್ಪುನ ಒಂಜಿ ವಿಷಯ ಬೈದಿನತ್ತೆ. ಯಾನ್ ದೈವಾರಾಧನೆ ಪನ್ನಾಗ ಎಂಕ್ಲೆ ಒಂಜಿ ಐನೋಡಿ ಒಂಜಿ ಆಸಕ್ತಿ. ಸತ್ಯ. ಈ ಆಸಕ್ತಿ ಬೈದಿನಿ ಯಾನ್. ಅಂಚ ಒಂಜಿ ನೂತ್ತ 150 170 ಗರಡಿಲಿಕ್ಕೆ ಪೋದು ಅಲ್ಪ ತೆರಿಯೊಂದು ಬೈದಿನಿ ಅಲ್ಲ ಎಂದು ತೂದು ಬೈದಿನಿ ಎಂಚ ಗರಡಿದ ಆರಾಧನೆ ಎಂಚ ಅಂದ್. ಈ ಗರಡಿ ಪರಂಪರೆಡು ಗರಡಿ ಆರಾಧನೆ ಪನ್ನಾಗ ಒಂದು ಬೈದೇಲಿನ ಆರಾಧನೆ. ಹ್ಮ್ ಹ್ಮ್ ಅಂಡ ಬೈದ್ಯರು ಕಾಯ ಬುಡ್ದು ಮಾಯ ಸೇರ್ದೇರು. ಮಾಯ ಸೇರಿ ಬುಕ್ಕ ಅಕ್ಕಲ್ನ ಒಂಜಿ ಪೂಜ್ಯ ಭಾವ ನಮ್ಮ ಒಂಜಿ ಆರಾಧನೆ ಮನ್ಪೋನು. ಇತ್ತ ದೈವಾರಾಧನೆ, ದೈವೊಲಿನ ಎಂಚ ನಮ್ಮ ಆರಾಧನೆ ಮನ್ಪೋನ, ಅಂಚನೆ ಬೈದ್ಯರೆನ ಐಕೊಂಜಿ ರೀತಿದ ಸಂಬಂಧಪಟ್ಟ ಚಾಕ್ರಿ ವರ್ಗ ಉಂಡು. ಅಕ್ಲೇನ್ ಲೆಪ್ಪಾದ್ ಚಾಕ್ರಿ ವರ್ಗ ಪಣ್ಣಾಗ ನೆಟ್ ರಡ್ಡ್ ನಮ್ಮ ಚಾಕ್ರಿ ವರ್ಗ ಬರ್ಪುಂಡು ನಮಕ್. ಒಂಜಿ ಪರವ ಸಮುದಾಯ ಬುಕ್ಕ ಪಂಬದ ಸಮುದಾಯ ಬರ್ಪುಂಡು. ಹ್ಮ್ ಹ್ಮ್ ಅಕ್ಲೇನ್ ಲೆಪ್ಪದ ನಮ್ಮ ಚಾಕ್ರಿ ಮನ್ಪುನು. ಅಕ್ಲೇನ್ ಅಂಡ ಅಕ್ಲು ಕೋಲ ಕಟ್ಟುನಕ್ಲು ನಮ್ಮ. ಐದ ಬೊಕ್ಕ ಐಕ್ ಸಂಬಂಧಪಟ್ಟನಕ್ಲು ನಂಕ್ ಮಾನ್ಯರ್ನಕ್ಲು. ಅವು ಬಿಲ್ಲವ ಸಮುದಾಯದ ಬರ್ಪುನಕ್ಲು. ಐಟ್ ಬಿಲ್ಲವ ಸಮುದಾಯದ ಮಾನ್ಯರ್ನಕ್ಲು ಎಂಚ ಪಂಡ ರಡ್ಡ್ ರೀತಿದ ಮಾನ್ಯರು ಉಲ್ಲೆರ್. ಒಂಜಿ ಅಮರ್ ಮಾನ್ಯರ್ನಕ್ಲು, ಹ್ಮ್ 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 ಬೊಕ್ಕ ಒಂಜಿ ಒತ್ತು ಒತ್ತು ಮಾನ್ಯರ್ನಕ್ಲು. ಒತ್ತು ಒತ್ತು ಉಳ್ಳ ಮೆಗ್ಗಿ ಪಲೆಲೆ ಬರ್ಪೇರು, ಕುಟುಂಬಡಿತ್ತ ಮೆಗ್ಗಿ ಪಲೆ ಬರ್ಪೇರು, ಇಂಚ ಬೇತೆ ಬೇತೆ ಇಲ್ಲದಾಕಲ ಅಂಚಲ ಬರ್ಪೇರು. ಹ್ಮ್ ಹ್ಮ್ ಅಂಚ ಮುಕ್ಕನ್ ಲೆಪ್ಪಾದ್ ಒಂಜಿ ಬಯ್ಯರ್ದು ಬತ್ತಿ ಒಂಜಿ ಇನಿತ್ತ ಇನಿತ್ತ ಬಯ್ಯಾಗ ಶುರುವಾಯಿನ ಅಂಚಿನ ಒಂಜಿ ಆರಾಧನೆ ಎಲ್ಲ ಕಾಂಡೆ ಮುಟ್ಟ ಆಪುಂಡು. ಅಂಡ ಅಕ್ಲ್ನ ಜೀವನದ ಅಕ್ಲ್ನ ಜೀವನ ಶೈಲಿ ಎಂಚ ಉಂಡು ಐನ್ ಕೆಲವೊಂದು ತೊಜಿಪವುಂಡು. ಈ ಆರಾಧನೆ ತೊಜಿಪದು ಕಡೆ ಕನಗ ನಮ್ಕ ಆ ಗಂಧ ಪ್ರಸಾದ ವಿತರಣೆ ಮನ್ಪುನವು ಈ ಒಂಜಿ ಗರಡಿ ಆರಾಧನೆ. ಅವನ ಸ್ಥೂಲವಾಯಿನ ನಮ್ಮ ಎಲ್ಲಿ ವಿಷಯ ಪಂಡ ನಮ್ಮ ಆ ಒಂಜಿ ದೈವ ಆರಾಧನೆ ಮುಖಾಂತರವಾದ ದೈವಲೆಣ್ಣು ಉಂಡು ಮನ್ಪುನು, ಅಕ್ಲ ನುಡಿಕೆಯನ್ನು ಒಂಜಿ ಬೂಲ್ಯ ಪಾತ್ರ ಅಂದ್. ಅಂಡ ಈ ಗರಡಿ ಆರಾಧನೆ ಅಂಚತ್ ಇಡೀ ಅಕ್ಲ ಜೀವನ ಇಂಚಿ ಇತ್ತಿನ ತೊಜಿಪೊಂಡು ಅಂಚಿನ ಒಂಜಿ ಆರಾಧನೆ ಇಟ್ಟುಂಡು. ಹ್ಮ್ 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 ದಯ ಪಂಡ ಅಕ್ಲೊಂದು ಸಂಘರ್ಷಮಯ ಜೀವನ ವೈದ್ಯರ್ನ ಪಂಡ. ನಮ್ಮ ಲೆಕ್ಕನೆ ಮನುಷ್ಯರ ಜನ್ಮ ತಾಳ್ದು ಮನುಷ್ಯರಾದ ಪುಟ್ಟುದು ಅಕಲ್ ನಮ್ಮನ ಈ ಜೀ ಕೌಟುಂಬಿಕ ಜೀವನ ದಾದ ಪೂರ ಉಂಡ ಅಯ್ನ ಅನುಭವಿಸೋದು. ಅಕಲ್ ಕಾಯ ಬುಡ್ದು ಮಾಯ ಸೇರ್ನ ಅಕಲ್ ಒಂಜಿ ಅಂಶ ಒಂಜಿ ಲೆಕ್ಕ ಕಾರಣ ಅಕ್ಲು ಬೆರ್ಮೇರ್ನ ಅಂಶ ಅಂದ್ ನಮ್ಮ. ಹ್ಮ್ ಹ್ಮ್ ಅಕ್ಲು ಇನವುಳ್ಳ ಬಂಟೇರು, ಕಾರಣಿಕ ಪುರುಷರು ಪನ್ಪ ನಮ್ಮ. ಅಂಚ ಇನವುಳ್ಳ ಬಂಟೇರು ಪಂಡ ಅಕ್ಲು ಪುಟ್ಟು ಸೈಪ್ ನೋಡಿ ಒಟ್ಟಿಗೆ ಇತ್ತಿನ ಅಕಲ್. ಹ್ಮ್ ಹ್ಮ್ ಏಪಲ ಬೇತೆ ಆತಿನ ನಿದರ್ಶನ ಇಜ್ಜಲ್. ಬೇತೆ ಆಗ್ತದೆ. ದಯ ಪಂಡ ಪಾಲೆರ್ದು ಬತ್ತಿನ ಕೊಲ್ಲಿ ಮುಟ್ಟ ಅಂದ್. ಹ್ಮ್ ಹ್ಮ್ ಇತ್ತೆ ಅಮರು ಜೋಕುಲು ಬೇತೆ ಬೇತೆ ಸಮುದಾಯಡ್ ಇನಿ ಆರಾಧನೆಯನ್ನು ಪಡೆಯೊಂದಿಲ್ಲೇರಿ. ಕಾನದ ಕಾಟೆದರಾದಿಪ್ಪು ಅತ್ತಂಡ ಮುಲ್ಪ ಮುಲ್ಕಿ ಸೀಮೆಡ್ ಪೋನಾಗ ಬಾರೆರ್ಲಾದಿಪ್ಪು, ಕಾಂತಾಬಾರೆ ಬುಧಬಾರೆ ಆದಿಪ್ಪು. ಆಂಡ ಆ ಕೋಟಿ ಚೆನ್ನಯರಿಗೆ ಮಾತ್ರ ಇನವುಳ್ಳ ಬಂಟೇರಿ ಪನಿಪಿನ ಅಂಚಿತ್ತನ ಒಂಜಿ ಸಂಗತಿ ಇಂದು ದಾಯಿ ಇಂದ್ ಅವೇ. ದಯ ಪಂಡ ಅಕ್ಲು ಅಕ್ಲ ಜೀವನ ಮೆಗ್ಗಿಪಲ್ಲೆ ಒಟ್ಟಿಗೆ ಇತ್ತಿನ ಅಕ್ಲು ಓಲ ಬುಡ್ದು ಪೋತು ಜೇರಿಂದ್. ಇನ ಉಳ್ಳ ಬಂಟೇರು ಪಂಡ ಜನ ಪುಟ್ಟು ಸೈನ್ಯ ಮುಟ್ಟ ಒಟ್ಟಿಗೆ ಇತ್ತೇರು. ಇತ್ತೇರು. ಬೇತೆ ನಮ್ಮ ಅವಳಿ ವೀರ್ಯರ ಬಗ್ಗೆ ಪಾತೆರ್ನಾಂಡ ಓಲ ಒಂಜಿ ಕಡೆ ಅಕ್ಲು ಅಕ್ಲ ದದಾನ ಒಂಜಿ, ಮನಸ್ತಾಪನ. ಮನಸ್ತಾಪನ ದದನ ಒಂಜಿ ಸಂದರ್ಭ ಅಂಚ ಅಂಚಿಂಚ ಆದಿಪ್ಪೇರು. ಆಂಡ ಈ ಕೋಟಿ ಚೆನ್ನೈಯರ ಎಂಚ ಪಂಡ ಅಕ್ಲೇನ್ ಪುಟ್ಟು ಸೈನ್ಯ ಅಕಲ್ ಒಟ್ಟಿಗೆ ಇತ್ತಿನ ಅಂಚ ಅಕ್ಲೇನ್ ಇನ ಉಳ್ಳ ಬಂಟೇರು ಅಕ್ಲೇನ್. ಹ್ಮ್ ಹ್ಮ್ ಆ ರೀತಿಯಾದ ಅಕ್ಲೊಂಜಿ ಆರಾಧನೆ. ಆರಾಧನೆ. ಅಂಚ ಬುಕ್ಕ ಒಂಜಿ ಪಂಡೆ ತುಲಿತೆ ಪಾತಿರ್ನಕಲ್ ಅಂಚನೆ ನೆಟ್ ಆಯ್ಕೆಲ್ ಅಂಚನೆ ಇಂದು ಎಂಚ ಪಂಡ ಬೇತೆ ದೈವೊಲೆಡ್ ಪೂರ ಎಂಚ ಪಂಡ ಆಯಾಯ ಸಂದರ್ಭ ಆದ ಬನ್ನಾಗ ಅಕ್ಲೆ ಆವೇಶ ಬತ್ತದು ಅಕ್ಲೆ ಪಾತ್ರ ಆಯಿರಂದ ಅರ್ಥ. ಹ್ಮ್ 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 ಆ ಒಂಜಿ ಪ್ರಾಪ್ತ ವಯಸ್ಕ ಬಣ್ಣಗ ನೆಟ್ ಎಂಚ ಪಂಡ ಬೈದ್ಯಲೆಡ್ ಎಂಚ ಪಂಡ ಇರೆಗ್ ತೊಟ್ಟಿಲ್ದ ಬಾಲೆಗೆ ದೃಷ್ಟಿ ಇಂದು. ಬೈದೆರ್ಲು ತೊಟ್ಟೆಳಿತನ ಬಾಲೆಗೆ ದೃಷ್ಟಿ ದೃಷ್ಟಿ ಪಾಡುವೆರು. ಅಮರ್ಲೇಡ್ ಅವು ಭಾರಿ ಇಂದು ಪ್ರಾಮುಖ್ಯತೆ. ತೊಟ್ಟಿಲ ಬಾಲೆಡೆ ದೃಷ್ಟಿ ಪಾಡ್ದು ಅಕ್ಲು ಪ್ರಾಪ್ತ ವಯಸ್ಕ ಬಣ್ಣಗ ಅಕ್ಲೆಂದು ಗೆತುನು ಬೈದ್ಯರ್ಲು ಒಂಜಿ ಉಲ್ಲೇಖ ನೆಟ್. ಹ್ಮ್ ಹ್ಮ್ ಅಂಚ ಅಮರ್ ಪಾತೆರ್ಲು ಅಥವಾ ಒತ್ತು ಚಾಕಿರ್ಲಕ್ಲ ಅಂಚನೆ ಅಕೇಲ ಅಂಚನೆ ಬೈದ್ಯರ್ಲು ತೊಟ್ಟಿಲ ಬಾಲೆಡೆ ದೃಷ್ಟಿ ಪಾಡುವೆರು ಅರ್ಥ. ಇತ್ತೆ ಒತ್ತು ಚಾಕ್ರಿಯಿಂದ ಪನ್ನಗ ಒಂಜ ಅಕಲ್ನ ಕುಟುಮಾಡು ಅತ್ತಂಡ ಅಕಲ್ನ ಇತ್ತೆ ಹಿರಿಯ ಬಾರಿ ಸಂಸಾರ ಒಂಜಿ ಅರ್ನ ಅಮ್ಮೇರ್ನ ಅಂಚ ಒಂಜಿ ವೇಳೆ ಬೈದೆರ್ಲ ಅಕಲ್ನ ಆರಾಧನೆ ಅತ್ತಂಡ ಗರಡಿದ ಆರಾಧನೆ ಇತ್ತಿನೆಟ್ಟ ಆಪುಣ ಅತ್ತು ಜಿಂಡಲ ಆಪುಣ? ಅವು ಎಂಚ ಪಂಡ ಈ ನಮ್ಮ ರಡ್ಡ್ ರೀತಿ ಆರಾಧನೆ ಉಂಡು. ಒಂಜಿ ಪಂಡ ಈ ಉಡುಪಿ ಭಾಗಡ್ ಎಂಚ ಪಂಡ ಗ್ರಾಮ ಮಟ್ಟದ ಅಲ್ಪ ಆರಾಧನೆ ಇಪ್ಪುಂಡು. ಹ್ಮ್ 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 ಅಲ್ಪ ವಂಶ ಪರಂಪರೆವಾದ ಒಂಜಿ ಬರ್ಕದ ಇಲ್ಲಿ ಇಪ್ಪುಂಡು. ಒಂಜಿ ಅಥವಾ ಒಂಜಿ ಗರಡಿ ಇಲ್ಲಿ ಇಪ್ಪುಂಡು. ಆ ಗರಡಿ ಇಲ್ಲರ್ದು ಈ ನಿಂದು ಕಂಟಿನ್ಯೂಸ್ ಅದು ಬರೊಂದು ಇಪ್ಪುವೆರ್ ಚಕ್ರ ತಕಲ್. ಎರೆಗಾಲ ಒಂಜಿ ದೃಷ್ಟಿ ಬೂರುಂಡೆ ಅಕ್ಲೆ ಚಕ್ರಿ ಆವಡುಂದು ಆಪುಂಡೆ ತೊಜಿಪ ಉಂಡೆ ಬೈದ್ಯಲ ಒಂಜಿ ರೀತಿ ಅದು. ಹ್ಮ್ ಹ್ಮ್ ಆಂಡ ಈ ನಮ್ಮ ಮರ್ಗಿಲ್ಡು ಬಣ್ಣಾಗ ಮುಲ್ಪ ಎಂಚ ಪಂಡ ಅಂಚಿನ ಇಜ್ಜಿ. ಆಂಡ ಕುಟುಂಬಡು ಮುಲ್ಪ ಪೂರ ಎಂಚ ಪಂಡ ಗ್ರಾಮ ಮತ್ತು ಅಧಿಕಾರ ಇಜ್ಜಿ. ಹ್ಮ್ ಹ್ಮ್ ಸುಳ್ಯ, ಬೆಳ್ತ, ಪುತ್ತೂರು, ಕಡಬ, ಬೊಕ ಬಂಟ್ವಾಳ ಇವಂತೆ ಆಸುಬಾಗಡೆ ಎಂಚ ಪಂಡ ಮುಲ್ಪ ಕುಟುಂಬದ ಗರಡಿಲು ಜಾಸ್ತಿ. ಅಂದ್ರೆ ಕುಟುಂಬದ ಅಧಿಕಾರ ಇಪ್ಪುನ ಗರಡಿಲು. ಹ್ಮ್ ಹ್ಮ್ ಉಡುಪಿ, ಕಾರ್ಕಳ, ಬೆದ್ರ, ಈ ಬೆಳ್ತಂಗಡಿ, ಬಂಟ್ವಾಳ, ಕುಂದಾಪುರ ಪೋನಾಗ ಗ್ರಾಮ ಪತ್ತದ ಅಧಿಕಾರ. ಹ್ಮ್ ಹ್ಮ್ ಅಂಚ ಇಪ್ಪುನಾಗ ಮುಲ್ಪ ಅಧಿಕಾರ ಎಂಚ ಪಂಡ ಪಂಡ ಕನಗನೆ ಒಂಜ ಕುಟುಂಬದ ಎಲ್ಲ ಬರ್ಪೇರು. ಕೆಲವು ಕುಟುಂಬ ಅತ್ತೈನಕಲ್ಲ ಅಕ್ಲೆಗ ಅಚಾನಕ್ ಅದು ಬೈದ್ಯರ ಆವೇಶ ಆಪುಂಡು. ಆವೇಶ ಅದು ಬತ್ತದು ಅಕ್ಲೇನು ಬೈದ್ಯ ಚಾಕ್ರಿ ಉಂತವನ ಕ್ರಮ ಉಂಡು. ಬೊಕ ಎಂಚ ಪಂಡ ಬೈದ್ಯಲೆಡ್ ಹೊರಕ್ಕೆ ಉಂತವುಜಿ ದರ್ಶನಕ್ಕೆ ಬರ. ಹ್ಮ್ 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 ಇಚ್ಚ ಅಕ್ಲೆ ದರ್ಶನ ಬತ್ತನ ಇಲ್ಲಿ ವಿಮರ್ಶೆ ಮನ್ಪೇರು. ವಿಮರ್ಶೆ ಮಂತದು ಅಕ್ಲೆಗ್ ಒಂಜಿ ಎಂಚ ಪಂಡ ಸುರುಕು ಒತ್ತು ಚಾಕ್ರಿ ಕೊರ್ಪೇರು. ಇತ್ತೆ ಎಂಕಲ್ನ ಸೈಡ್ ಎಂಚ ಪಂಡ ಫಸ್ಟ್ ಒಂಜಿ ಬೂಲ್ ಚಾಕ್ರಿದ ಬೂಲ್ಯ ಅಂತ ಅವಳು. ಹ್ಮ್ ಹ್ಮ್ ಚಾಕ್ರಿದ ಬುಡಿ. ಬೂಲ್ಯ ಅವು ಎಂಚ ಪಂಡ ಆಗ ಗರಡಿದ ಕಲ್ಪೆರೆ. ಓಮ ದೀಪುನ ಎಂಚ, ತಂಬಿಲ ಕಟ್ಟುನ ಎಂಚ, ಇನ್ನು ಪೂರ ಕಲ್ತಾಯಿ ಬೊಕ್ಕ ಪ್ರಾಪ್ತ ಆಗೊಂಜಿ ಇಂಬೆಗ್ ಅರ್ಹತೆ ಉಂಡು ಪದನ್ನಾಗ ಬೈದ್ಯಲ್ ಎಂಚ ಪಂಡೇರ ಆ ಸಮಯ ಅಕ್ಲೆಗ್ ಎಣ್ಣೆ ಕೊರ್ದು ಅಕ್ಲೆನ್ ಗೆತ್ತೊನು ಬೇರು. ಇತ್ತೆ ಎಣ್ಣೆ ಕೊರುಪುನೆ ಪನ್ನಗ ದೈವಾರಾಧನೆಡ್ ಒಂಜಿ ಕಟ್ಲೆ ದಾದ ಅಂದ್ ಪಂಡ ಆಗ ಮದಿಮೆ ಆವೋಡು ಪನ್ಪಿನ ಒಂಜಿ ಕಟ್ಲೆ ಉಂಡು. ಒಂಜಿ ತುಳುವೆರ್ನ ಒಂಜಿ ಗಾದೆಲ ಉಂಡು, ಮದಿಮೆ ಅಂದೆ ಮರ್ಲು ಬುಡ ಅಂದ್ ಒಂಜಿ ಗಾದೆ ಪನ್ನಗ ಮರ್ಲುಂದು ಪಂಡ ಆಯಗನ ಜವಾಬ್ದಾರಿ ಪನ್ಪಿನ ಆಯಗ ಬರ್ಪಿನಿಯಪ್ಪ ಅಂದ್ ಪಂಡ ಆಯಗ ಒಂಜಿ ಮದಿಮೆ ಅಂಡ ಅಂದ್ ಅಪಗ ಅಂದ ನೆಟ್ಟಿ ಎಂಚ ಅಂದ್. ಈರು ಪಣ್ಣಕ್ಕೆ ಈರ ಪಾತಿರಡೆ ಉತ್ತರ ಉಂಡಾಯ್ತು ಜವಾಬ್ದಾರಿ ದಯ ಪಂಡ ಒರಿ ಸಾಂಸಾರಿಕ ಜೀವನದ ಕೌಟುಂಬಿಕ ಜೀವನಕ್ಕೆ ಬತ್ತಿ ಬೊಕ್ಕ ಆಗ ಜವಾಬ್ದಾರಿ ಇಪ್ಪುಂಡು. ಸತ್ಯ. ಒಂಜಿ ಸೂರ್ಯ ಬತ್ತನಾಗಲ ಅನ್ನ ಹಿಡಿತ ಬೋಡು ಅರ್ಥ. ಜವಾಬ್ದಾರಿ ಅವು ಕೈಟ್ ತಿರ್ತು ಬುರಿಯಲ್ಲ ಕೈಟ್ ಒಂಜಿ ಮನಿ ಪತ್ತಲ ಜವಾಬ್ದಾರಿ ಅರ್ಥ. ಇಂದು ಮನಿ ಪತ್ತಿನ ಮನಿ ಬುಡ್ನೆ ಇಟ್ಟಲ್ಲ ಎನ್ನ ಕೈಟೆ ಉಪ್ಪುಡು ಒಂಜಿ ಇಂದು ಇಪ್ಪುಂತಲೆ. ಹ್ಮ್ ಹ್ಮ್ ಅಂದ ನಮ್ಮ ಈ ಮದಿಮ್ಯಾರ ದುಂಬೆಂಚ ಅಂದ್ ಪಂಡ ನಮಕ್ ಒವ್ಲ ಜವಾಬ್ದಾರಿ ಇದ್ದಿದ್ದಲೆ ಒಂಜಿ ಹುಮ್ಮಸ್ ಇಪ್ಪುಂಡು, ಚಾಕ್ರಿ ಹುಮ್ಮಸ್ ಅಂಡ ಇಂಚೆ ಮನ್ಪೊಡು ನಿಷ್ಠೆ ಪೂರ ಉಪ್ಪುಂಡು ಇಜ್ಜು ಮನ್ಪು ಜಾನ್. ಅಂಡ ಒಂಜಿ ಜವಾಬ್ದಾರಿ ಬರ್ಪುಂಡು ಏಪ ಪಂಡ ಮದಿಮೆ ಆಯ್ಬೊಕ್ಕ ಆಯ್ ಒಂಜಿ ಆ ಕೌಟುಂಬಿಕ ಜೀವನ ಪೋಯಿ ಬೊಕ್ಕ ಆಗ ಮಾತಲ್ಲ ಜವಾಬ್ದಾರಿ ಬರ್ಪುಂಡು. ಇಲ್ಲ ಜವಾಬ್ದಾರಿ ಇಲ್ಲ, ಸಮಾಜ ಜವಾಬ್ದಾರಿ ಇಲ್ಲ, ಬೊಕ್ಕ ಇತ್ ಚಾಕ್ರಿ ಜವಾಬ್ದಾರಿ ಬಂದಾಗ ಆಯ್ ಗಟ್ಟಿ ಆಪೆಂದ್ ಅರ್ಥ. ಆ ಉದ್ದೇಶಗ್ ದುಂಬುದಕ್ಲೆ ಎಂಚ ಮಂತೇಳಿ ಮದಿಮೆ ಆವೋಡುಂದೆ ಅರ್ಥ ಮಂತೇಳಿ. ಆಂಡ ಒಂಜಿ ಕೆಲವು ಕಡೆ ಎಂಚ ಪಂಡ ಮದಿಮೆ ಆವಂತೆಲ್ಲ ಎಣ್ಣೆ ಬೂಲ್ಯ ಕೊರ್ನ ಉಂಡು. ಹ್ಮ್ ಹ್ಮ್ ಇತ್ತೆ ಅಮರ್ಲೆಗ್ ಆ ಸಂದರ್ಭಡು ದದನ ಆ ಮಣ್ಣುಡು ಚಕ್ರ ಇಜ್ಜನ ಚಕ್ರದಕ್ಲೆ ಇಜ್ಜಂದ ಆಪೇರು ಆತ್ ಪುಡ್ತನಾಗ ಎಣ್ಣೆ ಕೊರ್ನ ಉಂಡು. ಎಣ್ಣೆ ಕೊರ್ಂಡಲ್ಲ ದಾದ ಮನ್ಪೇರು ಪಂಡಾಕ್ಲೆಗ್ ಒಂಜಿ ಬಾರದ ಮದಿಮೆ ಅನ್ಪೇರು. ಹ್ಮ್ ಹ್ಮ್ ಆಂಡ ಮದಿಮೆದ ಒಂಜಿ ಕಟ್ಲೆ ಕಟ್ಲೆ ಮನ್ಪೇರು ದಾಯ ಪಂಡ ಅವು ಜವಾಬ್ದಾರಿ ಇಂದ್ ಆ ಒಂಜಿ ಗಟ್ಟಿ ಅವಡ ಇಂದ್. ಹ್ಮ್ ಆ ಉದ್ದೇಶಡ್ ಬುಕ್ ಇಂಚ ಪಂಡ ಈ ಮದಿಮೆ ಆಯಿ ಕೂಡ್ಲೆ ಆನ ಸಾಂಸಾರಿಕ ಜೀವನ ಪುಗ್ಗುಬಿ ಆನ ದಾದ ಪೂರ ಆಸಾ ಆಕಾಂಕ್ಷೆಲುಳ್ಳಾವ ಈ ಸಾಂಸಾರಿಕ ಜೀವನಡೇ ಆಡ ತಿಕ್ಕೊಂಡು ಚಿಕ್ಕನ್ನ ಐನ ಐನ್ ಕಾ ಒಂಜಿ ಗಡಿನ ಕಡತ್ಪುದೇ ಪೂಜೆ. ಹ್ಮ್ ಹ್ಮ್ ದಯಪಂಡ ಒರಿ ದರ್ಶನವಂತನಾಯಿ ಆಯ್ ಸಮಾಜಕ್ಕೆ ಮಾದರಿ ಆದಿಪ್ಪೋಡು. ಸತ್ಯ. ಆ ಉದ್ದೇಶಡ್ ಆಗ ಮದಿಮೆ ಅನ್ಪೋಡು. ಆ ಮದಿಮೆ ಮುಂಜಿ ಆ ಊಪುರ ಉಂಡು ಕ್ರಮದುಂಡು ನಮ್ಮ ತುಳುನಾಡದ ಕಟ್ಲೆ ಉಂಡು ಐನ್ ಪೂರ ಮಂತದ ಕಡೆ ಕಾಯನ ದೈವಗು ಒಚ್ಚುದು ಕೊರ್ಪುಂಡು ಅರ್ಥ. ದೈವ ಒಚ್ಚುದು ಕೊರಿಬುಕ್ಕಾಯಿ ಸಂಸಾರದ ಆಯ್ ಒಂಜಿ ಇಂದುಲತ್ತು ಎಂಜಿನ ಬಾಗಲತ್ತು ಆ ದೈವದ ಆ ಪನಿರಂಡು ದೈವ ಎನ್ನ ಮದಿಮಾಯಿ ಅನ್ಪುಂಡು ದೈವ ಏರಿನ ಇತ್ತ ದೈವ ಏಪ ಮುತ್ತೇಸಿ ಆಪನ ಬಣ್ಣಾಗ ದೈವ ಗೊಂಜಿ ಮದಿಮಾಯಿ ಬತ್ತಿ ಬೊಕ್ಕ ದೈವ ಮುತ್ತೇಸಿ ಅರ್ಥ. ಹ್ಮ್ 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 ಅಂಚ ದೈವಗು ಇನ್ನು ಆ ಒಚ್ಚು ಕೊರ್ಪುಂಡು ಒಚ್ಚುದು ಕೊರ್ಪುಂಡು ಏರು ಪಂಡ ಆ ಕುಟುಂಬಡ್ಲ ಒಂಜಿ ಉದ್ದೇಶ ಅಪ್ಪೆಮ್ಮೆ ಅತ್ತು ತಮ್ಮನೇ ಒಚ್ಚು ಕೊಡು ದೈವಗು. ಮದಿಮೇಡು ಎಂಚ ಒಂಜಿ ಆ ಒಂಜಿ ತಮ್ಮಲೆಗ್ ಒಂಜಿ ತಮೇರಿ ಉಂಡ ಮುಲ್ಪಲ ಅಂಚ ಅವೇ ಕಟ್ಲೆ ಅವೇ ಕಟ್ಲೆ ಅಂಡ ಕುಟುಂಬಗ್ ಬೆರಿ ಪಾಡ್ನು ದೈವಗು ಮೋನೆ ಪಾಡ್ನು ಅಂತ ಅರ್ಥ ಅಲ್ಪ. ಹ್ಮ್ ಹ್ಮ್ ಅಂಡ ಒಚ್ಚಿದ ಕೊರ್ದು ದೈವಗು ಆ ಇಂಬೆ ಒಂಜಿ ಮಾಣಿ ಅಂಚ ಅಂಚ ಆ ಬುಕ್ಕರ ಪಣಿ ದೈವ ಅನ್ಪುಂಡು ಅಪಗನೆ ಮಸ್ತ್ ಬುದ್ಧಿವಾದ ಅನ್ಪುಂಡು ದೈವ ಎಂಚ ಇಪ್ಪೋಡು ದಾನೆ ಕುಟುಂಬ ಅನ್ಪುಂಡು ಬುಡ್ದು ದೆತ್ತೊಂಡ ಎಂಕಲ ನಿಕ್ಲ ಸೊತ್ತ ಸೊತ್ತಿ ಎನ್ನಮ ಅನ್ಪುಂಡು. ಹ್ಮ್ ಹ್ಮ್ ಐಡ್ದ ಬೊಕ್ಕ ದೈವಗು ಆ ಕೊರಿ ಬೊಕ್ಕ ದೈವ ಅನ್ಪುಂಡು ಐನ ಗಡಿಗಡತ್ತುಂಡ ದೈವಗ್ ಬುಡ್ನ ಬಸವನ್ನ ಪಿಲಿ ಬತ್ತುನು ಅಂಜವಂಡ ಈ ಆ ನಿಷ್ಠೆ ನಿಯಮ ಒಪ್ಪೋಡು. ಆ ಉದ್ದೇಶಡ್ ದೈವ ಪೂರ ಬುದ್ಧಿವಾದ ಪಂಡದು ಪಿರ ದೈವ ಎಚ್ಚರಿಕೆ ಕೊರ್ದೇ ಗೆತ್ತು ನೆಟ್ ಇರು ಪನ್ಲೆಕ್ಕನೆ ಎಣ್ಣೆದಲ್ಲ ಅಂಚ ರಡ್ಡು ವಿಧತೆ ಎಣ್ಣೆ ಉಂಡು. ಒಂಜಿ ನಮ್ಮ ದರ್ಶನದ ಚಕ್ರದಕ್ಕಲ್ ದರ್ಶನಡು ಇತ್ತದ ಎಣ್ಣೆ ಕೊರ್ಪುನ ಕ್ರಮ ಒಂಜಿ ಉಂಡು. ಬುಕ್ಕು ನೇಮಡು ಎಣ್ಣೆ ಕೊರ್ಪುನ ಕ್ರಮ ಉಂಡು. ಇತ್ತ ನಮ್ಮ ಪುತ್ತೂರು ಸುಳ್ಯ ಕಡಬ ಈ ಬಂಟ್ವಾಳ ಚೂರು ಆಸುಬಾಗಡೆ ಎಂಚ ಬಂಡ ಕಠಿಣ ಮೋಡಿ ಎಣ್ಣೆ ಆಪಿನಿ ಪೂರ ಚಾಕ್ರಿದ ಬೂಲ್ಯ ಆಪಿನಿ ಎಣ್ಣೆ ಚಾಕ್ರಿದ ಬೂಲ್ಯ ಚಾಕ್ರಿದ ಬೂಲ್ಯ ಅವೇನೆನ್ನು ಉಡುಪಿ ಕಾರ್ಲ ಬೆದ್ರಂಜಿ ಪೋಂಡ ಪೂರ ಕಟ್ಟೆ ಅಲ್ಪ ದರ್ಶನದ ಎಣ್ಣೆ ಆಪಿನ ಉಂಡು ಕ್ರಮ ಉಂಡು. ದೈವ ಆಪಿನ ದರ್ಶನಕ್ಕೆ ಉಂಡು ಪೂರ ದರ್ಶನ ರಡ್ಡು ಇತ್ತ ಕಟ್ಲೆ ಮಂತೊಂದು ಬರೋದು. ಆರಾಧನೆ ಇತ್ತ ಕೈಕ್ ಬಲೆ ಪಾಡ್ನ ಮುದ್ರ ದೀಪುನ ಬಹುಶಃ ಒಂದು ವಾ ರೀತಿದ ಕಟ್ಲೆ ಅಂದೆಟ್ಟು ಅಂಚ ಇತ್ತ ಬಿತ್ತ ಬೇತೆ ದೈವ ಆರಾಧನೆಗೆ ಒಂಜಿ ಗಡಿ ಗಡಿ ಆಪಿನ ಗಡಿ ಪ್ರಧಾನ ಆಪಿನ ಅತ್ತಂಡ ಎಣ್ಣೆ ಆಯಿನಕ್ಲೆಗ್ ಬಲೆ ಪಾಡ್ನ ಕ್ರಮ ಉಂಡು. ನೆಟ್ಟಿ ಎಂಚ ನೆಟ್ಟಲ್ಲ ನಮ್ಮ ಉಡುಪಿ ಸೈಡ್ ಪೂರ ಬಾಗೋಡು ಪೂರ ಭಾರಿ ಪೊರ್ಲು అని ಮನ್ಪುವೆರ್ ಬಲೆ ಪಾಡ್ನವು ಅವು ಕಡ್ಡಾಯವಾದ ಅಕ್ಲು ನೇಮೋಡೆ ಬಲೆ ಪಾಡ್ನ ಕ್ರಮ ಮನ್ಪುವೆರ್. ಎಂಚ ಪಂಡ ಅಕ್ಲ್ನ ಒಂಜಿ ಕೆಲವು ಎಂಚ ಪಂಡ ಅಕ್ಲ್ನ ಪೀಳಿಗೆ ಬರ್ಪುಂಡು ಮುದ್ರೆಳ ಪೂರ ಬಲೆಕ್ಲ ಪೂರ ಐನ್ ಒರಿಯರ್ದ ಬುಕ್ಕ ಅರುವ ತಮ್ಮದ ಬುಕ್ಕ ಅರುವತ್ತಾಗ ಅರು ಅಂಚ ಬರ್ಪುಂಡು ಅಕ್ಲೆಂಡ ಬಲೆ ಬರ್ಪುಂಡು. ಈ ಜನ ಕೆಲವು ಗರಡೆ ಎಂಚ ಪಂಡ ಅಕ್ಲ್ನ ಪೊಸ ಗರಡೆ ಬಲೆನ ಪಾಡುವೆರ್ ಗರಡಿದ ಪನ್ಪೇರು. ನಮ್ಮ ಈ ಬಾಗೋಡು ಬಲೆತ್ತ ಕಟ್ಲೆ ಭಾರಿ ಮಲ್ಲ ಆತು ಮಲ್ಲ ಪ್ರಚಲಿತ ಬೈದ್ಜಿ ದರ್ಶನ ಉಂತುನೇ ಬಲೆ ಪಾಡ ಕ್ರಮ ಇಜ್ಜಿ. ಬುಕ್ಕ ಎಂಚ ಪಂಡ ಕೆಲವು ಗರಡ್ ಪಾಡುವೇರು, ಕೆಲವು ಗರಡ್ ಅಕ್ಲೆ ಮಂತೋನು ಬೇರೆ ದಯಪಂಡ ಒಂಜಿ ಮುದ್ರೆ ಮನ್ಪುನ ಬೋಡತೆ ಆ ಉದ್ದೇಶ ಮನ್ಪೇರು. ನೆಟ್ ಎಂಚ ಪಂಡ ವೈದ್ಯ ಚಕ್ರಿಗೆ ಖಾಲಿ ಬಲೆ ಮಾತ್ರ ಪಾಡು. ಈ ಸರಪುಳಿ ಅಂಚಿನ ಪೂರ ಕ್ರಮ ಪಾಡುನ ಕ್ರಮ ಇಜ್ಜಿ. ಬೊಕ್ಕ ಕಾರಂಗುರ ಪಾಡುನ ಕೆಲವು ಕಡೆ ಇಟ್ಟು ಈ ಅರಸ್ ದೈವ ಗುಂತ್ನಕ್ಲು ರಾಜ ದೈವ ಅಂತ ಕಾರಂಗುಲ ಪಾಡುನ ಕ್ರಮ ಉಂಟು. ನಮ್ಮ ಭಾಗಡು ಅವು ಕಾರಂಗುಲ ಪಾಡುನ ಕ್ರಮ ಇಜ್ಜಿ ವೈದ್ಯ ಚಕ್ರ ತಕಲು. ಬೊಕ್ಕ ಒಂಜಿ ಕೆಬಿಕ್ ಒಂಜಿ ಸರಿಗೆ ಪಾಡುನ ಕ್ರಮ ಒಂಜಿ ಉಂಟು. ಹ್ಮ್ ಹ್ಮ್ ಅವು ಒಂಜಿ ಅವು ಉಂಡು, ಅವು ನಮ್ಮ ಅವುಲ ನಮ್ಮ ಭಾಗಡ್ ಇಜ್ಜಿ. ನಮಕ್ ಖಾಲಿ ಬಲೆ ಮಾತ್ರ ಪಾಡುನ, ಸರಪೊಳಿ ಇಜ್ಜಿ, ಬಲೆ ಮಾತ್ರ ಪಾಡುನ. ಆಂಡ ಬಲೆನ ದೆಪ್ಪುನ ಕ್ರಮ ಮಾತ್ರ ಉಂಡು. ಹ್ಮ್ ಹ್ಮ್ ಇತ್ತ ಒಂಜಿ ಪಾಡ್ನ ಬಲೆನ್ ಅವು ದೆಪ್ಪೊಡು ಅಂದಂಡ ಏಪ? ಅವು ದೆಪ್ಪುಡು ಪಂಡ ಅಕಲ್ನ ಜೀವಿತಾವಧಿಡ್ ಆ ಏತ್ ಮಲ್ಲ ಅನ್ಯಾಯ ಮನ್ಪಡು ಇಂಚು ಮನ್ಪಡು ದೈವದ ಚಾಕಿರ್ದ ಇಂದ್ ದೆತ್ತೊನಿ ಬುಕ್ಕ ಕೊರಿನ ಎಣ್ಣೆನ್ ಗೆಪ್ಪುನ ಒಂಜಿ ಕ್ರಮ ಬುಕ್ಕ ಇಜ್ಜಿ. ಇಜ್ಜಿ. ಆ ಒಂಜಾಯ್ ಚಾಕಿರ್ನ ಆಯ್ನಾತೆ ಆನ ಮನಸ್ಸುಡು ಯಾನು ಮನ್ಪುಜಿ ಉಂತಾಪುನ ಬುಡಿಯಂಡಲ ದೈವ ಅಥವಾ ಆ ಏರಿ ಎಣ್ಣೆ ಕೊರ್ನಕ್ಲ ಆವಡು ಅಥವಾ ಕುಟುಂಬ ಆವಡು ಅಥವಾ ಗ್ರಾಮ ಆವಡು ದೆಪ್ಪುನ ಕ್ರಮ ಇಜ್ಜಿ ಬಲೆ. ದೆಪ್ಪುನ ಎಪ್ಪಂಡ ಅವು ಆನ ಕಡೇತ ಜೀವನಡು ಆಯನ ಏಪ ಆನ ಕಾಟ ದೀಪೇರು ಆನಿ ಬಲೆನ್ ದೆಪ್ಪುನ. ಹ್ಮ್ ಹ್ಮ್ ಬಲೆನ್ ದೆಪ್ಪುನ ಎಂಚ ಪಂಡ ಐಕ್ಕು ತುಲೆ ನಮ್ಮ ಈ ಬಲ್ನೆ ಪೂರ ಎಂಚ ಪಂಡ ಚಕ್ರದ ಕಬ್ಲಿ ಇಟ್ಟುಕೊಂಡು ಸಿರಿ ಅಂಡೆ ಉಂಡು. ಒಂಜಿ ತಿರ್ಗಾವನ. ತಿರ್ಗವನ ಸಿರಿ ಅಂಡೆ ತಿರ್ಗವನ. ಅಂಡ ಬೇತ ಬಲಿಕ್ ಪೂರ ಸಿರಿ ಅಂಡೆ ಇಜ್ಜಿ. ಅವು ಎಂಚ ಇತ್ತರ ಕಾಲಘಟ್ಟಡ್ ಇತ್ತದ ಒಂಜಿ ಫ್ಯಾಷನ್ ಲೋಕಡ್ ಅಯ್ನ್ ಬಲೆ ಪಾಡುವೆರ್ ಇಜ್ಜಿಂದತ್ತವು. ಅಂಡ ಈ ಸಿರಿಯಂಡದ ಬಲೆ ಅಂದ್ ಚಕ್ರದಕ್ಲೆ ಬಲೆ ಅಂತ ಅರ್ಥ. ಹ್ಮ್ ಹ್ಮ್ ಅವು ಎಂಚ ಪಂಡ ಆನ ಕಾಟಾಡ್ದಿ ಇದಾಯನ ಬುಕ್ಕ ಬುಕ್ಕ ಅಕ್ಲೆ ಕುಟುಂಬದ ಅಕ್ಲೆ ಯಾರಲ್ಲ ಸೇರ್ದ ಇನ್ ಆನ ಬೆರೆಲ್ಲೆಗ್ ನೂಲು ಕಟ್ಟೋಡು. ನೂಲು ಕಟ್ಟದು ಈ ಸಿರಿಯಣ್ಣೆನ್ ಮೆಲ್ಲಗಿತ್ತದ ಈ ಬಲೆಯನ್ನು ಜಾರ ಬರ್ಪುನು. ನೂಲು. ನೂಲು ಜಾರ ಬತ್ತದ ಒಂಜಿ ಇರೆಕ್ ದೀಪುನು. ಆ ನೂಲು ನೀರೆಕ್ಕ ಕನತದ. ದೀಪ್ ದೀಪುನು ಈರೆ ಮೆಲ್ಲ ನೂಲು ಜಾರ ಜಾರ ಜಾರದು ಐಕು ಇರೆಕ್ ದೀಪುನು. ಅವು ದೆಪ್ಪುನ ಕ್ರಮ. ಮುಕ್ಕೊಂಜಿ ಕೆಲಕಟ್ಟಿ ಎಣ್ಣೆ ದೆಪ್ಪುನ ಕ್ರಮ ಅನ್ಪೇರು. ಎಂಚ ಪಂಡ ಅಂಗೈಗ್ ಮೂಜಿ ಬೊಟ್ಟು ಎಣ್ಣೆ ಬುಡ್ದು ಐನ್ ಒಂಜಿ ಇಲ್ಲ ಇರೆಕ್ ಅಥವಾ ಒಂಜಿ ಪಾತ್ಲಕ ಎಣ್ಣೆ ದಂಗವೇರು ಕೈನ್. ಕೈನ್. ಅವು ಮೂಜ್ ಮೂಜಕ್ಕಂತ ಆಯುಷ್ಯ ದೀಪಿರತ್ತೆ. ಅವು ಆಯುಷ್ಯ ಉಪ್ಪು ಮಾತ್ರ ಎಣ್ಣೆ ಬೊಕ್ಕ ಐನ್ ಗೆಪ್ಪುನ ಕ್ರಮ ಉಂಟು. ದಯಗೆಂಡ ಎತ್ತೋ ಕಡೆಟ್ಟು ಈ ಎಣ್ಣೆ ಕೊಡ್ತಿನಕ್ಲೆ ಆತನ ಬಲೆ ಪಾಡ್ನಕ್ಲೆಗ್ ಮರಣ ಪಟ್ಟಿನ ಪುಡ್ತುಡು ಈ ಜವನೆರೆಗ್ ಐತ ಬಗ್ಗೆ ಮಾಹಿತಿ ದಾಂತೆ ಅಕಲ್ನ ದಾದ ಕ್ರಿಯಾ ಭಾಗಲ್ಲ ಇನ್ ಮಾತ ಮಲ್ಪಿರ ಹಿಡಿದು ಬೊಕ್ಕ ಅಕ್ಲೆ ಕುಟುಂಬ ಗುಂಜಿ ದೋಷ ಎಣ್ಣೆ ದೈಜಾರು ಪನ್ಪಿನ ತೋಜಿದು ಬರ್ಪುಂಡು. ಎತೋ ಜನ ನೆತ್ತ ಬಗ್ಗೆ ಗೊಂದಲ ಉಂಡು. ಆಲೆಕ್ಕೊಡು ಒಂದು ಮರಣ ಪಟ್ಟು ಪೋಯಿನಂಚಿನ ಪೊರ್ತುಡೆ ಮಲ್ಪೊಡು. ಮನ್ಪೋಡು ಮನ್ಪೋಡು. ಇಜಿಂದಾಂಡ ಅವು ಕುಟುಂಬ ಗೊಂಜ ಆ ಬಾಧೆ ಪನ್ಪಿನ ಒಂಜಿ ತೋಜಿದು ಬರ್ಪುಂಡು. ಬರ್ಪುಂಡು. ದಯಪಂಡ ಇತ್ತ ನೆಟ್ಲಂಚನೆ ನಮ್ಮ ಸಿರಿ ಆರಾಧನೆಡ್ ಅಕ್ಲ ಜೀವನ ಕಾಲಡೆ ಅಕ್ಲ ಪೋದು ದಲ್ಲಿ ಅಕ್ಲ ಪಿಂಗಾರ ಬಿಡ್ಪೇರು ಅಲ್ಪ ಸಿರಿಕ್ರಮಂತನ. ಅಕ್ಲೆಗ್ ನನ ಆಪುಜಿ. ಅಕಲ್ನ ವಯೋಸಹಜ ಸಹಜ ಐನ ಅಕ್ಲ ಒಂಜಿ ಇಂದು ಬಣ್ಣಾಗ ದೇಹಡ್ ಅಲ ಇಂದು ಬಣ್ಣಾಗ ಶಕ್ತಿ ಕುಂದುನಾಗ ಅನಿಕ್ ಒಂದು ಬಿಡ್ಪೇರು ಅಲ್ಪ ಅಕ್ಲ ಹ್ಮ್ ಹ್ಮ್ ಬುಡ್ಜಿಂಡ ಬುಕ್ಕ ಎಲ್ಲಂಜಿ ಅಕಲ್ ಅಕಲ್ನ ಜೀವನ ಕರಿ ಬುಕ್ಕ ತೂಜಿ ಬರ್ಪುಂಡವು ಅಕಲ್ ಪಿಂಗಾರ ಬುಡ್ತು ಜೇರು ಐಕ್ ಬಿಡಾದು ಈ ಜೀವೋಡು ನಮ್ಮ ಅಕಲ್ನ ನಮ್ಮ ಕಾಟಡಿ ಇಪ್ಪೋಡು ಇನ್ನು ಬಲೆ ಅವು ಅಂಚೆ ದೆಪ್ಪ ಕ್ರಮ ಲಜ್ಜಿ ಅಪ್ಪ ಇನ್ನ ಪನ್ಲೇಕನಿ ಆ ನೆನ್ನು ಒಯ್ನ್ ನಮ್ಮ ನೂಲುಡೇ ಅನ್ನ ಜಾರ ಆವಡು ಅಂತ ಅರ್ಥ. ಹ್ಮ್ ಹ್ಮ್ ಬುಕ್ಕ ಒಂಜ ಇಟ್ಟೆ ಒಂಜಿ ಆಡಂಜನ ಕೆಲವರಿಗೆ ಅಮೆ ಸೂತಿಗೆ ಇಪ್ಪುಂಡುಲೆ. ಇತ್ತೆ ಎಂಚ ಪಂಡ ಎಂಕ್ಲೆಗ್ ದೈವ ಚಾಕರಿಗೆ ಬತ್ತಿ ಬೊಕ್ಕ ಎಂಕ್ಲೆಗ್ ಅಮೆಕಾರ ಪನ್ಪುನ ಇಜ್ಜಿಂದ ಅರ್ಥ. ಎಂಕ್ಲು ಎಂಕ್ ದೈವ ಚಾಕ್ ಎಂಕ್ಲು ದೈವದ ಸತ್ಯ. ಎಂಕ್ಲು ಐನ ನಿನಗೆ ಚಕ್ರಿ ಇಪ್ಪುನ ಅಕ್ಲೆ ಎಂಕ್ಲು. ಸತ್ಯ. ಎಂಕ್ ಕುಟುಂಬದ ಎಂಕ್ಲು ಅದೇ ಕಿಡಿ ಎಂಕ್ಲು ಇಜ್ಜ. ಇಜ್ಜಿ. ಕುಟುಂಬದ ಕುಲವರ ಬುಡ್ದು ಗೊರ್ನ ಕೋರಿ ಬೊಕ್ಕ ಎಂಕ್ ದೈವದ ಎಂಕ್ಲು ಅದೇ ಕಿಡಿ ಇಪ್ಪುನ ಎಂಕ್ಲು ಅಂಚೆ ಇಪ್ಪುನಾಗ ಅಮೆಕಾರ ಕಡೆ ಇಪ್ಪುನ ಕ್ರಮ ಒಂಜಿ ಉಂಡು. ದೈವನೇ ಪನ್ಪುನು ಕೆಲವು ನಿಕ ನಿಕ ಅಮೆಕಾರ ಇಜ್ಜಿಂದು. ಕೆಲವು ಕಡೆ ಇಂಚ ಮನ್ಪುರು ಪಂಡ ದುಮ್ಮುದ ಕ್ರಮ ಪಂಡ ಇತ್ತೆ ಮಂತು ಇಜ್ಜಿರಿ ಏರ್ಲವು. ಯಾಲ ಇಂಚ ತೆರಿತದೆ ಎಂಕ್ ಸುಳ್ಳಿಡ ಒಂಜಿ ಭಾಗೋಡು ಎಂಕ್ ಈ ನೆನ್ನ ಬಗ್ಗೆ ಒಂಜಿ ಮಾಹಿತಿ ಕಡೆ ಎಂಚ ಪಂಡ ಕುಂಬುಡ ಕಡಪುಣ ಒಂಜಿ ಕ್ರಮ ಉಂಡು ದುಂಬು ಕಾಲಡು. ಆಗ ಅಮ್ಮ ಕಡಪುಂಡು ಏಮಂಡ ನಮ್ಮ ಎಡ್ತುಲೆ ಅಪಾರ ಕರ್ಮಡು ಕುಂಬುಡ ಕಡಪು ನಮ್ಮ. ಸತ್ಯ. ನೆಟ್ಟು ಜೋಡಿಪ್ಪುನ ಕುಂಬುಡ ಕಟ್ತದೆ. ನಮ್ಮ ಜೋಡಿಪ್ಪುನ ಎಂಚ ನಮ್ಮ ಗೋರಿದ ಸುತ್ತ ದುಪ್ಪೆ ಸುತ್ತ ನಮ್ಮ ಕುಂಬುಡ ಅರಿ ಬಿರ್ಕೋನ ಕೈ ಕುಂಬುಡ ಕಾಯ್ಬೇಕು ಬಿರ್ಕೋನ ಅಂಚೆ ನೆಟ್ಟ ಆನ್ ಜೆಪ್ಪದು ಕುಂಟು ಬಾರ್ದು ಬಿರ್ಕೋನ ಕ್ರಮ ಸುತ್ತಲ. ಜೋಡಿಪ್ಪುನಾಗ. ಜೋಡಿಪ್ಪುನಗನೆ ಕುಂಬುಡದ ಕಟ್ಲೆ ಇಂದು ದುಂಬುದ ಕಾಲಡ ಇತ್ತ ನಂಗೆ ಒಂಚೂರು ಅವು ಒಂಜಿ ಮುಜುಗರ ಆಪುಂಡು ಕುಂಬುಡ ಅವು ಅವು ಕಾಯಿಲೆ ಅಪ್ಪುಣ ಅಪ್ಪುಣ ನಂಗೆ ಮುಜುಗರ ಒಂಜಿ ಪೂರ ಅಂಚ ಐನ್ ಮಂತೊಂದು ಇಜ್ಜಿರಿ ಅಂಡ ದುಂಬು ಆ ಕ್ರಮ ಆ ಒಂದು ಇತ್ತು ನಮ್ಮ ಒಂಜಿ ಉಲ್ಲೇಖ ಉಂಡು. ಅಂಚ ಆ ಒಂದು ಇತ್ತು. ನಮ್ಮನ ತೂತು ಜೈನ್ ಅಂಡ ಮಂತೊಂದು ಇತ್ತೀರ ಒಂಜಿ ಕ್ರಮ ಒಂಜಿ ಅಂಚ ಕ್ರಮ ಉಂಡು ಅಂಡ ಅಮ್ಮೆ ಕಡಿಪುಣು ಅಂಚ. ಇತ್ತೆ ಗರಡಿ ಆರಾಧನೆ ಪನ್ನಗ ಕೋಟಿ ಚೆನ್ನಯರು ಬದುಕದ ಬದುಕದಿಪ್ಪುನಾಗ ಸಾಮಾಜಿಕ ಸ್ಥಾನಮಾನ ಅತ್ತಂಡ ಏರೇರೆಗ್ ವಾವ ಒಂಜಿ ನ್ಯಾಯ ತಿಕ್ಕೊಡ ಇತ್ತ ಬಗ್ಗೆ ಹೋರಾಟ ಮಲ್ದಿನ ಅಕುಲ್ನ ಬದುಕದ ಅವಧಿಡಿಪ್ಪುನಾಗ ಎಂಕುಲು ಅಚ್ಪತ್ತಾಜಿ ಗರಡಿ ಮುಪ್ಪತ್ತ ಮೂಜಿ ತಾವು ಪನ್ಪಿನ ಮಾತ ಕಡೆ ಕೇನೊಂದು ಬರ್ತ ಈ ಅಚ್ಪತ್ತಾಜಿ ಗರಡಿ ಬೊಕ್ಕ ಮುಪ್ಪತ್ತ ಮೂಜಿ ತಾವು ಒಂದು ದಾದ. ಇತ್ತೆ ಅಜಿಪತ್ತಾಜಿ ಗರಡಿ ಪನ್ನಗ ಅಕಲ್ನ ಕಾಲಘಟ್ಟ ಇತ್ತಿನ ಅಂಗ ಸಾಧನ ಗರಡಿ ಮನ್ಪೇರು. ಪನ್ನಗ ಅಕುಲು ಜೀವಂತವಾದ ಇಪ್ಪುನ ಅಂಚಿತ್ತಿನ ಪೊರ್ತು. ಅಕ್ಲ ಅಕ್ಲ ಅಕ್ಲನ ಜೀವಂತ ದುಂಬೆ ಇತ್ತು ನಾವು. ಅಂಗ ಸಾಧನ ಅಂಡ ಗರಡಿ ಪಂಡ ಅವು ಅಂಗ ಸಾಧನ ತುಲಿ. ಗರಡಿ ಇಂದು ಪನ್ಪಿನವು ಕೋಟಿ ಚೆನ್ನಯರು ಬತ್ತಿನೆರ್ದು ಬೊಕ್ಕದ ಇಜ್ಜಿ, ದುಂಬೆ ಗರಡಿ ಪನ್ಪಿನವು ತುಳುನಾಡು ಇತ್ತಿನ ದುಂಬೆ ಇತ್ತು ನಾವು ಅಂಡ ಅಂಗ ಸಾಧನ ಗರಡಿ ಪೂರ. ಆ ಗರಿಟ್ ಅಂಗ ಸಾಧನೆ ಮಂತ್ ಮಗ ಇಪ್ಪುನಾಗ ಆ ಮುಕುಲ್ನ ಕಾಯ ಬುಡ್ದು ಮಾಯ ಸೇರಿ ಬುಕ್ಕ ಅವಾತ್ ಕೆಲವು ಗಡಿಲು ಪೂರ ಈ ಅಂಗ ಮುಕುಲ್ನ ಆರಾಧನಾ ಕೇಂದ್ರವಾಲ ಆಯ ಅಂದ್ ಮಲ್ಪ ಒಂಜಿ ಉಲ್ಲೇಖ ನಮಕ್ ಬತ್ತಿಪ್ಪುಂಡು. ಕೆಲವು ಕಡೆ. ಬುಕ್ಕ 33 ತಾವು ಪಂಡ ಕೆಲವು ಕರೆಟ್ ಈ ಗರಡಿದ ವ್ಯವಸ್ಥೆ ಇಪ್ಪುಜಿ. ಗರಡಿ ಪಂಡ ಪರ್ಮನೆಂಟ್ ಅಲ್ಪ ಅಲ್ಲ ಮಾತ ಐತೆ ನಮ್ಮ ಜಿಮ್ ಪನ್ಪತಿ ಅಂಚ ಅಲ್ಲ ಮಾತ ವ್ಯವಸ್ಥೆ ಉಂಡು. ಈ ಅಂಗಸದನೆ ಕವಾಯತ್ ಪನ್ಪು ನಾವು, ಮಲ್ಲ ಕಂಬಲು ಅಂಚಿನ ಪೂರ ಗುರು ಕಂಬ, ಗುರು ಕಂಬ ಅಂಡ ಆರಾಧನೆ ಕಂಬ ಒಂಚವು. ಮಲ್ಲ ಕಂಬಲು ಅಂಚಿನ ಪೂರ ಬುಕ್ಕ ಕವಾಯತ್ ಪನ್ಪುನ ದಾದಾರು ಬೂಡು ಇತ್ತೆ ದಂಬೆಲ್ಸ್ ಪನ್ಪದ ಅಂಚೆ ಮರಟ್ಟು ಪೂರ ಇತ್ತಿನ ವ್ಯವಸ್ಥೆ ಪೂರ ತುಂಬ ಇತ್ತ. ಆಂಡ ಈ ತಾವು ಪನ್ಪುನವು ಅವು ಒಂಜಿ ರೀತಿಯ ಎಂಚ ತಾತ್ಕಾಲಿಕ ವ್ಯವಸ್ಥೆ. ಗರಡಿ ಹಿಡ್ದುಕೊಳತ್ತದು. ಈ ನಂಗೆ ಒಂಚಿನ ಗರಡಿ ಕವಾಯತ್ ಬುಡ ದಾದಾಪುರ ವ್ಯವಸ್ಥೆಲು ಸಾಧನ ಉಳ್ಳ ಐನು ಕನತ್ತದು ಮುಲ್ಪದಿದ್ದು ತಾವು ಪಂಡ ಜಾವು ಉಂದು ಜಾಪುನು. ಜಾಪುನಿ. ಕನತ್ತದು ಜಾತ್ ಮುಲ್ಪ ಆ ವ್ಯವಸ್ಥೆ ಮನ್ಪುನು. ಹ್ಮ್ ಹ್ಮ್ ಅಂಚ ಎನಿಕದುಲ್ಲ ಎನಿಕಲು ಗರಡಿ ಹಿಡ್ದು ಬಂಡಾರ ಪೂದು ಜಾಪುನು ಅವು ತಾವು. ಬಂಡಾರನ ಗರಡಿ ದಿಯರಜ್ಜಿ ಒಂದು ಜಾದ ದೀಪುನು ಅಲ್ಪ. ಅವು ತುಳು ತುಂಜಿ ಭಾಷೆ ಜಾಪುನು ಉಂದು. ಜಾಪುನಿಂದ ಅವೇ. ಅಂಚ ಅವು ಜಾಪುನವು ಅವು ಜಾಪುನವು ತಾವು ಒಂದು ಆಪುನ ಒಂಜಿ ಉದ್ದೆ ಉಲ್ಲೇಖ. ಉಲ್ಲೇಖ ಅಂದ್ರೆ ಅದೇ ಎಂಕ್ ತಿರಿನ ಯಾನ್ ಪಾನ್ ಮನ್ಪುನು ಯಾನ್ ಹಿರಿಯಕ ಪನ್ಯವು. ಅಂಚ ಈ ತಾವು ಪಂಡ ಅವು ಒಂಜಿ ತಾತ್ಕಾಲಿಕ ವ್ಯವಸ್ಥೆ ಅವೇ ಕ್ರಮೇಣವಾದ ಅಲ್ಪಲ ಒಂಜಿ ಗರಡಿದ ಆರಾಧನೆ ಅಲ್ಪ ಬೈದೇರ್ನ ಆರಾಧನೆ ಬತ್ತಿನ ಒಂಜಿ ಉಲ್ಲೇಖ. ಅಂಚ ಅಜಿಪತ್ತಾಜಿ ಗರಡಿ 33 ತಾವು. ಈ ಅಜಿಪತ್ತಾಜಿ ಗರಡಿ ಎಂಚ ಇತ್ತು ನಮ್ಮ ಇನ್ಕ್ ಇನಿಕೊಂಜಿ 286 ಮುಟ್ಟ ಗರಡಿ ಆತಂಡು. ಒಟ್ಟು ರಡ್ಡ್ ಉಭಯ ಜಿಲ್ಲೆ ಜಿಲ್ಲೆಡ್ ಉಭಯ ಪಂಡ ಒಂಜಿ ನಮ್ಮ ಉಭಯ ಅತ್ತು ಮೂಜಿ ಜಿಲ್ಲೆಡ್ ಒಂಜಿ ನಮ್ಮ ಮಡಿಕೇರಿ ಉಂಡು ಮಕ್ಕಂದೂರುಡು ಹ್ಮ್ ಹ್ಮ್ ಅಲ್ಪಲ ಉಂಡು. ಮುಂಬೈಡ್ಲ ಉಂಡು. ಮುಂಬೈಡ್ಲ ಇತ್ತು ರಡ್ಡು ಗರಡಿ ಉಂಡು. ಗರಡಿ ಉಂಡು. ಅಂಚ ಅದು ನಮಕ್ ಉಭಯ ಜಿಲ್ಲೆ ಒಂಜಿ ನಾಲ್ ಜಿಲ್ಲೆ ಹೋಲ್ ಮಾತ ಆರಾಧನೆ ಆಪುಂಡು ಅಲ್ಪ. ಒಂಜಿ ರಡ್ಡು ರಾಜ್ಯದ ಪನೊಲಿತ್ತೆ. ಸತ್ಯ. ಅಂಚ ಅಂಚ ಗರಡಿ ಈ ತಾವುಡು ಬೈದೇಲಿನ ಆರಾಧನೆ ಇಂಚ ಮುಲ್ಪ ತಾವುಡು ಇಂಚ ಬಣ್ಣ ದುಮ್ಮದ ಕಾಲಘಟ್ಟಡು ಅಲ್ಪ ನೇಮ ನೀರು ಇಜ್ಜಿ ಅಲ್ಪ. ಬಂಡಾರನ ಗರಡಿ ಗುಣದ್ದು ಕೇಡ್ತ ಅಲ್ಪ ನೇಮ ಆಪಿನ ಅಂಚಿನ ಕಟ್ಲೆ. ಅಂಚಿನ ಕಟ್ಲೆ. ಕೆಲವು ಕಟ್ಟೆ ಗರಡಿ ಬಂಡಾರಲು. ಬಂಡಾರ ಉಪ್ಪು. ಅಂಚ ಅಜಿಪತ್ತಾಜಿ ಗರಡಿ 33 ತಾವು. ಈ ಗರಡಿ ಎಂಚ ಬಣ್ಣ ಅಜಿಪತ್ತಾಜಿ ಗರಡಿ ಊನ್ಕೇಂಡ ಅಲ್ಲ ಪೂರ ದುಂಬು ಗುರು ಕಂಬ ಇಪ್ಪದಿನಿಗೆ. ಈ ಗುರು ಕಂಬ ಇತ್ತನ ದುಮ್ಮದ ಅಜಿಪತ್ತಾಜಿ ಗರಡಿ ಅಂಪುನ ಒಂಜಿ ನಂಗೆ ಉಲ್ಲೇಖ ನಂಗೆ. ಐನ ಅಂಚ ನಮ್ಮ ಐನ ಫೈನಟ್ ಮನ್ಪೋಲಿ ಮಲ್ಪೋಲಿ. ಮನ್ಪೋಲಿ ಅಂತ. ಅವ ಇನ್ನಿತ್ತ ಹೆಚ್ಚಿನ ಗರಡಿದ ಪ್ರಶ್ನೆ ಚಿಂತನ ಅನಗ ಅಲ್ಪ ತೋಜಿನಿ ಅಜ್ಪತ್ತಾಜಿ ಗರಡಿ 33 ತಾವುದೆಟ್ಟು ಉಂದುಲ ಒಂಜಿ ಪನ್ನಗ ಒಲ್ಪ ಪ್ರಶ್ನೆ ಚಿಂತನೆ ಅಲ್ದ ಜೀರ್ಣೋದ್ಧಾರ ಅಪನ ಹೆಚ್ಚಿನ ನಮ್ಮ ವಿಜ್ಞಾಪನ ಪತ್ರ ತೂನಗ ಅಂಚ ಬರೋ ಒಂದು ಪೋಪುಂಡು ಪನ್ನಗಿತೆ ಏತು ಸಾಧಾರಣ 300 ಕೈತಾಲ್ ಮುಟ್ಟ ಬನ್ನಗ ಅಂಡ ಅಪಗದ ಆತಿತ್ತಿನಿ ಇಂದ್. ಇತ್ತೆ ಈ ಆರಾಧನಾ ವ್ಯವಸ್ಥೆಗೆ ಬನ್ನಗ ಈ ಗರಡಿದ ಉಲಾಯ್ದ ಕ್ರಮಕ್ಕುಲು ಎಂಚ ಇತ್ತೆ ಬೈದೇರ್ಲು ಒಂದು ಬನ್ನಗ ಖಾಲಿ ನಮ್ಮ ಬೈದೇರ್ಲು ಅನ್ಪುಜ ಬೆಮ್ಮೇರು ಬೈದೇರ್ಲು ಬೆಮ್ಮೇರೇನು ಬಿಡುದು ಬೈದೇರ್ಲು ಇಜ್ಜಿ ಅಪಂಡ ಈ ಬೆಮ್ಮೇರು ಇನಿ ಬಾರಿಯಾತ್ ಚರ್ಚೆಡಿಪ್ಪುನಂಚಿತ್ತನ ಸಂಗತಿ ಪರಶುರಾಮ ಸೃಷ್ಟಿ ಬೊಕ್ಕ ಬೆರ್ಮೇರ ಸೃಷ್ಟಿ ನಮಕ್ ಪೂರೋಡೆ ಬೆರ್ಮೇರು ತೋಜಿದ ಬರ್ಪೇರು ಅಟ್ಲ ವಿಶೇಷವಾದ ಆರಾಧನೆಗೆ ನಂಕ್ ತಿಕ್ಕುನಿ ಗರಡಿಡೆ ಬೆರ್ಮೇರ್ನ ಅವು ಈ ಬೆರ್ಮೇರು ದಾದ ಇತ್ತೆ ಎಂಕಲ್ನ ಈ ನಮ್ಮ ಸಂಧಿ ಮನ್ಪ ನಮ್ಮ ಏಳು ಕಡಲ್ದ ಮಧ್ಯೋಡು ಏಳು ಗುಂಡೋಡು ಏಳು ಕಲ್ಲಗುಂಡೋಡು ಆ ಬೆರ್ಮೇರು ಬುಕ್ಕ ಏಳು ಗಂಗೆದ ಮಧ್ಯೋಡು ಬೆರ್ಮೇರು ಉದ್ಯವೆಂದಿರು ಅಂದ್ರೆ ಉದ್ಯೋಗ ದೀಪನ ಆಯರು ಬೆಮ್ಮೇರು ಅಂಪುನವು ಆ ಲೋಕದ ದೇವಿರು ನಮ್ಮ ಆರಾಧನೆ ಇದ ಎಂಕಲ್ನ ಗರಡಿದ ನೆಟ್ ಪರಂಪರೆ ಎಂಕ್ಲ ಪನ್ನಾಗೈತೆ ಪನ್ಪುಣ ಎಂಕಲ್ ಎಂಚ ಪಂಡ ಆರ್ ದೇವಿರು ತುಳುನಾಡದ ತುಳುನಾಡ ಅಥವಾ ಲೋಕಕ್ಕೆ ದೇವಿರು ಅಂತಾರೆ. ಇತ್ತೆ ನಂಕ್ ಪನ್ಪ ಒಂಜಿ ಪರಮಾತ್ಮ ಅನ್ಪ ಏರು ನಂಗೆ ಆ ಉಲ್ಲೇಖ ನಂಗೆ ಗೊತ್ತು ಪರಮಾತ್ಮ ಅಂಡ ಏರು ಅಂಚ ಆ ಒಂಜಿ ಉದ್ದೇಶ ಪರಮಾತ್ಮ ಅಂಡ ಬೆರ್ಮೇರ್ ನಮಕ್ ಅಂದ. ಅಂಚ ಆ ಬೆರ್ಮೇರ್ನ ಅವಲಿ ಶಕ್ತಿಲೇ ಮುಕ್ಕುಳು ಉಂದು. ಅಕ್ಲ ಕಾಲಘಟ್ಟ ನಮಕಿನಿ ಹೂ ಪಣಿರ ಆಪುಜಿ ಇನಿ ಕಾರಣ 45 ವರ್ಷ ಪನ್ಪೇರು ಕೆಲವು ಸಾವಿರಾರು ವರ್ಷ ಪನ್ಪೇರು ಅವು ನಂಕ್ ಇನ್ನು ನಮ್ಮ ಸಂಶೋಧನೆ ಮನ್ಪೇರ್ಲ ಇಜ್ಜಿ ದಯಪಂಡ ಒಂಜಿ ನದಿ ಮೂಲ ಋಷಿ ಮೂಲ ಒಕ್ಕೇರಿ ಬಲ್ಲಿ ಇಂದ ಅರ್ಥ. ಅಂಚ ಅದು ನಮ್ಮ ಪೂರ ಆಸ್ತಿಕ ಭಕ್ತಿರ್ ನಮ್ಮ ನಮಕ್ ಅಕ್ಲ ದೇವೇರು ನಮ್ಮ ಉದ್ದೇಶ ಅಂಚ ಬೆರ್ಮೇರು ಬೈದ್ಯರ್ಲು ಉಂದು. ಈ ಬೆರ್ಮೇರು ಬೈದ್ಯರ್ಲು ದಾಯ ಪನ್ಪ ಪಂದಾಂಡ ಕೋಡಿಚೆ ನೇರಗೆ ಇತ್ತೆ ಬೈದ್ಯರ್ಲು ಪನ್ಪ ದಾಯಗ್ ಪಂಡ ನಮ್ಮೇಡ್ ಒಂಜಿ ಇತ್ತುಲೆ ಸ್ವಾಮಿಲ್ನ ಅಕ್ಲೆಗ್ ಅಕ್ಲೆಗ್ ಪೂರ್ವಾಶ್ರಮಕ್ಕೆ ಅಪರಾಶ್ರಮ ರಡ್ಡು ಉಂಡು ಅಕ್ಲೆ. ಸತ್ಯ. ಪೂರ್ವಾಶ್ರಮ ಒಂಜಿ ಪುದರ್ ಇಪ್ಪುಂಡು ಅಪರಾಶ್ರಮ ಪಣ್ಣಾಗ ಅಕಲ್ನ ಒಂಜಿ ಆ ಹಿರಿಯ ಅಕಲ್ನ ಪರಂಪರೆ ಅಕಲ್ನ ಸ್ವಾಮಿಲ್ನ ಪರಂಪರೆ ಎಂಚ ಆ ರೀತಿ ಪುದರ್ ದೀಪೇರು. ಅಂಚನೆ ಮುಕ್ಲಿ ಬೈದ್ಯರ್ಲೆಗ್ ಎಂಚ ಬೈದ ಅಕ್ಲ ಪೂರ್ವಾಶ್ರಮ ಎಂಚ ಕೋಟಿ ಚೆನ್ನೈರು. ಅಕ್ಲೆ ಅಕಲ್ ಕಾಯ ಬುಡ್ದು ಮಾಯ ಸೇವಡ್ದು ಈ ಒಂಜಿ ದೈವತ್ತೆ ಇರಬೇಕು. ಅಕ್ಲು ಬೈದ್ಯರ್ಲು, ಬೆರ್ಮೇರು ಬೈದ್ಯರ್ಲು ಅಂಡ ಬೆಮ್ಮೇರಿನ ಬುಡ್ದು ಬೈದ್ಯರ್ಲು ಇಜ್ಜೆರು ಅಂಡ ಅಲ್ಲ ಮೂಯರು ಬೈದ್ಯರ್ಲು ಪನ್ಪುಂಡು. ಕೋಟಿ ಚೆನ್ನೇರು, ಕುಜುಮ ಕಾಂಜಾವೇರು ಅಂಚ ಬೆರ್ಮೇರು ಬೈದ್ಯರ್ಲು ಅಂದ್. ಅಂಡ ಬೆರ್ಮೇರ ಶಕ್ತಿಲೇ ಮುಕುಳು. ಅಂಚ ಬೆರ್ಮೇರೆ ಒಟ್ಟಿಗೆ ಅಂಡ ಕೆಲವು ಕಡೆ ಎಂಚ ಪಂಡ ಬೆರ್ಮೇರ್ನ ಎಡ ಬಲ ಭಾಗಡು ಇಪ್ಪೇರು. ಕೆಲವು ಕಡೆ ಬೆರ್ಮೇರ ಸಾಲ್ ಮುಖ ಅಂದ್ ಅಕ್ಲನ ಎದುರು ಮುಖ ಬಾರ್ದು ಒಂಜಿ ಬಲ ಭಾಗಡು ಅಥವಾ ಎಡ ಭಾಗ ಅಂಚ ಕುಲ್ಲ ಕ್ರಮಲ ಒಂಜಿ ಅಕ್ಲೆನ. ಹ್ಮ್ ಹ್ಮ್ ಅಂಚ ಅದು ಬೆರ್ಮೇರು ಇಜ್ಜಂದೆ ಬೈದ್ಯರ್ಲು ಇಜ್ಜರು, ಬೈದ್ಯರ್ಲು ಇಜ್ಜಂದೆ ಬೆರ್ಮೇರು ಇಜ್ಜ ಅಂದ್ರೆ ಬೆರ್ಮೇರು ದೇವೇರು ಅಕ್ಲವೇ ಶಕ್ತಿಲಿ ಮುಕುಳು ಒಂದು. ಆ ಉದ್ದೇಶ ಇತ್ತೆ ರಾಮಯ್ಯ ಏರಿಕೆಂಡ ವಿಷ್ಣುನ ಅಂಶ. ಅಕ್ಲ ಆರ್ನ ಅವತಾರ ಅನ್ಪ. ಅಂಚನೆ ಬೆರ್ಮೇರು ಒಂಜಿ ಅಂಶವಾದ ಕೋಟಿ ಚೆನ್ನೆಯರು ಪುಟ್ಟಿಯರು ಅಂಪ ಒಂಜಿ ಉಲ್ಲೇಖ ನಮಕ. ಅಂಚ ಬೆಮ್ಮೇರು ಬೈದ್ಯರು, ಬೆಮ್ಮೇರು ಬುಡು ಬುಡ ಬುಡ್ದು ಬೈದ್ಯರ್ಲು ಇಜ್ಜೇರು ಅಂಪ ಒಂಜಿ ಕಲ್ಪನೆ. ಇತ್ತೆ ಗರಡಿ ಆವಡು ಅಂಡ ಗರಡಿಗೆ ಒಂಜಿ ನಿರ್ದಿಷ್ಟವಾಯಿನ ಚಿತ್ತನ ಆಯಾದ ಒಂಜಿ ಲೆಕ್ಕಾಚಾರ ಉಂಡು. ಅವು ಎಂಚ? ಎಂಚ ಪಂಡ 14 ಕೋಳು ಅಂತ ಅರ್ಥ ಗರಡಿದ. ಆಜಿ ಕೋಳು ಗುಂಡ, 10 ಕೋಳು ಚಾವಡಿ, ಬೊಕ್ಕ 4 ಕೋಳು ಎತ್ತರ ಅಂದ್. ಸಾರಿ, ಅವು 4 ಕೋಳು ಅಗೆಲ್ನ ಎತ್ತರ ಒಂಜಿ ಕನ್ಫ್ಯೂಷನ್ ಉಂಟು ಎಂಕ್. ಅಂಚ ಆಜಿ ಕೋಳು ಗುಂಡ, 10 ಕೋಳು ಚಾವಡಿ, ಅಂಚ 14 ಕೋಳು ಅಂತ ಅರ್ಥ. ಈ ಗುಂಡುಡು ಬೆಮ್ಮೆರ ಗುಂಡ ಬೈದೇರ್ಲಿ ಬೊಕ್ಕ ಮಾಯಂದಾಲ ಅಂಚ ಪೂರ ಇಪ್ಪುಂಡು. ಬೊಕ್ಕ ಒಂಜಿ ಎಂಚ ಪಂಡ ಈ ಉಡುಪಿ ಭಾಗಡು ಎಂಚ ಪಂಡ ಅಲ್ಪ ಕೆಲವಾದ ದೈವಗಳು ಉಳ್ಳ ಅಲ್ಪ. ಗರಡಿ ದೊಡ್ಡ ಗಾಡಿದೊಳಗೆ ಈ ನಮ್ಮ ಮುಕ್ಕಲ್ ಜೋಗಿ ಪುರುಷರ್ನ ಉಪ್ಪೇರು, ಪಿಲ್ಚಂಡಿ ಇಪ್ಪುಂಡು, ಜುಮಾದಿ ಇಪ್ಪುಂಡು, ಪಂಜುರ್ಲಿ ಇಪ್ಪುಂಡು ಇಂಚ. ಬೊಕ್ಕ ಅಲ್ಪ ನಮ್ಮ ಕುಂದಾಪುರ ಭಾಗದ ಪೋನಾಗ ಸಣ್ಣ ಚಿಕ್ಕು, ದೊಡ್ಡ ಚಿಕ್ಕು, ಶಿವರಾಯ ಅಂಚ ಪೂರ ಕಟ್ಟಲೆ ಇಪ್ಪ. ಅಂಡ ನಮ್ಮ ಉಡುಪಿ ನಮ್ಮ ಪುತ್ತೂರು ಸುಳ್ಯ ಭಾಗ ಈ ಭಾಗ ಬಣ್ಣಾಗ ಕಡಬ ಭಾಗ ಕೊಂಜಿ ಬೆಳ್ತಂಗಡಿ ನಮ್ಮ ಈ ಇಂಚಿ ಬಂಟ್ವಾಳ ಬೆದ್ರಡ್ಲ ಕಾರ್ಲಾಡ್ಲ ಇಂಚಿ ಈ ಭಾಗಗಳು ಪೂರ ಗರೀಡ್ ಬೈದ್ಯರ್ಲು ಬೆರ್ಮೇರು ಬೈದ್ಯರ್ಲು ಮಾಯಂದಾರ್ ಈತ ಮಾತ್ರ ಬರ್ಪುಂಡಲ್ಪ. ಆಯ್ತಾ ಉಲಾಯ್ಡ್. ಉಲಾಯ್ಡ್. ಬುಕ್ಕ ಈ ಉಡುಪಿ ಭಾಗಡ್ ಎಂಚ ಪಂಡ ಅಲ್ಪ 14 ಕೋಲ್ದ ಗರಡಿ, ಹೆಚ್ಚಿನ ಮಾತು 14 ಕೋಲು ಗರಡಿ. ನಮ್ಮ ಭಾಗಡು 14 ಕೋಲ್ದ ಗರಡಿ ಇಜ್ಜಿ. ಹ್ಮ್ ಹ್ಮ್ ಎಂಚ ಪಂಡ ಇರೆಗ್ ಅಲ್ಪ ಬೆರ್ಮೇರ ಗುಂಡು ಅಡಿಟ್ ಮಲ್ಲ ಗುವೆಲ್ ತೋಡು. ಅವು ಗರಡಿ ಆವಡು. ಆವಡು ದಾಂಡ. ಅವು ತುಲೆ ಜಲ ತೂದು ನೆಲೆಯಾಯಿ ಬೆರ್ಮೇರು ಅಂಡ ಬೆರ್ಮೇರು ಜಲಟ್ಟೆ ಮಿತ್ತೆ ಕುಲ್ದಿಪ್ಪೇರು ಅಂತ ಅರ್ಥ. ಆ ಗುವೆಲ್ ತೋಡ್ದು ಐನ ಮಿತ್ತು ಆ ಒಂಚಿನ ಮರಣ ಕಲ್ಲ ಆಸೆ ಬರುಂಡು. ನೂಲ್ ಜಪ್ಪಾಯರ ಉಂಡು ಅಡಿರ್ದು. ಅಡಿ. ಈ ನೂಲು ನೀರಿಗೆ ಮುಟ್ಟೊಂದು ಇಪ್ಪುಡು. ಅಲ್ಪರ್ದು ಈ ನೆಕ್ ಒಡೆಗಿನ ಮೂರ್ತಿ ಅಥವಾ ಅಕ್ಲನ ಐನ ಪಾನಿಪೀಠ ಉಂಡತ್ತೆ ಅಲ್ಪಾಗ ಇನ್ನು ಅವು ಮುಟ್ಟೆ ಅವು ಮುಟ್ಟವನು. ಅಂಡ ಬೆರ್ಮೇರು ಜಲಟ್ಟೆ ತಾಗೊಂದು ಇಪ್ಪೇರು ಇಂದು. ಜಲತೂತು ನೆಲ ಬಿರ್ಮೇರು ಇಂದು ಅಂಚ. ಹ್ಮ್ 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 ಇತ್ತ ಈ ಆರಾಧನೆಡು ಇತ್ತ ನಿಕ್ಲೆಗೊಂಜಿ ಪರಂಪರೆ ಅಗತ್ತಾಡಿ ದೋರ್ಲಬಾರಿಕೆ ನೆಕ್ಕೊಂಜಿ ಇತಿಹಾಸ ಹಿರಿಯಾಕಲ್ನ ಕಾಲೋಡು ಆ ಬೈದೇರ್ಲು ಅಲ್ಪ ಎಂಚ ಇತ್ತ ಒಂಜೊಂಜಿ ಗರಡಿ ಆವಡು ಅಂಡಲ ನಮಕ್ ಬೋಡಾಯನ ಅಲ್ಪ ಗರಡಿ ಮಲ್ಪರೆ ಸಾಧ್ಯ ಇಜ್ಜಿ ಅತನ ಆತಿಲ್ನ ಇಜ್ಜಿ ಪಂಡ ದಾದಾಂಡಲ ಅಲ್ಪ ಬತ್ತಿನೆಕ್ ಅತ್ತನಾಂಡ ಅಕುಲ್ನ ಒಂಜಿ ಅಸ್ತಿತ್ವನು ತೋಜಾಯಿನ ಅಲ್ಪ ಮಾತ್ರ ಗರಡಿ ಆಯರ ಸಾಧ್ಯ. ಅಪಗ ಅಂದಂಡ ಅಗತ್ತಾಡಿಡಿ ಎಂಚ ಅಲ್ಪ ಬೈದೇರ್ಲು ಬತ್ತೇರು? ಬೈದೇರ್ಲು ಪಂಡ ಅಕ್ಲೆಗ್ ನಮ್ಮ ಕಾರ್ಣಿಕ ಪುರುಷ ಪನ್ಪ ಅಕ್ಲೆನ ಪವಾಡ ಪುರುಷರತ್ ಬೈದೇರ್ಲು. ಬೈದೇರ್ಲು ಎಂಕಲ್ನ ಅಗತ್ತಾಡಿ ದೋಳ ಬಾರಿಕೆದ ಕ್ರಮ ಇಂಚಾನ ಪಂಡ ಇಂದು ಅಗತ್ತಾಡಿ ದೋಳ ಬಾರಿಕೆ ಯಾನ್ ಇತ್ತಿನ ಇಲ್ಲ ಎನ್ನ ಪೊಪ್ಪನ ಕುಟುಂಬದಕಲ್ನ ಅವು ಆ ಅಸ್ತಿತ್ವ ಅಕ್ಲ ಒಂಜಿ ಅಧಿಕಾರ ಇಪ್ಪಂಚಿನ ಗರಡಿ ಅವು. ಅಲ್ಪ ದುಂಬುದ ಕಾಲಡಿಗೆ ಸಾಧಾರಣ ಏತ ವರ್ಷ ದುಂಬು ಅಕ್ಲ ಬೈದೇರ್ಲು ಜೀವಿತಾವಧಿ ಇಪ್ಪನಾಗ ಅಕ್ಲು ಪಡ್ಮಲೆತ್ತ ಬುಡುಗು ಕುಜುಂಬ ಮುದ್ದೆ ಬಲ್ಲಾಲಡ ಕೋಪಾಂಡ್ ಆರಮಿತ್ತು ಕೋಪಡು ಪೆರ್ಮಲದ ಬೂಡುಗು ಅಕ್ಲು ಗಡು ಇದ್ದು ಅಲ್ಪ ಜತ್ತೇರ್ ಜತ್ತು ಬತ್ತದ ಬಂದಾಗ ಅಕ್ಲು ಅಲ್ಪ ಒಂಜಿ ಎಂಕಲ್ನ ಅಗತ್ತಾಡಿ ಬಪ್ಪ ಒಂಜಿ ಬಾಗೋಡು ಒಂಜಿ ಒಂಜಿ ಇಲ್ಲಿ ಇತ್ತು. ಅಲ್ಪ ಒಂಜಿ ಕೇಂದ್ರಿಗೆ ಎಂಕ್ಲೆಗ್ ಬಯ್ಯದ ಪುರ್ತುಗು ಉಂತ್ಯ ಜಾಗ ಕೊರೊಳಿಯ, ಪರಿಹಾರ ನೀರು ಕೊರೊಳಿಯ. ಓಕೆ ಕೇಂದ್ರಿಗೆ ಅಪ್ಪ ಒಂಜಿ ಎಂಕ್ಲು ಉಲ್ಪ ಬೈದ ಎಂಕ್ ಇಂಚ ಬೈದನಕಲೆ ಎಂಕ್ಲು ಎಂಕ್ಲು ಎಂಚನೆ ಊರು ಸುತ್ತನಕಲೆ ಎಂಕ್ಲು ಪೋಂದುಲ್ಲ ಎಂಕ್ಲು ಅಂಚನೆ ಬಯ್ಯದ ಪುರ್ತು ನಿಕ್ ಅಪ್ಪ ಜಾತಿ ಕಟ್ಟುಪ ಕೇಳುವೆರ ತುಲೆ. ದಾಯ ಪಂಡ ಜಾತಿ ಬತ್ತಂಡ ಉಲಾಯಿ ನೆಕ್ ಕುಲ್ಲವನು ಒಯ್ಟಮ್ಮ ತೂಗುನ ಉಯ್ಯಾಳ ಕುಲ್ಲವನು. ಬುಕ್ಕ ಬಟ್ನ ಬತ್ತೇರ್ನ ಅಕ್ಲೆಗ್ ಗೆಂದದ ಕೆರದ ಕಟ್ಟೆ ಉಂಡು. ಕಟ್ಟೆ ಉಂಡು. ಇಂಚಿನ ಪೂರ ಒಂಜಿ ಕಟ್ಲೆ ಉಂಡು. ಆ ಕಟ್ಲೆ ಪ್ರಕಾರ ಕೇನೋಡತ್ತೆ ಅಂತ ಕೇಂದ್ರ ಕೆಲ ಬಿಲ್ಲ ಅಪ್ಪ ನಿಕ್ಲೆ ವ್ಯವಸ್ಥೆ ಪೂರ ಅಗತ್ತಾಡಿ ದೊಳಬಾಕದ ಮಣ್ಣು ಉಂಡು ಅಡೆ ಪೋಲೆ ಅಲ್ಪ ಇಕ್ಲೆ ವ್ಯವಸ್ಥೆ ಮನ್ಪೇರು ಮಂಡೇರು. ಆ ಕಾಲಘಟ್ಟಡ್ ಅಲ್ಪ ಒಂಜಿ ಬಿಲ್ಲ ಮನೆತನ ಇತ್ತಂಡು ಇತ್ತ ಇತ್ತಿನಕ್ಲತ್ತು ದುಂಬುದ ಒಂಜಿ ಬಿಲ್ಲ ಮನೆತನ. ಅಡೆ ಪೋಯಿರು ಪೋದನಾಗ ಬಯ್ಯದ ಪೊರ್ತುಡು ಒಂಜಿ ಪೊಂಜೋ ಇತ್ತು ಅಲ್ಪ ಇಲ್ಲಾಡು. ಆ ಪೊಂಜೋಡ ನೀರು ಕೇಂಡೇರು ಎಂಕ್ಲೆ ಪರಿಯರೆ ನೀರತ್ತು ಪೇರಿ ಕೇಂಡೇರು. ಪೇರ್ ಕೇಂದನಾಗ ಆ ಪೊಂಜುದನ್ನೆ ಮಂತಂಡು ಬಯ್ಯದ ಪೊರ್ತುಗು ಪೇರಿಜ್ಜಮ್ಮ. ಯಾನಿಕ್ಲೆ ಪರಿಯರತ್ತ ನೀರು ಕೊರ್ಪಂಡದ್ದು ಉಲ ಪೋದು ಮನ್ನದ ಖಾರ ಪೋದು ಏರು ಮನ್ನದ ಖಾರ ಪೂರ ತೂನಾಗ ಪೂರ ಕರೆಟ್ಲ ಪೇರಾತಂಡು ಉರ್ಕಾರ. ನೀರು ಬೋದು ಪೇರ. ಪೇರಾತಂಡು. ದಾದ ಸೋಜಿಗನ ಮಾಯಗಾನ ಪಂಡದು ಬತ್ತದು ಪೇರ್ ಪತ ಹತ್ತೇರ್ ಪೇರ್ ಪತ ಕೈ ಅಕ್ನ ಕೈ ಗಿಂಡೆ ಉಂಡು. ಏರ್ನ? ಕೊಡ್ಚನ್ನ. ಕೊಡ್ಚೇನ ಕಡೆ ಗಿಂಡೆ ಒಂಜಿ ಉಂಡು. ಅಕ್ಲು ಓಳು ಪೋಂಡ ಅಕ್ಲು ದಯ ಪಂಡ ಅಕ್ಲು ಒಂಜಿ ಮಡೆ ಬರ್ಪುನ ಜಾತಿ ಒಂಜಿ ಪುರುಷರತ್ತ ಅಕ್ಲು. ಕೈ ಪೋಣ ಗಿಂಡೆ ಪತ್ತ ಹೋಪುನ ಅಂಜಿ ಅಕ್ಲ ಕಟ್ಲೆ ಅಂಚ ಅದಿಪ್ಪು ಅಂಚ ಆ ಗಿಂಡೆಗೆ ಪೇರ್ನು ಮೈತೇರು ಬೇರೆ. ಪೇರ್ ಮೈತದ್ದು ದಾನಂತೀರು ಬೇರೆ ಕೈಟಿತ್ತನ ಬೇರೆ ಕಣತ್ತನ ಪೇರ್ ಕಣತ್ತನ ಪಾತ್ರಗಳು ಉಲಯ ದಿಯರ ಪೋನಾಗ ಪಿರ ಮಣ್ಣದ ಪಾತ್ರ ಪೂರ ಯಥಾಸ್ಥಿತಿ ನೀರಾದುಂಡು. ದಾ ಸೋಜಿಗೆ ಅಪ್ಪಂಗ್ಲೆ ಪನ್ಕ ಮಣ್ಣದ ಪಿದಾಯ್ ಬತ್ತುನಾಗ ರಡ್ಡ್ ಅಮರ್ ಜೋಕುಲು ಅಕ್ಲು ಇಜ್ಜೇರ್ ಅಲ್ಪ. ಆತ್ ಬೊಡ್ತಾನಾಗ ಅಕ್ಲು ಕುಳ್ಳುನಲ್ಪ ಮುಗ್ಲು ಪರ್ನ ಗಿಂಡೆಲ ಒಂಜಿ ಸುರಿಯಲ ದೀದ್ ಬೋತೇರು. ಅಕ್ಲ ಬತ್ತಿನ ನೆನಪುಗಾದಿ ಅಂಚ ದನ ಮಂತೇರು. ಆ ಕಾಲಘಟ್ಟದಲ್ಲ ಬೈದೇಲ್ನ ಬಗೆದಲ್ಲ ಮಲ್ಲ ಉಲ್ಲೇಖ ಹೆಜ್ಜಿಗೆಲ್ಲ ಗೊತ್ತುಜ್ಜಿ. ಮುಗುಂಬೇದನ ಅಂತೀರು ಐನ್ ಕೊಣತ್ತು ಬಯ್ಯಾನ ಬ ಕಂಡನೆ ಬತ್ತೀರು ಕಂಡನೆ ಬತ್ತಿನ ಪಂಡೇರು. ಕಂಡನ ದಿತ್ತೇನೆ ಅಪ್ಪಗ ನಮ್ಮ ಮಲ ಮಲ್ಲ ದೀಪುನತಲೆ ಈ ಪಾರಂಕಿ ಮಂಚವಲು ಇಪ್ಪ ಐಡ್ ದಿಯೇರು. ಐಡ್ ದೀದ್ ಕ್ರಮೇಣ ಆವು ಸಂತತಿ ಅಲ್ಲಿದು ಪೂಂಡು ಅಲ್ಪ. ಅಕಲ್ನ. ಆಕಳ ಸಂತತಿ ಅಲ್ಲಿದು ಪೋಂಡು ಐಡ್ದು ಬುಕ್ಕ ಆ ಮಣ್ಣಿಗೆ ಗೌಡ ಸಮುದಾಯ ಬತ್ತೇರು. ದಾಯಪಂಡ ಎಂಕಲ್ನ ಸುಳ್ಯ ಭಾಗ ಕಡಭಾಗಡು ಗೌಡ ಸಮುದಾಯ ಮಸ್ತ್ ಪ್ರಾಬಲ್ಯವಾಯಿನ ಸಮುದಾಯ. ಹ್ಮ್ ಹ್ಮ್ ದೈವಾರಾಧನೆಡು ಅಕ್ಲೆಗ್ ಅಲ್ಪ ಮೊದಲ ಪ್ರಾಶಸ್ತ್ಯ ಅಂತ ನೋಡಿ ನಮ್ಮ ಭಾಗಡು. ಆ ಭಾಗಡು. ಅಕಲು ಬತ್ತೇರು ಆ ಮಣ್ಣಗೆ. ಆ ಮಣ್ಣು ಬತ್ತದು ಅಪಗ ಬಹುಶಃ ಬೈದೇರ್ಲೆನ ಜೀವಿತಾವಧಿ ಕಲದಿಪ್ಪೋಡು ಅಕಲ್ ಅಕಲ ಕಾಯ ಪುಡ್ದು ಮಾಯಸೇರ್ ದಿಪ್ಪೋಡು. ಮುಗೆ ತೋಜಿ ಬತ್ತುಂಡು ಬೈದೇರ್ಲು ಇಂಚ ಉಳ್ಳೇರು ಅಂದ್ ಈ ಮಣ್ಣು ಬೈದೇರು ಬೈದೇರು ಗಡಿ ಕಟ್ಟಾವಡುಂದು. ಅಂಡ ಆ ಸಮುದಾಯಗ್ ಆರಾಧನೆ ಮನೆ ಪರ ಆಪುಜ ಇನ್ನು. ಐಕ್ ಬೋಡೆ ನಂಚಿನ ಬಿಲ್ಲೋ ಸಮುದಾಯ ಬೋಡು ವ್ಯವಸ್ಥೆ ಅಗ ಅಂತೀರ ಇನ್ನು ಅಕ್ಲಿಗೆ ಆ ಸಮುದಾಯ ಅಪ ಆ ಸಮಯಗ್ ಅಕ್ಲಿಗೆ ಆಯ್ಜ್ ಬಂದ ಅಂತೀರ ಅಕ್ಲು ಒಂಜಿ ಬ್ರಾಹ್ಮಣ ಸಮುದಾಯಗ್ ಐನ್ ಕುರಿಯರು. ಅವು ಗಿಂಡೆಲ. ಅತ್ತ ಅತ್ತ ಜಾಗೇನೆ. ಜಾಗೇನೆ. ಜಾಗೇನೆ ಬ್ರಾಹ್ಮಣ ಸಮುದಾಯ ಮಾರಿಯರು. ಬ್ರಾಹ್ಮಣ ಸಮುದಾಯ ಬತ್ತದು ಅಲ್ಪ ಅಕಲ್ ಬೈದ್ಯರ್ನ ಆರಾಧನೆ ಮಂತಜಿಲ್ಲ, ಬೆರ್ಮೇಡು ಗುಂಡಗಟ್ಟದ ಆರಾಧನೆ ಮಂತೇರು. ಅಲ್ಪ ಬೆರ್ಮೇರೇನು ಮಾಲ್. ಅಲ್ಪ ಇತ್ತ ಅಗತ್ತಾಡಿ ನಿಕ್ಲ ಪ್ರಧಾನವಾಯಿನ ಬೆರ್ಮೇರ್ ಅಲ್ಪ. ಹ್ಮ್ ಹ್ಮ್ ತುದಿಪ್ಪಾರೆ ಪಿದೈ ಗುಂಡ ಉಂಡು, ಗುಂಡೋಡು ಮೂರ್ತಿ ಇದು ಆರಾಧನೆ ಉಂಟು. ಅಲ್ಪ ಇನಿಕ್ಲ ಬಟ್ರೆ ಬತ್ತದು ಆರಾಧನೆ ಮನ್ಪುನ ಆರಾಧನೆ ಮಂತೇರು ಅಕಲು. ಬುಕ್ಕ ಅಕಲ್ನ ಕಾಲಘಟ್ಟ ಅಕ್ಲೆಲ್ಲ ಬೈದ್ಯರೇನ ಆರಾಧನೆ ಮನ್ಪುಡ್ದಾಂಡ್ ಅಕ್ಲೆಗೆ ಅಕ್ಲೆ ಆ ಪೂಜೆ ಆ ವ್ಯವಸ್ಥೆಗೆ ಅಕಲ ಇಡೀ ಜಾಗಿನ ಅಪಗ ಮುಗ್ಗಗುತ್ತುಗು ಮಾರಿಯರು. ಬೆಳ್ತಂಗಡಿ. ಬೆಳ್ತಂಗಡಿ ನಮ್ಮ ವಸಂತ ಮಂಗಿಯರ್ನ ಕುಟುಂಬ ಮುಗ್ಗಗುತ್ತುಗು ಐನು ಮಾರಿಯರ ಇಡೀ ಜಾಗಿನ. ಅಕಲು ಬತ್ತದು ಗರಡಿ ಕಟ್ಟದು ಗರಡಿಯ ಪರಂಪರೆ ಶುರು ಮಂತೇರು ಅಕಲ ಗರಡಿ ಆರಾಧನೆ ಮಂತೇರು. ಮುಖ ಅಕಲ್ನೆಲ್ಲ ಅಕ್ಲೆಲ್ಲ ಬಾರಿ ಭೂಮಿ ಇತ್ತು ಅಕಲೆ ಅಕ್ಲೆ ಈ ಭೂಮಿ ತೋಳಿರ ಆಯ್ಜ್ ಪಂಡ ಅಂತೀರ ಅಕಲು. ಇತ್ತ ನಮ್ಮ ನೆಯ್ತಾಡಿದ ಒಂಜಿ ಕವರ್ ನಮ್ಮ ವಿನಯ್ ಕುಮಾರ್ ಸಲಕೇನ ಕವರ್ ಉಂಡತ್ತೆ. ಆರ್ನ ಒಂಜಿ ಕವರ್ದ ಅಕಲ್ ಇತ್ತ ಇಪ್ಪುಣ ಅಕಲ್ ಅಕಲ್ ಒಂಜಿ ಪೊಂಜು ಬತ್ತದು ಈ ಮಣ್ಣು ಬತ್ತದು 1000 ರೂಪಾಯಿಗೆ ಅಪಗ 934 ಮುಡಿತ ಆಸ್ತಿನ ಬೈದೇಲ್ನ ಪದ್ವೈಲ್ನ ಆಸ್ತಿನ ಒಟ್ಟುಗಾರು ಪರ್ಚೇಸ್ ಮಂತೇರು. ಒಕ್ಕಲ್ನ ಕೈ ಮುಗ್ಗ ಗುತ್ತದ ಅಕಲ್ನ. ಮುಗ್ಗ ಪರ್ಚೇಸ್ ಮಂತದ ಅಕಲ್ ಆರಾಧನೆ ಶುರು ಮಂತೇರ ಇನ್ನು. ಹ್ಮ್ ಹ್ಮ್ ಅಂಚ ಐದು ಬುಕ್ಕ ಕಂಟಿನ್ಯೂ ಆದ 10-200 ವರ್ಷ ಇಂಚ ಈ ಇತ್ತ ಇತ್ತಿನ ಅಕಲ ಎನ್ನ ಪೊಪ್ಪನ ಕುಟುಂಬದ ಅಕಲ್ ಆ ಬೈದೇಲ್ನ ಆರಾಧನೆ ಮಂತ್ ಬರೊಂದುಲ್ಲೆರ್. ಹ್ಮ್ ಹ್ಮ್ ಇತ್ತೆ ಅವು ಆ ಪರಂಪರೆಡ್ ಮುಂದುವರಿ ಮುಂದುವರಿ. ನಮ್ಮ ಈ ಆರಾಧನೆದ ಬಗ್ಗೆ ಪಾತೆರೊಂದಿತ್ತ ಇತ್ತ ಎಣ್ಣೆ ಆಪಿನ ಗಡಿ ಆಪಿನ ಇತ್ತ ಪಾತೆರ್ಯ ಇತ್ತ ಆ ಒಂಜಿ ಎಣ್ಣೆ ಆಯ್ನೆರ್ದು ಬುಕ್ಕ ಆ ಚಾಕ್ರಿ ಮಾನ್ಯರೆಗ್ ಅಕ್ಲೆನ್ ಲೆಪ್ಪುನಗ ದೈವದ ಅತ್ತಂಡ ಆ ಗರಡಿದ ಆರಾಧನೆದ ಐಕೊಂಜಿ ಅವೇ ಪುದರ್ಡ್ ಲೆಪ್ಪುನಂಚಿತ್ತನ ಕ್ರಮ ಒಂದು ಎಂಚ ಅಂದ್. ಎಂಚ ಪಂಡ ಇತ್ತೆ ಎಂಕ್ಲೆಗ್ ಎಣ್ಣೆ ಆತಿನಿ ಬಾಕ್ಲೆ ಗೊತ್ತುಡು. ಬಾಕ್ಲೆ ಗೊತ್ತು ಪಂಡ ಎನ್ನ ಅಮ್ಮನ ಕುಟುಂಬದ ಇಲ್ಲವು. ಇರ್ನ ಕುಟುಂಬದ ಇಲ್ಲ. ಕುಟುಂಬದ ಇಲ್ಲ ಪಂಡ ಅಮ್ಮನ ಎನ್ನ ಕುಟುಂಬದ ಇಲ್ಲ. ಅಲ್ಪ ಎಂಚ ಪಂಡ ಎಂಕ್ಲೆಗ್ ಯಾನ್ ಅಗತ್ತಾಡ್ ದುಂಬಿ ಚಕ್ರಿ ಉಂತೊಂದು ಇತ್ತೆ. ಚಕ್ರಿ ಪಂಡ ಇಂಚ ಒತ್ತು ಚಕ್ರಿ ಆದ್ ಉಂತೊಂದು ಇತ್ತೆ. ಎಂಕ್ಲೆಗ್ ಬೈದೇರ್ಲೆನ ಆ ಸಮಯದ ಮಲ್ಲ ಆವೇಶ ಒಂಚಿನ ಪೂರ ದಾಲ ಇಜ್ಜಾಂಡ್. ಬೈದೇರ್ಲು ನಮಕ್ ಚಕ್ರಿ ಮಂತ ಇತ್ತ ನಮ್ಮ ಇತ್ತ. ಆಂಡ ಏಪ ನಮಕ್ ಎಂಕ್ಲೆಗ್ ಬಾಕಿಲಡ್ ಗರಡಿ ಆಪುಂಡು ಅನ್ನಗ ಎಂಕ್ ಬಾಕಿಲೆಡ್ಲ ಶುರುಕಾಯಿನ ಆವೇಶ ಏನತ್ತಿ ಎಂಕ್ ಕೇಂಜ ಗರಡಿ ಆವೇಶ ಆಯಿನಿ. ಬಗ್ಗ ಬಗ್ಗ ಪೂಜಾರ್ಲೆನ ಆರ್ನ ಒಂಜಿ ಅಧಿಪತಿ ಇಪ್ಪುನಂಚಿನ ಕೇಂಜ ಗರಡಿಡ್ ಸುರೂತ ಆವೇಶ ಆಯಿನಿ ಎಂಕ್ ಅಲ್ಪ. ಅಪಗ ಎಂಕ್ಲೆಗ್ ಮುಲ್ಪ ಅಗತ್ತಾಡಿಡ್ ಧರ್ಮಚಾವಡಿ ಆವೊಂದುಂಡು, ಬಾಕ್ಲೆಡ್ ಗರಡಿ ಆವೊಂದುಂಡು. ಆ ಸಮಯಡ್ ಎಂಕ್ ಅಲ್ಪ ಯಾ ನೇಮ್ ಓದಿತ್ತ ಅಚಾನಕ್ ಆದ್ ಎಂಕ್ ಅಲ್ಪ ಇಂದು ಆಂಡ್. ಬಹುಶಃ ಎಂಕ್ ಆ ಸಮಯಡ್ ಆ ಆ ಎನ್ನ ಒಂಜಿ ಏಜ್ಗ್ ಅವು ಎಂಕ್ ಬೊರ್ಚಿಂದು ಇತ್ತು ಮನಸ್ಸುಡ್ ಎಂಕ್ ಬೊರ್ಚಿ ಬೊರ್ಚಿಂದು ಆಂಡ ಆವೇಶ ಇತ್ತು ಎಂಕ್. ಅದಕ್ಕೆ ಎಂಕ್ ಅಗತ್ತಾಡ್ ಮಸ್ತ್ ಪ್ರಾರ್ಥನೆ ಮಂತ ಬೊರ್ಚಿ ಇತ್ತು ಆವೇಶದಾಲ ಅಂದ್. ಆಂಡ ಎಂಕ್ ತಂತಿದಾರ ಪ್ರಾರ್ಥನೆ ಮಂತೇರು ಆಯಿಜವು. ಬೊಕ್ಕ ಅಗತ್ ಬಾಕಿಲಡ್ ಗರಡಿ ಆಂಡ್, ಬಾಕಿಲ ಗರಡಿ ಆಂಡ ಬಾಕಿಲ ಗರಡಿಡ್ ವೈದ್ಯ ನುಡಿ ಆಂಡ್. ಎಂಚ ಪಂಡ ಎಂಕ್ಲೆ ಎಣ್ಣೆ ಕೊರ್ದು ಒಚ್ಚಿ ನೋಡು. ಅಪಗ ಎಂಕ್ಲೆಗ್ ಆರಿಗದ ಶೀನಣ್ಣನಕುಲು ಮುಕ್ಕಾಲ್ದಿನಕುಲು, ವೈದ್ಯರ್ನ ಪೂಜಾರ್ನ. ಹ್ಮ್ ಹ್ಮ್ ಆ ಸಮಯಡ್ ಎಂಕ್ಲೆಗ್ ಬೈದ್ಯ ಕುಟುಂಬದಕ್ಲು ಪೂರ ಪಂಡೇರು, ಎನ್ನ ಮಾಮನಕ್ಲು ಪೂರ ಎಂಕ್ ಒಚ್ಚಿ ಕೊರ್ಪಾಯಿ ಬೈದ್ಯರ್ಲೆ ಪಂಡದು ಅಲ್ಪ ಎಂಕ್ಲೆ ಒಚ್ಚಿ ಕೊರಿಯೆರ್. ಎಂಕ್ ಕೋಟಿನ ಚಕರಿಗೆ ಎಣ್ಣೆ ಮೆಗ್ಗಿ, ಎನ್ನ ಮೆಗ್ಗಿ ಪಂಡ ಕುಟುಂಬಡ್ ಮೆಗ್ಗಿಯರು ಲೋಹಿತ್ ಪಂಡದು ಅರೆಗ್ ಚೆನ್ನೈಗೆ ಎಣ್ಣೆ ಆಂಡ್. ಅರೆಗ್ಲ ಆ ಸಮಯಡ್ ಆವೇಶ ಒಟ್ಟು ಎಂಕ್ಲೆ ಆವೇಶ ಆಂಡ್ ರಡ್ಡ್ ಜನಕ್ಲ. ಹ್ಮ್ ಹ್ಮ್ ಅಂಚ ಮೂಜಿ ಜನಕ್ಕೆ ಆವೇಶ ಆಂಡ್ ಎಂಕ್ಲೆಗ್. ಒಂಜಿ ಕುಜುಮಗ ಅಂಚ ಒಂಜಿ ಒರೆಗ್ ಆವೇಶ ಆಂಡ್. ಬಟ್ ಆಯಗ್ ಎಂಚ ಪಂಡ ಮದಿಮೆ ಆತುಜಿ, ಇಲ್ಲೇ ಹುಡುಗಿ ಕಾಲೇಜ್ ಓಪನ್ ಹುಡುಗಿ. ಸಮಯ ಸಂದರ್ಭ ಉಂಡು ಬಂಡೇರು ಬೈದ್ಯ ಗೆತೊನು ಬಂದ್ ಇತ್ತ ಮಾತ್ರ ಮದಿಮೆ ಆವಂದೆ ಗೆತೊಂಜಿ ಬಂದ್ ಬೈದ್ಯ ಪಾತೆರ ಬಂಡೇರು. ಹ್ಮ್ ಹ್ಮ್ ಅಂಚ ಎಂಕ್ಲೆಗ್ ಅಲ್ಪ ಎಣ್ಣೆ ಆಂಡ್. ಎಂಕ್ಲೆಗ್ ಕಟ್ಟಿನೇ ಮೋಡು ಬೈದ್ಯರ್ಲು ಎಂಕ್ಲೆ ಪಂಡೇರು, ಎಂಕ್ಲೆ ಮೂರು ಸಾಲ ಎಂಕ್ಲೆ ಪುದರ್, ಎಂಕ್ಲ ಪುದರ್ ಎಂಕ್ಲೆ ಲೆಪ್ಪುವ ಕೋಟಿಯಿಂದ ಲೆಪ್ಪುವ, ಮೂರು ಸಾಲ ಲೆಪ್ಪು ಓಕೋನೋಡು, ಚೆನ್ನೈಗ್ ಮೂರು ಸಾಲ ಪನ್ಪ ಓಕೋನೋಡು ಪಂಡೇರು ಬೈದ್ಯರ್ಲು. ಅಂಚ ಎಂಕ್ಲೆಗ್ ವಿಶೇಷವಾದ ಎಂಚ ಪಂಡ ಬೈದ್ಯರ್ನೇ ಬೈದ್ಯರ ಚಕ್ರಕ್ಲೆ ಮಾತ್ರ ಒಂಜಿ ಪುದರ್ ಉಂದು. ಹ್ಮ್ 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 ಒಂಜಿ ನಮ್ಮ ಗಡಿಪಟ್ಟ ಅನಗ ಇಂಚ ಪುದರ್ ದೀಪೆರ್ ಅಕ್ಲ್ನ ಕುಟುಂಬದ ಹಿರಿಯಾಕಲ್ನ. ಅಂಚ ನೆಟ್ಟ್ ಎಂಕ್ಲೆ ಚಕ್ರದಿಡ್ ಬೇತೆ ವಾ ಚಕ್ರದಕ್ಲೆನ ಪುದರ್ನ ನಮ್ಮ ಒಂಜಿ ಯಾನ್ ಕೇಂದುಜಿ, ಇಪ್ಪು ಗೊತ್ತುಜಿ ಎಂಕ್, ಯಾನ್ ಕೇಂದುಜಿ ಯಾನ್. ಹ್ಮ್ ಹ್ಮ್ ಅಂಡ ಬೈದ್ಯರ್ಲೆಗ್ ಎಂಚ ಪಂಡ ಎಂಕ್ಲೆಗ್ ಪುದರ್ ಕೋಟಿ ಚೆನ್ನೈ ಅಂದ್. ಎಂಕ್ ಇನಿಕ್ಲ ಎಂಕ್ಲೆ ಕುಟುಂಬಡ್ ಏರ್ಲ ಎಂಕ್ಲೆನ್ ಪುದ ಪಂಡ ಲೆಪ್ಪುಜೆರ್, ಗೊತ್ತಿತ್ನಾಕ ಏರ್ಲ ಲೆಪ್ಪುಜೆರ್ ಎಂಕ್ಲೆ. ಎಂಕ್ಲೆ ಕೋಟಿ ಇಂದ್ ಲೆಪ್ಪುರೆ ನನ್ ಜನ ಕೋಟಿ ಪೂಜಾರ್ ಲೆಪ್ಪುವೆರ್, ಕೋಟಿ ಅಣ್ಣ ಇಂಚ ಲೆಪ್ಪುವೆರ್, ಮೆಗ್ಗಿಯನ್ ಚೆನ್ನೈ ಅಂದ್ ಲೆಪ್ಪುವೆರ್ ಎಂಕ್ಲೆ. ಅವೇ ಅವೇ ಎಂಕ್ಲೆ ಕಂಟಿನ್ಯೂ ಆತನ ಎಂಕ್ಲೆ. ಅಂಡ ಬೈದ್ಯ ವಿಶೇಷವಾದ ಬೈದ್ಯರ್ಲೆಡ್ ಮಾತ್ರ ಅಂದೊಂಜಿ ಕಟ್ಲೆ ಎಂಕ್ಲೆ. ಕಟ್ಲೆ. ಅವಲ ಚೆನ್ನೈ ಅಂದ್ ಇಜ್ಜಿ ಲೆಪ್ಪೆ, ಚೆನ್ನೈ ಅಂದ್ ಲೆಪ್ಪುಡು, ಚೆನ್ನೈ ಅಂದ್ ಅತ್ತವು ಚೆನ್ನೈ ಅಂದ್. ಹೆಚ್ಚಿನ ಕಡೆಟ್ ಬರೆನಾಗ ಒಂಜೇ ಮಿಸ್ಟೇಕ್ ಜನ ಮಲ್ಪೆರ್ ಅವು. ಅಂಚಿನ ಒಂಜಿ ಇಂದು ಒರ ಎನ್ಮೂರುಡು ಆತನಿಗೆ ಎರ ಜೋಕ್ಲೆ ರಡ್ಡ್ ಅಮಾಲ ತೋತ್ತೇರು. ವೈದ್ಯ ದರ್ಶನ ಇತ್ತೇರು ನೆಟ್ ದರ್ಶನದ ನೆಟ್ ಅಪ್ಪಗ ಬತ್ತದ ಜೋಕ್ಲೆ ಹುಷಾರಿಜ್ಜ ಅಂಚಿ ಇಂಚ ಬಣ್ಣ ಪುದರ್ ದಾದ ಇತ್ತಾಗ ಕೋಟಿ ಚೆನ್ನಯ್ಯ ಉಂಡಿಗೆ ಅವು ಚೆನ್ನೈ ಏರಿಗೆ ಇಂಡ್ರಿಗೆ. ಎಂಗ್ಲು ಚೆನ್ನೈ ಅತ್ತು ಯಾನ್ ಚೆನ್ನೈ ನಿಕ್ಕಲು ಕೋಟಿಕು ಚೆನ್ನೈ ಅಂತ ಲೆಪ್ಪುಲೆ ಬೊಕ್ಕ ಮಾರ್ದ ಪ್ರಸಾದ ಪಾಡಿ ಜೋಕ್ಲು ಹುಷಾರಾಯಿಗೆ. ಅಂಚ ಅಕ್ಲ ಪುದರ್ಡ್ಲ ಆತ್ಮಲ ಒಂಜಿ ಪ್ರಭಾವ ಉಂಡು, ವಿಶೇಷ ಉಂಡು ಅಂತ ಅರ್ಥ ಆಯ್ತು. ಬೊಕ್ಕೊಂಜಿ ಜನಕ್ಕಲ್ನ ಜನಪದ ಬಾಯಿಡಿತ್ತು ನಂಚಿತನ ಪಾತ್ರ ಕೋಟೆ ಚೆನ್ನಯರೆಂದು ಪಂಡ ಉಮಿತ್ತೊಲ ಇದ ಗೆಂಡದ ಲೆಕ್ಕ ಅವು ಗೊತ್ತಾಪುಜಿ. ಈ ಒಂಜಿ ಪಾತ್ರ ಬೈದರ್ಲೆನ ಟೆಚ್ಚ ಅದಕ್ಕೆ ಒಂದು ದಾದ ಅಂದ್ ನೆತ್ತೊಂಜಿ ತಾತ್ಪರ್ಯ ದಾದ. ಅವು ಈ ಉಮಿತ್ತ ಸೂವೆಂಚವನ ತೋಜಿಸುಲೆವು ಉಳಯ ಗಮಿಲ ಒಂದು ಇಪ್ಪುಂಡು. ಮೇಲ್ಡ್ ಗೊತ್ತಾ. ಮೇಲ್ಡ್ ಗೊತ್ತಾಪುಜಿ. ಅಂಚನೆ ಬೈದೇರ್ನ ವಿಷಯಡ್ ಇತ್ತೆ ಇನಿಕ್ಲಾತೆ ಒವ್ವೇ ಒಂಜಿ ಕಲಕ್ಕ ಪೋಯಣಲ ಬೈದ್ಲ ಮಸ್ತ್ ಮರ್ಯಾದೆ ಕೊರ್ಪೆರ್ ಇಜ್ಜಿ ಮನ್ಪುಜ ಮಾತೆರ್ಲಾತೆ. ಅಂಡ ಅಕ್ಲ ಒಂಜಿ ಶುದ್ಧದಕಲು, ಅಕ್ಲ ಒಂಜಿ ಕಾನಿಕ ಪುರುಷರು, ಅಕ್ಲ ಒಂಜಿ ವಿಶೇಷವಾಯಿನ ಅಕ್ಲ ಒಂಜಿ ಶಕ್ತಿ ಅಕ್ಲ ನಮ್ಮ ಉದ್ದೇಶ. ಅಂಡ ಇನಿಕ್ಲ ಅಕ್ಲನ ಏರುಂದು ಪತ್ತೆ ಆತಜಿ, ಬೈದ್ಯರ್ಲಿನ ಏರುಂದು ಪತ್ತೆನಕ್ಲು ಏರ್ಲ ಇಜ್ಜೇರು. ಹ್ಮ್ ಹ್ಮ್ ದೇವರಿಂದೇ ಪನ್ಪುಣ ಬೈದ್ಯರ್ಲಿನ. ಅಂಚಾದ್ ಅಕ್ಲೆನ ಒಂಜಿ ಒಂಜಿ ವಿಶೇಷವಾಯಿನ ಅಕ್ಲೆ ಒಂಜಿ ಒಂಜಿ ಎಂಚ ಒಂಜಿ ಉಪಮೆ ಅನ್ಪೇರು ಎಂಚ ಪಂಡ ಉಮ್ಮಿತ್ತ ಸೂ ಗೆಂಡದ ವರ್ಸಾಕಲು. ಅಕ್ಲೆನ ಅಕ್ಲೆನ ವಿರುದ್ಧವಾದ ಪೋಯಿನಕ್ಲೆ ಬದುಕುಜೀರು, ಅಕ್ಲೆನ ಶೋಧವಂತನಕ್ಲೆ ಏರ್ಲ ಇಜ್ಜೇರು. ಅಂಚ ಅಕ್ಲೆ ಅಕ್ಲೆ ಅಧ್ಯಯನ ಮನ್ಪೇರ್ಲ ಇಜ್ಜಿನ ಅರ್ಥ ನಮ್ಮ ತೆರಿಯೋನೊಳಿ. ನಮ್ಮ ನಮಕ್ ಬೋಡ ತೆರಿಯೋಳಿ ಅಧ್ಯಯನ ಮನ್ಪೇರು ಅಕ್ಲೆನ ಆ ಪೂಜಿನ ಅರ್ಥ. ಪಂಡ ಅಕ್ಲು ಅಕ್ಲ ಕಾಲಘಟ್ಟ ಆವಡು, ಅಕ್ಲ ಚರಿತ್ರೆ ಆವಡು ಪೂರ ನಮ್ಮ ಇಂಚನೆ ಪಣೇರ್ ಆಪುಜಿ. ಸತ್ಯ. ಕೊರಿಯನ ಬಾಯ್ದು ಬಾಯ್ದು ಬೈದದುಲೆ ಅಂತ ಪೂರ. ಅಂಚಾದ್ ಅಕ್ಲ ವಿಶೇಷವಾದ ಶಕ್ತಿ ಅಂತ ಅರ್ಥ ಐಕ್ ಪಡೆದಕ್ಲೆನ್ ಇಂಚ ನಮ್ಮ ಉಮಿತ್ತ ತೂನು ಅನ್ಪಕ್ಲೆ. ಅಂಡ ಅಕ್ಲೊಟ್ಟಿಗೆ ನಿಕ್ಲು ಪೋರ್ಚಿ, ಅಕ್ಲೊಟ್ಟಿಗೆ ಕಾಜರ ಪೋರ್ಚಿ, ಅಕ್ಲ ವಿಷಯಕ್ಕೆ ಪೋರ್ಚಿ ಅನ್ನೋ ಉದ್ದೇಶಡ್ ಆ ಒಂಜಿ ಪುದರ್ ಒಂಜಿ ಉಪಮೆ. ಇತ್ತೆ ಮುಕುಲ್ನ ಪಾರ್ದನ ಬನ್ನಾಗ ಐಕ್ ಪುದರೆ ಬಂಟೆರ್ನ ಸಂಧಿ ಇಂದ್, ಬಂಟೆರ ಸಂಧಿ ಇಂದ್. ಬನ್ನಾಗ ಇನವುಳ್ಳ ಬಂಟೆರ್ ಬಂಟೆರ್ನ ಸಂಧಿ ಏಳಿರ್ಲಿ ಎನ್ಮ ಪಗೆಲ್ ಉಂಡು ಆತ್ ವಿಸ್ತಾರವಾಯಿನಂಚಿತ್ತನ ಒಂಜಿ ಪಾರ್ದನ. ಇತ್ತೆ ಈ ಗರಡಿಲೆಡ್ ಆರಾಧನಾ ಪರಂಪರೆಡ್ ಬನ್ನಾಗ ಇತ್ತೆ ಒಂಜಿ ಒಂಜಿ ದೈವನ್ ಕೆಲವು ಕಡೆ ಟೆಂಚ ಅಂದಕೆಂಡ ನಮ್ಮ ದೈವನ್ ಆಕಾಶ ಮಾರ್ಗೋಡಿ ಇತ್ತನಂಚಿತನ ದೈವನ್ ಮದಿಪುದ ಮೂಲಕ ಲೆಪ್ಪುನ ಕ್ರಮ ಉಂಡು. ಆಂಡ ಮೂಲು ವಾ ರೀತಿದ ಕ್ರಮ? ಮುಲ್ಪೆಂಚ ಪಂಡ ಆಕಾಶದ ಪನ್ಪೆ ನಮ್ಮ ಮಂಚ ಪನ್ಪ ಆಕಾಶ ಶತಪಾತಲ ಶತಪಾತ ಬೋದು ಬಿಂಬಗ್ ಬರ್ಪುನ, ಬಿಂಬ ಸೂರ್ಯ ಬತ್ತು, ಸೂರ್ಯ ಹಿಡ್ದು ಗರಿಯಾಗಿ ಬತ್ತದು, ಗರಿಯ ಹಿಡ್ದು ನಂಗೆ ಆವೇಶ ಆಪುಣು ಅಂತ ಅರ್ಥ. ಏರೆಗ್ ಕಟ್ಟಿ ಮಾನ್ಯಗಳಾವಡು, ಕಟ್ಟಿನ ಈ ಸಮಕ್ಕಳಿಗಾವಡು, ಸೂರ್ಯ ಬತ್ತಿನ ಮಾನ್ಯಗಾವಡು, ಅಂಚ ಆ ಒಂಜಿ ಆಕರ್ಷಣೆ ಅಂತ ಅರ್ಥ. ಅವಂಡ ಒಂಜಿ ಎಂಚ ಪಂಡ ಒಂಜಿ ಚಕ್ ಅಲ್ಪ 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 ಉಂತು ಉಂತು ಅಂಡ ಮಲ್ಲ ಶಕ್ತಿ ಒಂಜಿ ಕಿನ್ನೆ ಒಂಜಿ ಒಂಜಿ ಇಲ್ಲೇ ಒಂಜಿ 1% ಆದ ಮಾತ್ರ ಆವೇಶ ಅಂಡ ನರಮನಿ ಈ ಆವೇಶ ತಡೆಯೋ ಶಕ್ತಿ ಇಪ್ಪುಜಲೆ ದುಮ್ದಕ್ಕಲ್ಲ ಒಂಜಿ ಪಾತೆರಂಚ ಪಂಡ ಆಕಾಶದ ಶತಪಾತಲ ಶತಪಾತಲ ಭೂಮಿ ಬರ್ತದೆ, ಭೂಮಿ ಹಿಡ್ದು ಮಂಚ ಬರ್ತದೆ, ಮಂಚ ಹೊಡ್ದು ಬಿಂಬ ಬತ್ತು, ಬಿಂಬ ಸೂರ್ಯ ಬರ್ತದೆ, ಸೂರ್ಯದ ಗರಿಯ ಬತ್ತು, ಗರಿಯರ್ದು ಬುಕ್ಕ ಆಹ್ವಾನ ಐನ ಅಡೆ ಅಡೆಗೆ ತಡೆ ಉಣು ಇತ್ತೆ ಒಂಜಿ ಪಾತೆರ ಉಂಡುಲೆ. ಬೀಳುವ ಮಳೆಯನ್ನು ಓಡುವಂತೆ ಮಾಡಿ, ಓಡುವ ನೀರನ್ನು ನಿಲ್ಲುವಂತೆ, ನಿಲ್ಲಿಯ ಇಂಗಿಸುವಂತೆ ಮಾಡಿ ಅನ್ಪಿರತ್ತ ಅಂಚನೆಂದು ಒಂಜಿ ರೀತಿಯ ಐನ ಎಲ್ಲೇ ಒಂದು ಶಕ್ತಿನ ನರಮನೆಗೆ ತಡೆಯುವ ಆಪುಜ್ಜಿಲ್ಲ ಶಕ್ತಿನ. ಸತ್ಯ. ಐಕ್ ಇಂಚ ಮಂತದ್ದು ದೈವನು ಓನ್ಲೆತ್ತಿಂದ ಶಕ್ತಿ ಆವೇಶ ಆಂಡ ಬಂಗ ಅಂದ ಅರ್ಥ. ಐಕ್ ಮುಕ್ಕಾಲು ಮೂಜಿಗಳಿಗೆ ಆ ಒಂಜಿ ಎಲ್ಲಿ ಶಕ್ತಿ ಗೆತೊಂದು ಇಂಚ ಆವೇಶ ಮಂತೊಂದು ಬೈದಾಲೆ. ಇತ್ತ ಗರಡಿ ಜಪ್ಪುನಗ ಇತ್ತೆ ಅವು ನಮ್ಮ ಅಂಚ ಪಂಡದ ಅತ್ತ ಬೀರ ಪಂಡದ ಜಪ್ಪುನ ಎಂಚ? ಅವು ಇರ್ಪಾನ್ ಎಡ್ಡೆ ಒಂಜಿ ಕ್ವಶನ್ ದಯಪಂಡ ಬೈದೆಲ್ ನೀಡು ಮೂಜಿ ರೀತಿ ಆರಾಧನೆ ಉಂಡು. ಇತ್ತೆ ನಮ್ಮ ಸುಳ್ಯ, ಪುತ್ತೂರು, ಬೆಳ್ತಂಗಡಿ ಬಾ, ಈ ಪುತ್ತೂರು ಬಾಗುಡು ಎಂಚ ಪಂಡ ಮೀಸೆ ಕಟ್ಟನ ಜಪ್ಪುನು ಅಂತ ಅರ್ಥ. ಹ್ಮ್ ಹ್ಮ್ ಮೀಸ ಕಟ್ಟರೆ ಜೋಕುಳು ಅಂತ ಅರ್ಥ ಅಕ್ಲು ಜಪ್ಪುನಾಗ. ಗರಡಿ ನೆಟ್ಟು ಅಕ್ಲು ಜೋಕುಳು ಉಂದು ಅಂಚ ಜಪ್ಪು ಇರಂದು. ಈ ನಮ್ಮ ಒಂತೆ ಬೆಳ್ತಂಗಡಿ ಭಾಗ ಬೊಕ್ಕ ಬೆದ್ರ ಭಾಗ, ಈ ಕಾರ್ಲ ಭಾಗ ಪೋನಾಗ ಅಲ್ಪ ಬೆಳ್ತಂಗ ಕಾರ್ಲತ್ತೆ ಬೆಳ್ತಂಗಡಿ ಬೊಕ್ಕ ಈ ಬೆಳ್ತಂಗ ಬೆದ್ರ ಭಾಗಡು ಮೀಸೆ ಮಾತ ಕಟ್ಟುವಿರ ಅಕಲ್. ಬೀರ ಪಂಡದ ಮೀಸೆ ಕಟ್ಟುವಿರು. ಮೀಸೆ ಕಟ್ಟು ಜಪ್ಪುನ ಕ್ರಮ ಒಂಜಿ ಉಂಡು. ಉಡುಪಿ ಭಾಗಡ ಪೋನಾಗ ಮೀಸೆ ಕಟ್ಟದ ಸುರಿಯ ಬತ್ತು ಕಟ್ಟುನ ಜಪ್ಪುನ ಒಂಜಿ ಕ್ರಮ ಉಂಡು. ಹ್ಮ್ ಹ್ಮ್ ಈ ಮೂಜಿ ರೀತಿದ ಕ್ರಮಕ್ಕಳು ಅಲ್ಪ ಉಳ್ಳು ಅಲ್ಪ ಅಲ್ಪ ಈ ಪನ್ಲೆಕ್ಕನೆ ಒಂಜಿ ಕಡೆ ಇಟ್ಟು ಖಾಲಿ ಬೀರ ಪಂಡದು ಅಕ್ಲೆ ಆವೇಶ ಆಪುಂಡು. ಕೆಲವು ಕಡೆ ಇತ್ತೆ ನಮ್ಮ ಬಾಗಡ ಎಂಚ ಪಂಡ ಮೂಜಿ ಮದಿಪು ಪನೋಡುಂದೆ ಅರ್ಥ. ಮೂಜಿ ಮದಿ ಪಂಡದು ಬುಕ್ಕ ಅರಿ ಪಾಡ್ದು ಬೈದ್ಯಲು ಗಡ ಜಪ್ಪುನೊಂದು ತಿರ್ತು ಅಂದ್ರೆ ಆವೇಶ ಆದ್ ಬುಕ್ಕ ಜಪ್ಪುನೊಂದು ಅಂಚ ರಡ್ಡು ರೀತಿ ಕಟ್ಲೆ ಈ ನೆಟ್ಟು ಆವೇಶ ರಡ್ಡು ರೀತಿ ಕಟ್ಲೆ ಉಂಡು, ಜಪ್ಪುನ ಇಡು ಮೂಜಿ ರೀತಿ ಕಟ್ಲೆ ಉಂಡು. ಹ್ಮ್ ಹ್ಮ್ ಇತ್ತೆ ಆರಾಧನೆ ಪರಂಪರೆ ಬನ್ನಗ ಇತ್ತೆ ಒಂಜಿ ಗರಡಿದ ನೇಮ ಆಪುಂಡು ಅತನ ಸಂಕ್ರಾಂತಿದ ಕಟ್ಲೆ ಆಪುಂಡು ಅಂದ ಅಲ್ಪ ಎಂಚ ಕ್ರಮ? ಇತ್ತೆ ಒಂಜಿ ಹೂವಾಂಡಲ ಒಂಜಿ ದೈವಗ್ ನೇಮ ಆವಡು ಅಂಡ ಕಾಲಾದಿದ ಆವಡು ಅಂಡ ಅಲ್ಪ ಒಂಜಿ ಓಮ ದೀಪನ ಸೋಮ ದೀಪನ ಒಂಜಿ ಕ್ರಮ ಅಂದ ಉಂಡು. ಅವು ಎಂಚ ನೆಟ್ಟೆ ಎಂಚ? ಬೈದ್ಯಲೇಡು ಮೂಜಿ ಸೋಮ ಅಂದ ಅರ್ಥ. ಮೂಜಿ ಸೋಮ ಒಂಜಿ ನೇಮ ಅಂತ. ಅಂಚನೆ ದೈವದೊಳ್ಳು ಉಂಡು ಕಟ್ಲೇಡು ಕೂಡೆ ಕುತ್ತಿಲ ಕತ್ತೋಡಿ ಕರ್ಮೋಡ್ಕೊಡು ನಾಲ್ ಸಾಲ ಕಟ್ಲೇಡು ಮೂಜಿ ಹೋಮ ಒಂಜಿ ನೇಮ ಅಂದ. ಅಂಚನೆ ಬೈದ್ಯಳ್ಳ ಮೂಜಿ ಹೋಮ ಉಂಡು. ಎಂಚ ಪಂಡ ಒಂಜಿ ಗರೇಡ್ ಒಂಜಿ ಚಾವಡಿ ತಾವೊಂದು ಇಪ್ಪುಂದಲೆ ಅಲ್ಪ ಒಂಜಿ ಹೋಮ ಅವಡು. ಅಲ್ಪಾರ್ದವು ಭಂಡಾರ ಬತ್ತಂಡು ಗರಡಿ ಕೀರ್ತನ ಗರಡ್ ಒಂಜಿ ಹೋಮ ಅವಡು, ಶುದ್ಧ ಹೋಮ ಅವಡು. ಗರಡ್ ಶುದ್ಧ ಹೋಮ ಆಯಿ ಬುಕ್ಕ ಗರಡಿ ಜಪ್ಪೆರ ದುಂಬು ಒಂಜಿ ಸೋಮ ಇಪ್ಪೋಡು ಅಕಲ. ಹ್ಮ್ ಹ್ಮ್ ನಮ್ಮ ಶುದ್ಧ ಸೋಮ ಇಪ್ಪು ಅನ್ಪು ನಮ್ಮ ಒಂಜಿ ಒಂಜಿ ಭಾಷೆ ನಮ್ಮ ಒಂಜಿ ಅಂಚ ಮೂಜಿ ರೀತಿಯ ಹೋಮ ಅವಡು. ಕೆಲವು ಕಡೆ ಎಂಚ ಪನ್ಪಿರಂಡ ಗರಡಿ ಪೊಗ್ಗುದೊಂಜಿ ಹೋಮ ಅನ್ಪೇರು. ತಾವು ಇಪ್ಪುಜಿಲೆ ತಾವು ಗರಡಿ ಒಂಜಿ ಹೋಮ ಗರಡೆ ಅನ್ಪೇರು. ಇತ್ತಿನ ಅಲ್ಪ. ಗರಡಿ ಭಂಡಾರ ಇಪ್ಪುನ ಅಲ್ಪ ಒಂಜಿ ಹೋಮ ಅನ್ಪೇರು, ಗರಡಿ ಜಪ್ಪೆ ಒಂಜಿ ಹೋಮ ಅನ್ಪೇರು. ಬೊಕ್ಕೊಂಜಿ ನಮ್ಮ ನೆಟ್ಟು ಹೋಮ ಅನ್ಪೇರು. ಒಯ್ಟ್ ಸೇಟುಗು ಪಾರುಂಡೊಲ್ಲೆ ಎಡೆಗಟ್ಟು ಮನ್ಪೇರೆ ಪೊರ್ತು ಆ ಪೊರ್ತುಡು ಒಂಜಿ ಚೆನ್ನೈ ಬೈ ಮುಕ್ಕಾಲ್ದಿ ಮಾನಿಯರು ಉಳ್ಳೇರು ಆರ ಒಂಜಿ ಹೋಮ ದೀಪೇರು. ಅಂಚ ಅವು ಮೂಜಿ ಹೋಮ ಆಪುಂಡು. ಕೆಲವು ಕಡೆ ಇಂಚ ಮೂಜಿ ಮನ್ಪೇರು, ಇಂಚ ಮೂಜಿ ಹೋಮ ಕಡ್ಡಾಯವಾದ ಮನ್ಪೇರು. ನಡಪುಂಡೆ. ನಡಪು ನಡಪುಂಡು. ಇತ್ತ ಇಟ್ ಆರಾಧನೆ ಎಂದು ಪನ್ನಗ ಹೆಚ್ಚಿನ ಕಡೆ ಇಟ್ಟು ಈ ಬೆಮ್ಮೆರ್ ಬೈದರ್ಲನೊಟ್ಟಿಗೆ ಅಪ್ಪೆ ಮಾಯಂದಾಲ್ನ ಒಂಜಿ ಆರಾಧನೆ ಉಂಟು. ಇತ್ತ ಕೆಲವು ಕಡೆ ಇಟ್ಟು ದೈ ಬೈದದಿನ ಆರಾಧನೆ ಉಂಟು. ಸೊ ಮಾಯಂದಾಲ್ನ ಆರಾಧನೆ ಮಸ್ತ್ ಕಡೆ ಇಟ್ಟು ಉಂಟು. ಈ ದೈ ಬೈದದಿನ ಆರಾಧನೆ ಇಂಚಿಪ್ಪಗ್ ಬತ್ತಿನ ಅಥವಾ ದುಂಬೆ ಇತ್ತಿನ ನೆತ್ತ ಬಗ್ಗೆ ಜನಕ್ಲೆಗ್ ಒಂಜಿ ರೀತಿದ ಜಿಜ್ಞಾಸೆ ಉಂಟು. ಮಾಯಂದಾಲ್ನ ನೇಮನು ಮಾತಾ ಗರಡಿ ಇಡ್ತುಪ್ಪ, ದೈ ಬೈದದಿನ ಕೆಲವೊಂಜಿ ಗರಡಿಲೆಡ್ ಮಾತ್ರ ಉಂಡು. ಇದು ಇಂಚಿಪ್ಪಗಾಯಿನ ದುಂಬೆ ಇತ್ತಂಡ ಎಂಚ? ಗರಡಿದ ಆರಾಧನೆ ದೇಬೈತಿಗೆ ಪೂಜಾ ಆರಾಧನೆ ದುಂಬೆ ಉಂಡು. ಆನ ನೇಮದ ಆರಾಧನೆ ಎಂಚ ಪಂಡ ಕಂಕನಾಡಿ ಗರಡಿ ಶುರುವಾಯಿನಿ ಐದು ಬುಕ್ಕ ಓಟ್ಲ ಗರಡಿ ಒಂಜಿ ಆಂಡ್ ಅದಕ್ಕೆ ಇನ್ಕ್ ಮೂಲಸಾನ ಗೆಜ್ಜೆ ಗರಡಿ ಒಂಜಿ ಆವೊಂದುಂಡು. ಎಂಚ ಪಂಡ ನಮ್ಮ ಇತ್ತೆ ಈ ತುದಿಪ್ಪರು ಬೆರ್ಮೇರೆ ಗುಂಡು ಉಂಡು. ಐಟ್ ಸಿಂಗದನ ಅಂದುಂಡು, ಸಿಂಗಸ್ಥಾನ ಅನ್ಪ ಸಿಂಗದನ ಅನ್ಪ. ಐಟ್ ಮಿತ್ತ ಗುಂಡೋಡು ಗಾಲಿ ದೇವರು ಅಂಚ ಉಂಡು. ಐಟ್ ಇತುಲೆ ಐಟ್ ನೆಲೆ ಉಂಡತ್ತೆ ಒಂಜೊಂಡು ಕೆಲವು ಮೂಜಿ ಉಂಡು, ಕೆಲವು ರಡ್ಡು ಉಂಡು, ಕೆಲವು ನಾಲು ಉಂಡು, ಕೆಲವು ಐನು ಉಂಡು, ಇಂಚ ಪೂರ ನೆಲೆ ಉಂಡು. ಇಂಚ ಉಂಡು ಮಿತ್ತ ಗುಂಡೋಡು ಗಾಲಿ ದೇವರು, ಮತ್ತ ಗುಂಡೋಡು ಅಪ್ಪೆ ದೇವಿ ಬೈದ್ಯತಿಗೆ ಅಮ್ಮ ಕಾಂತನ ಬೈದ್ಯಗ ಆರಾಧನೆ. ಬುಕ್ಕ ಗುಂಡೋಡು ಏಳುವೇರು ಬಳ್ಳಾಕುಲೆಗ್ ಐಡ್ದು ಬುಕ್ಕ ಸಮ್ಮಲೆ ಸಾಯ ಕುಜುಮ ಕಾಂಜವಾಗ ಮದ್ದೋಡು ಬೆರ್ಮೇರಾಯರು ಬಲ ಮುಟ್ಟಿ ಬಾಗೋಡು ಕೋಟಿಯಾಯಿ, ಎಡಮುಟ್ಟಿ ಬಾಗೋಡು ಚೆನ್ನಾಯ ಇಂದ ಪಂದಿರ ಪನಿಯರ್ ಉಂಡೈ. ಅಂಚ ಇಂಚ ಅಂಚ ಆರಾಧನೆ ಉಂಡು. ಹ್ಮ್ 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 ಐಟ್ ತುಲೆ ರಡ್ಡನೆ ನೆಲೆಟ್ಟು ತುಲೆ ದೇವಿ ಬೈದ್ಯತಿಗ್ ಪನಿಯವರ ಪವನ ಕಟ್ಲೆ ಉಂಟು ಅಲ್ಪ. ಹ್ಮ್ ಹ್ಮ್ ಅವು ದುಂಬುಡ್ದು ಇಂಚಲ ಇತ್ತಿನ ನೀವು ಇತ್ತಿನವೆ. ಅಂಚ ಉಡುಪಿ ಭಾಗೋಡು ಪೋಂಡ ಐರೆಗ್ ಉಡುಪಿ ಕುಂದಾಪುರ ಭಾಗೋಡು ಪಂಡ ಕುಂದಾಪುರ ಪಂಡ ಈ ಹೆಬ್ರಿ ಕುಂದಾಪುರ ಭಾಗೋಡು ಬಹುಶಃ ಬಸ್ರೂರು ಗರಡಿ ಅಂತ ಹೋಜು ನಿಂಗೆ ಪುದರ್ ನೆನಪು ಉಪ್ಪುಜಿ. ಅಲ್ಪ ಪುರ ಈ ದೇಯಿ ಬೈಯತ್ತಿಗ್ ದರ್ಶನ ಆಪುಂಡು. ಆ ಗುಂಡ ಪಿದೇ ಬೈಯದೆಜ್ಜಿ ಗುಂಡ ದರ್ಶನ ಬೈ ದೇಯಿ ಬೈ ದರ್ಶನ ಆಪಿನಿ ದರ್ಶನ ಆದ ಅಲ್ಪನೆ ಪಿಂಗಾರ ಪ್ರಸಾದ ಕೊರ್ಪುಂಡು. ಅವು ಏರ್ ದರ್ಶನ? ಅವು ಕೋಟಿ ಪೂಜಾರ್ನಕ್ಲೆ ಉಂತುನ. ಅಕುಲೇ ಉಂತುನ ಇತ್ತೆ, ಆ. ಗುಂಡದಲ್ಲ ಇಡೆ ದರ್ಶನ ಆಪಿನ ಪಿದೆ ಬೈಯರ ಇಜ್ಜಿ, ಅಲ್ಪನೆ ಕೊರ್ಪೇರು ಅಲ್ಪ ಪ್ರಸಾದ. ಹ್ಮ್ ಹ್ಮ್. ಅಕ್ಲೆಗ್ ಅಲ್ಪ ನುಡಿ ಕೊಟ್ಟಿ ಕೊರಿಯರ ಇಜ್ಜಿಂದ ತೋಜುಂಡು ಎಂಕ್. ಹ್ಮ್ ಹ್ಮ್ ಅಲ್ಪ ಆ ಅಂಚಿನ ಕಟ್ಲೆ ಅಲ್ಪ ಉಂಡು, ಇಜ್ಜಿಂದ ಅತ್. ಹ್ಮ್ ಹ್ಮ್ ಅಂಚಾನ ದೇವಿ ಬೈತಿನ ಆರಾಧನೆ ಶುರು ಉಂದತ್ತು. ಈ ಪರಂಪರೆ ಪರಂಪರೆ ದುಂಬುಡ್ದು ಇತ್ತು. ಆರಾಧನೆ ಇತ್ತಂಡು. ಇತ್ತುಂಡು. ನೇಮದ ಆರಾಧನೆ ನೇಮ ಬಂದಾಗ ನೇಮ ಹೆಚ್ಚಿಡು ಯಾಪಿನ ಈ ಮೂಜಿ ಗರೆಟ್ ಮಾತ್ರ. ಮಾತ್ರ ಮಾತ್ರ ಆಪಿನ. ಬುಕ್ಕ ದೇವಿ ಬೈತಿಗ್ ಗುಂಡ ಎನ್ಮೂರು ಗರೆಟ್ಲು ಉಂಡು. ಹ್ಮ್ ಹ್ಮ್. ನಮ್ಮ ಶ್ರೀದೇವಿಯಿಂದ ಪಾಡ್ತಾರೆ, ಅವು ದೇವಿ ಬೈದಿತ್ತಿನ ಆರಾಧನೆ. ಆ ಪೂಜೆ ಆಪುಂಡು ಅಲ್ಪ, ಸಂಕ್ರಾಂತಿ ಪೂಜೆ ಪೂರ ಮನ್ಪುರೆ. ಮಲ್ಪುವೆರ್. ಮನ್ಪುವೆರ್ ಅಲ್ಪ. ಮಾಯಂದಾಲ್ನ ಹೆಚ್ಚಿನ ಗರಡಿಡ್ ಮಾಯಂದಾಲ್ ಉಂಡು. ಉಂದು ಈ ಬೈದೆರ್ಲೆನ ಗರಡಿಡ್ ಮಾಯಂದಾಲ್ ಒಂಜಿ ಸೇರೊಡು ಅಂದಾಂಡ ಉಂದು ಎಂಚ ಆರಾಧನೆ ತಿಕ್ಕಂಡು? ಇತ್ತೆ ಮಸ್ತ್ ಸ್ತ್ರೀ ಆರಾಧನೆಲು ಉಲ್ಲ, ಆಂಡ ಮಾಯಂದಾಲೇ ಕೋಟಿ ಒಂಜಿ ಆರಾಧನೆ ಪಡೆಯೋಡು ಅಂದಾಂಡ ಎಂಚ ಆಂಡ್? ಇಂದು ಹ್ಮ್ ಮಾಯಂದಾಲ್ ಆಲ್ಮೋಸ್ಟ್ 280 ಗಾಡಿ ಮನಪ ಪೂರ ಗರಡ್ಲು ಉಳ್ಳೇರು. ಅಣ್ಣ, ಕೆಲವು ಗರಡಿ ಇಜ್ಜಿರ್ಲ ಮಾಯಂದಾಲ್. ಬುಕ್ಕ ಕೆಲವು ಕೈಟ್ ಮಾಯಂದಾಲ್ ಮಾತ್ರ ಇತ್ತಿನ ಬರ್ಕೆಲ್ಲ ಕೆಲವುಲ್ಲ. ಮಾಯಂದಾಲ್ನ ಮಾತ್ರ ಆರಾಧನೆ. ಬರ್ಕೆ ಆರಾಧನೆ ಇತ್ತು ನಾವು. ಇತ್ತೆ ಅದಮಾರ್ ಬರ್ಕೇಡು ಮಾಯಂದಾಲ್ ಉಳ್ಳೇರು. ನಕ್ಕರೆ ಪೇತಾಜಿ ಬರ್ಕೇಡು ಭಾರಿ ಕಾರಣ ಕಾರಣ ಅಲ್ಪ ಉಳ್ಳೇರು. ಬುಕ್ಕ ಈರೆಗ್ ನೌಂಡ ಮಾರಡಿ ಗರಡ್ ಮಾಯಂದಾಲ್ ಇಜ್ಜಿ. ಅಲ್ಪ ಕಲ್ಲ ಬೆರ್ಮೇರು ಅನ ಇಪ್ಪುನು ಅಲ್ಪ ಮಂಚದ ಪಾರದನ ಇಜ್ಜಿ. ಬುಕ್ಕ ಪಾಂಡ ಕಲ್ಲಡ್ ಇಜ್ಜಿ. ಹ್ಮ್ ಹ್ಮ್. ಬುಕ್ಕ ಪೇತಾಜಿ ಬರ್ಕೆ ನಕ್ಕರೆ ಅಲ್ಪ ಒಂಜಿ ಗರಡಿ ಒಂಜಿ ಪೋಡು ಅಲ್ಪ ಇಜ್ಜಿದುಲಿ. ಹ್ಮ್ ಹ್ಮ್ ಅವು ಬುಕ್ಕ ಪೇತಾಜಿ ಬರ್ಕೆ ಬರ್ತೀನಿ. ಹ್ಮ್ ಹ್ಮ್. ಅಂಚ ಮಾಯಂದಾಲ್ ಪಂಡ ಆರು ಕುಂಬಾಡಿ ಆಲಿಬಾಲಿ ನಾಯಕನ ಮರ್ಮಲಿಗೆ. ಕುಂಬಾಡಿ ಆಲಿಬಾಲಿ ನಾಯಕೆ ಪಂಡ ಬಾರಿ ಮಲ್ಲ ಒಂಜಿ ಬರ್ಕದಿಲ್ಲದಾರು. ಬಾರಿ ಪಾಂಗೋಲ ಬನ್ನಾರ ಅಲ್ಪದ ಅರಸುಲು. ಈ ಪಾಂಗೋಲ ಬನ್ನಾರು ಆರ್ನೊಂಜಿ ಕೊಳತ ಜುಮಾತಿನ ಕಲತ ಜುಮಾತಿ ಉಂಪುನ, ಕೊಳತ ಜುಮಾತಿ ಕಲ ಕಲ ಪಂಡ ಯುದ್ಧ ಸಮರ ದೇವತೆ ಜುಮಾತಿ. ಆರಿನ ನಂಬೆ ನಂಬೋಡು ದಾಂಡರೆಗ್ ನಂಬೋಡು ದಾಂಡಾಗ ಆದನೆ ಮಂತೇರು ಊರು ಕಡಪುಡಿರು ಓಲೆ ಮಾನೆ ಕಾಡಯರು. ಎಂಚ ಪಂಡ ಊರ್ದಾಕ್ಲ ಪೂರ ತಿರಿಲ ಬೊಂಡಲ ಕೋರುಡು ಉಂದು. ಕೊರೊಡು, ಓಲೆ ಮಾನೆ ಕಾಡ ಕೋರುಡು ಉಂದು. ಅಂಚ ಮಾತೆಲ್ಲ ಓಲೆ ಮಾನ್ಯಾಕ್ಲು ಬತ್ತೇರು ಬತ್ತು ಪಣ್ಣಾಗ ಕುಂಬಾಡಿ ಆಲಿಬಾಲಿ ನಾಯಕ ನಡಲೆ ಬತ್ತೇರು ಬತ್ತದು ಆರೆನು ಕೀಂಡರಿಗೆ ಬಲ್ಲಾಕ್ಲು ಪಂತೇರು ಇಂದು ಕೊರೊಡು ಸಿರಿಲ ಸಿರಿಲ ಬೊಂಡ ಕೊರೊಡು ಪಂಡೇರು ಅಂದ್. ಆತು ಕೊಡ್ತನಗ ಆಯ್ ಪಂಡೆ ಸಿರಿ ಪಂಡನ ಪನೊಳ್ದ ಇರೆ ನಾವು ಬೊಂಡ ಪಂಡನ ಕಾಯದ ಕಾಯ ಯಾನ್ ಕೊರ್ಪೂಜಿ ಆನ ದೈವ ನಂಬೇರೆ ಅರಸನ ದೈವ ನಂಬೇರೆ ಯಾನ್ ದಾಯ ತಿರಿ ಬೊಂಡ ಕೊರಡು ಪಂಡ ಕೊರ್ಪೂಜಿ ಪಂಡದು ಪಂಡೆ. ಆತ್ ಬರ್ತನ ಮುಕ್ಕುಲು ಪೋಯಿನಂಚಿನ ಮಾನ್ಯಾಕ್ಲು ಬತ್ತದು ಅರಸುಲ ಪಂಡೇರು ಇಂಚ ಇಂಚ ಇಂಕ್ಲು ಪೋದು ಕೇಂಡ ಅರಸುಲೆ ಆರ್ ಕೊರ್ಪೂಜಿ ಪಂಡೇರು ಬಾಲಿ ಬಾಲಿ ನಾಯಕರು ಅಂದ್. ಆತ್ ಬರ್ತನ ಮಲ್ಲೆಜ್ಜಿ ಪಂಡದು ಆಂಡ ಆಲಿ ಬಾಲಿ ನಾಯಕ ಬಾರಿ ಮಲ್ಲ ಅಪ್ಪದ ಒಂಚಿ ಕಾರ್ಬಾರ್ದಾರ್. ಆಡ ನೇರ ನೇರವಾದ ಬೇರೆ ಸಂಘರ್ಷಕ ಬಾರ ಆಯ್ಜಿ ಅರಸುಲೆ ಗಂಡ. ಅರಸುಲೆಗ್ ಆಯ್ತು. ಅಂಚ ದನ ಮಂತೇರು ಬೇರೆ ಕಠಿಣ ಮಾಡು ದೈವಡ ದೂರು ಕೊರಿಯರು. ದೂರು ಕೊರಿಯರು. ಇಂಚ ಇಂಚ ಯಾನ್ ಊತ ಮಾತ ಕೊರಿಯರು, ಆಂಡ ಕುಂಬಾಡಿ ಬರ್ಕೆದ ಆಲಿಬಾಲಿ ನಾಯಕರು ಮಾತ್ರ ಕೊರ್ಜೇರು ಅಂದ್. ದೈವ ಯಾನ್ ತೂವನು ಬ್ಯಾಂಡದು ಬಾರ್ನೆದ ಪೊರ್ತುಡು ದೈವ ಇಂಬ್ಯಾನ ಏರ್ನ ಅರಸುಲ್ನ ರೂಪೋಡು ಪೋಂಡು. ಆ ಇಲ್ಲಡೆ. ಆ ಇಲ್ಲಾಗ ಆ ಇಲ್ಲ ಪೋದು ಕತ್ತಲೆಡ್ ಪೋದು ಬಾಕ್ಲಿ ಬೊಟ್ಟುಂಡು. ಅಪಗ ಇಂಬ ಏರು ನಮ್ಮ ಅಂದುವೇ ಮಾನಿ. ಏರು ಮಾನಿ ಮಾನಿ ಬಾಲಿಲತ್ತೆ ಮಾನಿ ಆರು ಪೆದ್ದುದು. ಪೆದೊಲ್ತಿ. ಪೆದ್ದೊಲ್ತಿ ಜೈದೇರು ಆರೇನು ಮಾಯನಾಥ ಬೈದಾಗ ರಜಪತಿ ಬೈದಾಗ ಮದಿಮಾಂತ ಕೊಡ್ತಿಪ್ಪೇರು ತುಳುವೋಗ ಬೈದೈತಿ ಅಕಲ್ನ ಅಪ್ಪೆ. ಏರ್ ನಾವು ಮುಕಲ್ನ ಅಂಚ ಆರೇಗ್ ಪೆದ್ದಿಪ್ಪನ ಜೆತ್ತಿಪ್ಪೇರು. ಏರ ಬೊಟ್ನ ಮಾಡೋದು ಬದಲು ಕೇನ್ ಬೇರು ಏರು ಅಂತ ಕೇನ್ ಬೇರು ಯಾನ್ ಇಂಚ ಇಂಚ ಬನ್ನಾರು ಎಂಕ್ ಕಟ್ಟ ಬೋದಿತ್ತೆ ಬನ್ನ ಕತ್ತಲೆ ಆಂಡ್ ಎಂಕ್ ಸಾದಿದ ಒಜ್ಜಿ ಸಾದಿದ ಕಚ್ಚಿಗೆ ಒಂಚೂರು ಬೊಲ್ಪು ಕೊರ್ಲ ಅಂತ ಪೇರು ತೂ ತೂ ಕೊರ್ಲ ಅಂದ್. ಐಕ್ ಯಾನ್ ಬರಿ ಯಾನ್ ಆಜ್ ಆಜಿ ಮೂಜಿನತ್ತ ಪೆದ್ಮೆದಿ ಯಾನ್ ಅಡ್ಡದ ಕುಂಟು ನೀಟದ ತೂಜಿ ಎಂಕ್ ಬರಿಯರ ಆಪುಜಿ ಇಂದು ಯಾನ್ ಮಾಮಿ ಲೆಪ್ಪು ಯಾನ್ ಪಾಲ್. ಐಕ್ ಮಾಮಿ ಲೆಪ್ಪು ಬೊಡ್ಚಿ ಮಾಮಿ ಲೆಪ್ಪು ಬೊಡ್ಚಿ ಅಲ್ಲಿ ಪಗಲಿಡೀ ಕಂಡ ಬೆನ್ನಿ ಎಟ್ಟು ಪೋದು ನೇಜಿದ ಕಂಡೋಡು ಬೆಂದದ ಅಲ್ಲಿ ಬಚ್ಚಿದಿಪ್ಪಾಲ್ ಜೆತ್ತಿಪ್ಪಾಲ್ ಇಲ್ಲಿ ಬರ್ ಈಯ ಬಲ ಅನ್ಪಾಲ್ ಎಂಕ್ ಬರಿಯರ ಆಪುಜಿ ಯಾನ್ ಏನ ಸಮ್ಮಾನ್ ಲೆಪ್ಪ ಸಮ್ಮಾನ್ ಬುರ್ಚಿ I ಪಗಲಿಡಿ ನೆಕ್ ತಾರಿ ಮೂರ್ತೆಗ್ ತಾರಿ ನೇಲ್ದೆ ಬಚ್ಚಿದಿಪ್ಪಿ. ಅಂಚ ಈಯೆ ಬತ್ಕೂರು ಅಣ್ಣಗ ಅಂಬದನಂಪಾಲು ತತ್ರ ಇಪ್ಪು ಮತ್ತೆ ನಮ್ಮ ಉಳ್ಳ ತತ್ರ ತತ್ರ ಐನ್ ಮೋನೆ ತಿಗಲೆಗೆ ಅಡ್ಡ ಪತ್ತದು ತಿಪ್ಪಿಡಿ ಗೆಂಡ ಕೊರ್ಪಾಲ್ ಮುಟ್ಟುಡು ಪಾಲು. ಆತ್ ಕೊಡ್ತಂಗ ಮುಟ್ಟುದ ಒಂದು ಪೊಲಿ ಪೋವು ಈ ತಿರ್ಚಿ ಹತ್ತು ಕೋರ್ಲ ಅನ್ಪಾಲ್ ಬಾಲ ಒಂಜಿ ಕಾಪಿ ಇನ್ನಾಗ ಜುಮಾದಿ ಐನ್ ನಿಜ ರೂಪ ಬತ್ತದು ಅಲ್ಲಿ ಮಾಯ ಅನ್ಪ ಮಾಯ ಮನ್ಪುನಾಗ ಆ ಮನ್ಪಾಲು ಏನನ ಮಾಯ ಮಂತ ಏನ ಬಾಲೆ ಉಂಡು ಪುರು ಬಾಲೆ ಅವು ಮಿರೆ ಪೇರಿ ಪುಣ ಬಾಲೆ ಐನ್ಲ ಮಾಯ ಮಂತನ ಒಟ್ಟಿಗೆ ಅಂದ್. ಅಂಚ ಐನ್ಲ ಕಂಡಿಡ್ ಕೈವಾರ್ದ ಐನ್ಲ ಮಾಯ ಮಂತ ಉಂಡು ಬಾಲೆ. ಅಂಚ ಇನಿಕಲೆ ಮಾನಿ ಬಾಲೆ, ಮಾನಿ ಬಾಲೆ. ಅಂಚ ಮಾನಿ ಮಾನಿ ಪುದರ ಮಾಲ ಮಾನಿಂದು ಒಟ್ಟಿ ಸತ್ ಮಾನಿ ಬಾಲೆ, ಮಾನಿ ಬಾಲೆ ಅಂದ್. ಅಂಚ ಅಲು ಮಾಯ ಆಯ್ನ ಅಲು ಮಾಯಂದಾಲ್ ಅಂದ್. ಅಂಚ ಮೈಂದತ್ತಿ, ಮೈಂದಾಲೆ, ಮಾಯಂದಾಲೆ ಬೇತೆ ಬೇತೆ ಪುದರ್. ಬೇತೆ ಬೇತೆ ಪುದರ್. ಅಂಚ ಅಲ್ಪಡ್ದ ಅಲು ಅಲೆ ಮಾಯಮ ದೈವ ಮಾಯಮ ಅಂತಂದು ಅಲ್ಪಡ್ದ ಅಕಲ್ ದೈವ ಒಟ್ಟಿಗೆ ಗಂಗೆ ಮಿಯಾರ ಬನ್ನಾಗ ಕೋಟಿ ಚೆನ್ನೈಯರ್ಲ ಅಲ್ಪ ಗಂಗೆ ನೀರ ಬರ್ಪೇರು. ಗಂಗೆ ನೀರ ಬನ್ನಾಗ ಅಲ್ಲಿನ ರೋದನೆ ಬೊಬ್ಬೆ ಕೇಂಡು ಅಯ್ಪಗ ಏರಿಂಜಿ ಕೆಳಗೆ ಇಂಚ ಇಂಚ ಏನ ಮಾಯಮನ್ ದೈವ ಬಣ್ಣಾಗ ಜುಮಾದಿರ ಕೇಂದು ಏನ ಮಿತ್ತಿಗೆ ಬಾಲೆ ಎಂಕ್ಲೊಟ್ಟಿಗೆ ತಂಗಡಿ ಬಾಮಿ ತೋನು ಬಣ್ಣದು ಅಲ್ಲಿನ ಅಲ್ಪಗೆ ತಂದು ಪೋಪುಂಡು. ಅಲ್ಲಿ ಆಲು ಪೋನಂಗ ಆಲೊಟ್ಟಿಗೆ ಈ ಕೊಳತ ಜುಮಾದಿ ಒಟ್ಟಿಗೆ ಬರ್ಪುಂಡು. ಅಲ್ಲಿ ಮಾಯಮಂತನ ಹೋಯತ್ತ ಅಂಚ ಬರ್ಪುಂಡು. ಬತ್ತದವು ಸುರೂತ ಆಕ್ಲ ಪೊಗ್ಗುನು ಕಟಪಾಡಿ ಏನ ಗುಡ್ಡಗ ರೆಡ್ಡಿಗೆ. ಹ್ಮ್ ಹ್ಮ್ ಅಂಚ ಆ ಆ ದೈವ ಮಾಯಂದಾಲ ಬೈದ್ಯಲ ಒಟ್ಟು ಭೇಟಿಯಾದ ಸುರುತ ನೇಮನೆ ಕಟಪಾಡಿ ಏನ ಗುಡ್ಡಗರ ನೇಮ. ಅಂಚ ಎಂಕ್ಲೆಗೆ 14 ಕೋಲ್ದ ಗರೇಡ್ ಎಂಕ್ಲೆಗೆ ಕಲತ್ತ ಗೊಬ್ಬು ಅಂಡ ನಿಕ್ಕ 3/4 ಗಂಟೆದ ಮೂಜಿ ಗೊಬ್ಬು ನಿಕ್ ಇಂದು. ಮಾಯಂದಾಲ. ಮಾಯಂದಾಲಕ್ಕೆ ಎಂಕ್ಲೆ ಕಲತ್ತ ಗೊಬ್ಬು 14 ಕೋಲ್ದ ಗರೇಡ್ ನಿಕ್ಕ 3/4 ಗಂಟೆದ ಮೂಜಿ ಗೊಬ್ಬು ಒಂದು. ಅಂಚ 3/4 ಗಂಟೆ ನಿಯಮ ಅಂದ್ರೆ ಅರ್ಥ ಎಲ್ಲಿಯ ನಿಯಮ ಅಲೆ. ಅಂಡ ಕೆಲ ಕಡೆ ಪಾಡಿ ಗರೇಡ್ ಬಾರಿ ವಿಸ್ತಾರವಾಗಿ ನೇಮ ಅಲ್ಪಂಡ ಕಲೆ ಕಾರ್ಣಿಕ ಬಾರಿ ಉಂಡು ಮಾಯಂದಾಲ್ನ. ಅಂಚ ಇನಿಕ್ ಸದ ನಂಜಿ ಮಧ್ಯಾಹ್ನ ಸುರುವಂಡ ರಾತ್ರಿ 2 ಗಂಟೆಲ ಆಪುಂಡು ಬಿರಿನಗಲ ಬಾರಿ ಮಲ ಕಾರ್ಣಿಕ ಅಲ್ಪ. ಅಂಚ ಮಾಯಂದಾಲೆಗ್ ಬೈದ್ಯನೊಟ್ಟಿಗೆ ಆರಾಧನೆ ಕೆಲ ನಮ್ಮ ಇಂಚ ಬಂಡ ನಮ್ಮ ಭಾಗಡು ನಮ್ಮ ಭಾಗ ನೋಡಿದ್ಲ ಎನ್ಮೂರ ನೇತ್ರಾದ್ ಗರಡಿದ ಕಟ್ಲೆ ಅಂತ ಅರ್ಥ ನಮ್ಗೆ. ಅವನು ವಿಶೇಷವಾಗಿ ಮಣ್ಣ ಸುಳ್ಯ ಪುತ್ತೂರು ಬೆಳ್ತಂಗಡಿ ಈ ನಮ್ಮ ಕಡಬ ಭಾಗಗೂ ನೇತ್ರಾದ್ ಗರಡಿದ ಕಟ್ಲೆ ಅಂತ. ಹ್ಮ್ ಹ್ಮ್ ಈ ನೇತ್ರಾದ್ ಗರಡಿದ ಕಟ್ಲೆ ಪಂಡ ನೇತ್ರ ಸುದತ್ತ ಉಲಾಡಿತ್ತ ಗರಡಿಲಿ ಈತು ಆ ಆ ವ್ಯವಸ್ಥೆ ಭಾಗ ಒಂಜಿ ಆ ಒಂಜಿ ಗಡಿ ರೇಖೆಗೆ. ಅಂಚ ಐಕೊಂಜಿ ಎನ್ಮೂರ ಕಟ್ಲೆ ಅಂದ್ರೆ ನೇತ್ರಾದ್ ಗರಡಿದ ಕಟ್ಲೆ ಅನ್ಪುಂಡು ನಮ್ಮ. ಅಂಚ ನೇತ್ರಾದ್ ಗಾಡಿ ಅನ್ಪುಂಡ ವಿಶೇಷವಾದ ಆ ಗಡಿಲೆ ಮಾತ್ರ ನೇತ್ರಾದ್ ಗಾಡಿ ಅನ್ಪುಂಡು. ಹ್ಮ್ ಹ್ಮ್ ಅಂಡ ಬುಕ್ಕೊಂಜಿ ಇಟ್ಟು ಪೇರ ಮುಂಡ ಅಂದ್ ಉಂಟು. ಪೇರ ಮುಂಡ ಪೇರು ಉಂಡ ಗರಡಿ ಅಗತ್ತಾಡಿ ಪೇರು ಉಂಡ ಗರಡಿ ಅನ್ಪ ನಮ್ಮ. ಒಂಜಿ ಪಳತ್ತಡಿ ಗೊತ್ತು ನಮ್ಮ ಬೆಳ್ತಂಗಡ್ಡೆ. ಬುಕ್ಕೊಂಜಿ ಮೂಡಾಯಿರು ಆರೆ ಗರಡಿ ಈ ಮೂ ಅಗತ್ತ ಗರಡಿ ಈ ಮೂಜಿಯನ್ನು ಪೇರು ಉಂಡ ಗರಡಿ ಒಂದು ಪೇರು ಅಂಡ ಪೇರು ಉಂಡುನ ಪೇರು ಪರ್ನ ಜಾಗ ಇಲ್ಲ ಅವು ಮೂಜಿ. ಬೈದರ್ಲು ಬೈದ್ಯರು ಆ ನೇತ್ರಾತ್ ಗರಡಿದ ಉಲ ಇತ್ತು ನೇತ್ರಾತ್ ಗರಡಿದ ಕಟ್ಲೆ ಅಂದ್. ಅಂಚ ಈಗ ನಮ್ಮ ನೇತ್ರಾತ್ ಗರಡಿ ಕಟ್ಲೆ ಎಂಚ ಪಂಡ ಬೈದ್ಯರ್ಲನ್ನ ಭೇಟಿ ಯಾರುಂಡು ಮಾಯಂದಾಲ್ ಮಧ್ಯರಾತ್ರಿಗೆ ಬೈದ್ಯರು ಮೀಸೆ ಕಟ್ಟಿದ ಸೂರ್ಯ ಪತ್ತಿ ಬುಕ್ಕ ಬೈದ್ಯರ್ಲು ಭೇಟಿಯಾದ ಬೈದ್ಯರ ಒಂಜಿ ಅಕ್ಲೇನ್ ಆ ಒಂಜಿ ಭೇಟಿಯಾದ ಬುಕ್ಕ ನಲಿಕೆ ಆದ್ ಮಧ್ಯಾಹ್ನ ಬಿರಿಪುಂಡು. ಅಂಡ ಬೇತೆ ಭಾಗಡು ಇಂಚ ಪಂಡ ಉಡುಪಿ ಈ ಒಂಜಿ ಭಾಗಡು ಇಂಚ ಪಂಡ ಕಾರ್ಲ ಬೆದ್ದಂಚ ಭಾಗಡು ಕೆಲವು ಕೈಟ್ ಕಾಂಡೆ ಆಪುಂಡು ಉಂಡು ಬೈದ್ಯರ್ಲು ಬಿರಿತು ಬುಕ್ಕ ಮಾಯಂದಾಲ ಆಪಿನಂದು ಕಟ್ಲೆಲ್ಲ. ಅಲ್ಪ ಜೋಗೋಡು ಭೇಟಿ ಇಜ್ಜಿ. ಇಜ್ಜಿ ಇಜ್ಜಿ. ಜೋಗೋಡು ಭೇಟಿ. ಜೋಗಡ ಇಜ್ಜಿ ಭೇಟಿ ಅವು ಮಾಯದ ಭೇಟಿ ಇಲ್ಲ ಅಲ್ಪ. ಮಾಯದ ಭೇಟಿ. ಮುಲ್ಪ ಜೋಗಡ ಭೇಟಿ ಉಂಡು ಬೈದ್ಯರ್ಲೆಗೆಲ್ಲ ನೆಕ್ಕಲ್ಲ ಮಾಯಂದಾಲೆಗೆಲ್ಲ. ಇತ್ತ ನಮ್ಮ ದೈವಾರದ ಆರಾಧನೆ ಬನ್ನಾಗ ದೈವದ ಚಾಕ್ರಿ ಮಾನ್ನಕ್ಲು ಇನ್ನಿಕೋಡೆ ಒಂಜಿ ದೈವದ ಎಣ್ಣೆ ಪತ್ತುಂಡ ಸಾಧಾರಣ ಮಟ್ಟಿಗೆ ಮಾತಾ ದೈವದ ಚಾಕ್ರಿ ಮಲ್ಪೆರ ಪೋಪೇರು. ಅಂಡ ಇತ್ತ ಈ ಬೈದರ್ಲೆನ ಎಣ್ಣೆ ಪತ್ತಿನಕುಲು ಚಾಕ್ರಿ ಮಾನ್ಯರ್ನಕ್ಲಿ ಬೇತೆ ದೈವದ ಚಾಕ್ರಿ ಮಲ್ಪೆರ ಉಂಡ ಪೋಲ್ಯ ಎಂಚ? ಇತ್ತ ಮಂಡ ನೆತ್ತದ ಎರಡು ಕಟ್ಲೆ ಮನ್ಪತೆ ಈ ಭಾಗಡು ಎಂಕ್ಲೆ ಕಡ್ಡಾಯವಾದ ಬೇದೈವಗು ಧೂಪದ ಓಡು ಬತ್ತೆ ಅಲ್ಲ ಇಜ್ಜಿ ಎಂಕ್ಲೆ. ಹ್ಮ್ ಹ್ಮ್ ನಮ್ಮ ಗರಡಿದೊಳ ಇತ್ತದ ಇವಳಿಗೆ ನಮ್ಮ ಚಾವಡಿ ನಮ್ಮ ಒಂಜಿ ಚಾವಡಿದ ನೆಟ್ಟು ನಮ್ಮ ಪತ್ತು ಬಾ ಅಂಡ ಬೇದ ದೈವದ ಕಲಕಬಹುದು ನಮ್ಮ ಪತ್ರೊಂಜ ಕ್ರಮನೇ ಇಜ್ಜಿ ಬೇತ ದೈವ ಚಕ್ರ ಗುಂತಿಯ ಕ್ರಮಲ ಇಜ್ಜಿ. ಆಂಡ ಉಡುಪಿ ಭಾಗಡು ಎಂಚ ಪಂಡ ಗರಡಿದೊಲಾಯಿ ಈ ಪಿಲ್ಚಂಡಿ ಬೊಕ್ಕ ಪಂಜುರ್ಲಿ ಇಂಚಿನ ದೈವ ಪೂರ ಇಪ್ಪ ಐಕ್ ಪೂರ ಅಕ್ಲು ದರ್ಶನ ಉಂಡ್ನ ಕ್ರಮ ಉಂಡು ಅಲ್ಪ. ಆಂಡ ಐಕ್ ಮಾತ್ರ ಗರಡಿ ಬುಡ್ದು ಪಿದೆ ಅಕ್ಲ ಉಂತು ಜರಿ ಏರ್ಲ. ಐಕ್ ಮಾತ್ರ ಐಕ್ ಸಂಬಂಧಪಟ್ಟ ಸಂಬಂಧಪಟ್ಟಂಚಿನ ಎಕ್ಕು ಮಾತ್ರ ಅಲ್ಪ ಉಂತುನು. ಹ್ಮ್ ಹ್ಮ್ ಆಂಡ ನಮ್ಮ ಭಾಗಡ್ ಎಂಚ ಪಂಡ ಕಡ್ಡಾಯವಾದ ಅಕ್ಲು ಬೇತ ದೈವದ ಚಕ್ಕರಿಗೆ ಉಂತುನ ಕ್ರಮನೇ ಇಜ್ಜಿ. ಕುಟುಂಬದ ಕುಟುಂಬದ ಇಲ್ಲಡ್ಲ ಅಕ್ಲು ಉಂತ್ಯಾರ ಇಜ್ಜಿ. ದಯ ಪಂಡ ಅಕ್ಲು ಸೀಮಿತವಾಯಿನ ಅಕುಲೆ ವೈದ್ಯಲೆಗ್ ಸೀಮಿತ ಅಕಲು ಪಂಡಿ ಬೊಕ್ಕ ಅಕ್ಲು ಬೇತೆ ಉಂತ್ಯಾರ ಇಜ್ಜಿ. ಉಂತಾರೆ ಇಜ್ಜಿ. ಇತ್ತೆ ಸುಳ್ಯ ಭಾಗಡ್ ಎಂಚ ಪಂಡ ಒಂಜಿ ದೈವಗ್ ಎಣ್ಣೆ ಆಯಿನ ಅಕ್ಲು ವಾದ ಯೋಗಲ ಅಲ್ಪ ಚಕ್ರ ಮನ್ಪೊಲಿ ಅಲ್ಪ. ಬೇತೆ ದೈವಲೆ ಮನ್ಪೊಲಿ ಮನ್ಪೊಲಿ. ಅಂಚ ಉಂಡು. ಉಳ್ಳಾಕುಳ್ಳ ಪೂಜಾರಿಗಳಿಗೆ ಮಾತ್ರ ಉಳ್ಳಾಕ್ಲಿಗೆ ಮಾತ್ರ ಆಕ್ಲೆ ಬೇತಕ್ಲೆ ಉಳ್ಳಾಕ್ಲೆ ಎಣ್ಣೆ ಆವಂದೆ ಉಳ್ಳಾಕ್ಲೆ ಮಾತ್ರ ಬೇತೆ ಉಂತೆರ್ ಇಜ್ಜಿ ಅಕ್ಲು. ಉಂತಾರೆ. ಇತ್ತೆ ಉಳ್ಳಾಕ್ಲು ಉಂತ್ನಕ್ಲೆ ಅಕ್ಲೆ ಉಳ್ಳಾಕ್ಲೆ ಮಾತ್ರ ಮಾತ್ರ ಉಂತೊಡು. ಉಂತೊಡು. ಇತ್ತೆ ಕೆಲವು ಕಡೆಕ್ ಮಾತ್ರ ಉಳ್ಳಾಕ್ಲು ಉಂತ ಆವನ್ನಕ್ಲು ಎಣ್ಣೆ ಆವನ್ನಕ್ಲು ಅಕ್ಲೆ ಬೇತೆಗೆ ಉಂತೊಲಿ ಉಳ್ಳಾಕ್ಲೆ ಉಂತೆರ್ ಆಪುಜಿ. ಉಳ್ಳಾಕ್ಲೆ ಉಂತನಾಗ ಉಳ್ಳಾಕ್ಲೆ ಉಂತೊಲಿ ತಿರ್ಸಾಕ ಉಂತೊಲಿ ಉಂತಾರೆ. ಅಂಚ ಉಂತೊಲಿ. ಅಂಡ ಅಲ್ಪ ಗೌಡ ಸಮುದಾಯ ಪ್ರತ್ಯೇಕವಾಗಿ ಜಾಸ್ತಿ ಉಂಟು ನಮ್ಮ ಸೈಡ್. ಅಂಡ ಉಡಿ ನಮ್ಮ ಈ ಕಾರ್ಕಳ ಬೆದ್ರ ಆ ಸೈಡ್ ಬಂದಾಗ ಬಂಟ ಸಮುದಾಯ ಜೈನ ಸಮುದಾಯ ಎಲ್ಲ ರಾಜದೈವೊಳಗೆ ಕೊಡಮಾಂದೆಗೆ ಪಿಲ್ಚಾಂಡಿ ಅಂಚಿನ ಕ್ರಮ ಉಂಟು ಕ್ರಮ ಉಂಟು ಕುಕ್ಕಿನಂತಾಯಪುರ. ನಮ್ಮ ಭಾಗಗಳು ಬಂದಾಗ ಬೈದೆರ್ಲೆಗ್ ಚಾಕ್ರಿ ಉಂತ್ನಕ್ಲು ಐಕ್ ಮಾತ್ರ ಉಂತೋಡು ಬೇತೆ ಐಕ್ಲ ಉಂತುನ ಕ್ರಮ ಇಜ್ಜಿ ಅಕ್ಲು. ಅವು ಪಂಡತೆ ಧೂಪದ ಓಡು ಬಾತುನ ಕ್ರಮ ಅಲ್ಲ ಇಜ್ಜಿ. ಹ್ಮ್ ಹ್ಮ್ ಈ ಬೈದರ್ಲನ ಗರಡಿಡ್ ಹೆಚ್ಚಿಗೆ ಅದು ಕೊಡಮಂದಾಯನ ಸಾನ್ನಿಧ್ಯಲು ಕೆಲವು ಗರಡಿ ಪಂಡ ಈ ಭಾಗಡು ಬನ್ನ ಕೊಡಮಂದಾಯನ ಸಾನ್ನಿಧ್ಯ ಎಲ್ಲ ಉಂಡು. ಕೊಡಮಂದಾಯನ ಅತ್ತಂದು ಇರ್ಪಲ್ನಕನೆ ಅಂಚಿ ಪೋನಾಗ ಪಿಲ್ಚಾಂಡಿ ಆದಿಪ್ಪು ಬೇತೆ ಬೇತೆ ದೈವಲು ಉಂಡು. ಈ ಭಾಗಡು ಕೊಡಮಂದಾಯನೆ ಹೆಚ್ಚಿಗೆ ಅದು ತೋಜಿದು ಬರ್ಪುನಿ. ಅವು ಒಂಜಿ ಗ್ರಾಮದ ಅಧಿಕಾರ ಇತ್ತಿನ ಆತ್ರನ ಅತ್ ಎಂಚ? ಅವು ಗ್ರಾಮದ ಅಧಿಕಾರ ಉಂಡು. ಬುಕ್ಕೊಂಜಿ ಇಂಚ ಪಂಡ ಗುತ್ತು ದಕಲ್ ನೇಮ ಕೊರ್ಪೇರು. ಗುತ್ತು ದಕಲ್ನ ಅದು ಒಂಜನ ಗುತ್ತು ಅಕಲ್ನ ದೈವದ ಅಧಿಕಾರ ಅಲ್ಲ ಈ ನೆಕ್ ಅಕಲ್ನ ಸಂಬಂಧಪಟ್ಟದ್ದು. ಸಂಬಂಧಪಟ್ಟದ್ದು ಉಂಡು. ದಯಪಂಡ ಆ ಗ್ರಾಮದ ಅಧಿಕಾರ ಇಪ್ಪುಂಡು, ಪ್ಲಸ್ ನೆಕ್ ಏ ನೇಮ್ ಕೊರ್ಪಿ ಅಕಲ್ನ ಆಯ್ತು ಒಂಜನೆ ಗುತ್ತು ಅಥವಾ ಅಕಲ್ ನೇಮ ಕೊರ್ಪುನ ಅಕಲ್ನಗ ಅಕ ದೈವ ಮಾತ್ರ ಆ ನೆಟ್ ಗ್ರಾಮ ಗರಡಿ ಅಧಿಕಾರವಾದ ನೇಮ ಕೊರ್ಪುನ ಕ್ರಮ ಉಂಡು. ಕ್ರಮ ಉಂಡು. ಮುಕ ಕೊಡಿಮರಲ್ಲ ಕೊಡಮಂದಾಗೆ. ಇದು ಗರಡಿ ಒಲ್ಲಿ ಉಂಡ ಅವು ಕೊಡಿಮರ ಕೊಡಮಂದಾಯನ ಅಧಿಕಾರ. ಅಣ್ಣ ಕಟಪಾಡಿ ಏನ ಗುಡ್ಡೇಡು ಮಾತ್ರ ಬೈದ್ಯಲೇ ಕೊಡಿಮರ ಅಲ್ಪ. ಹ್ಮ್ ಹ್ಮ್ ವಿಶೇಷವಾದ ಅಲ್ಪ ಒಂಜಿ ಬುಕ್ಕ ಕೆಲವು ಗರಡಿ ಉಂಡು ಪನ್ಪೇರು ಇಂಕ್ ಅನ್ನ ವಿವರ ತೆರಿಯಂದೆ ಇಂಕ್. ದಾಯಂದಕೇಂಡ ಇನಿ ನಮ್ಮ ಒಂಜಿ ಭಾಗನ ತೂದು ಅತನ ಒಂಜಿ ವ್ಯವಸ್ಥೆಯನ್ನು ತೂದು ಒಂಜಿ ಆರಾಧನೆ ತೂದು ಇಂಚೇನೆ ಎಂದು ಪನಿಯರ ಸಾಧ್ಯ ಸಾಧ್ಯ ಇಜ್ಜಿ. ಇಜ್ಜಿ. ದೈವಾರಾಧನೆ ಅತನ ಆರಾಧನಾ ಪರಂಪರೆ ತುಳುನಾಡ್ದ ಒಂಜಿ ಕಡಲ್ ಇದು. ಕಡಲ್ ಅಂತ. ಐಟ್ ಬೇತೆ ಬೇತೆ ಆ ಪ್ರಾದೇಶಿಕವಾದ ಭಿನ್ನತೆಲುಲ್ಲ ಅತ್ತಂಡ ಆರಾಧನೆಡ್ ಮಸ್ತ್ ವ್ಯತ್ಯಾಸ ವ್ಯತ್ಯಾಸ ಉಲ್ಲ. ಅಂಚ ಅದು ಯಾನ್ ಪಂಡಿನನೆ ಸರ್ವಶ್ರೇಷ್ಠ ಪನ್ಪಿನ ಮೂಲ ಇಜ್ಜಿ ಪನ್ಪಿನ ವಾಸ್ತವ ಸತ್ಯ. ಸತ್ಯ. ಈ ಗರಡಿದ ಆರಾಧನೆ ಇತ್ತೆ ವರ್ಷಗೊರ ಕಾಲಾದಿದ ಜಾತ್ರೆ ನೇಮದಾದ ಆಪುಂಡ. ಈ ಸಂಕ್ರಾಂತಿದ ಕಟ್ಲೆ ಇಂಚ ದರ್ಶನ ಉಂಡ ಸಂಕ್ರಾಂತಿಲೆಗ್ ಪ್ರತಿ ಸಂಕ್ರಾಂತಿಗುಂಡ ಅತ್ತಂದಂಡ ಇಂಚಿತ್ತಿನ ಸಂಕ್ರಾಂತಿಗ್ಲೆಗ್ ಮಾತ್ರನ ಇಜಿನ ಕೆಲವು ಕಡೆ ಇಟ್ಟಿತ್ತ ತುಡರ ಬಲಿ ಇಂದು ಉಂಡು ಉಂದು ಭಾರತ ದಾದ ಎಂಚ ಅಂದ್. ಇತ್ತೆ ಇಂಚ ಪಂಡ ನಮ್ಮ ರಡ್ಡ ರೀತಿದ ಒಂಜಿ ಕಟ್ಲೆ ಉಂಡು ನಮ್ಮ ಇಟ್ಟ. ಎಂಚ ಪಂಡ ನಮ್ಮ ಭಾಗೋಡು ನೇತಾದ ಗರಡ್ಲ ಕಟ್ಲೆ ಎಂಚ ಪಂಡ ನೇಮದ ಹಚ್ಚಿನ ಪ್ರಧಾನ. ನೇಮದ ಕಟ್ಟಿ ನೇಮಡಿ ಏರು ಇಸ ಮಕ್ಕಳ ಅಕ್ಲು ನೇಮ ಕೊಟ್ಟು ಅಕ್ಲು ನುಡಿ ಕೊರ್ಪುನ ಕ್ರಮ ಒಂಜಿ ಉಂಡು. ನಮ್ಮ ಉಡುಪಿ ಭಾಗದ ಪೋಂಡ ಅಲ್ಪ ಪೂರ ಮಾನ್ಯರ್ನಕಲು ಮಾನ್ಯಚೀಲ್ ನುಡಿ ಕೊರ್ಪುನ ಕ್ರಮ ಉಂಡು. ಹ್ಮ್ ಹ್ಮ್ ಸಂಕ್ರಾಂತಿ ಲಂಚನೆ ಅಂಚೆ ಪೂರ ಸಂಕ್ರಾಂತಿಗೆ ಪೂ ಪೂಜೆ ಪೂ ಪೂಜೆದ ಕಟ್ಲೆ ಅಂಚೆ ಪೂರ ಆಪುಂಡು. ಅಪ್ಪ ದರ್ಶನ ಆಪುಂಡು ಅಲ್ಪ ಉಂಡು. ಪೂ ಪೂಜೆ ಉಂಡು ದರ್ಶನ ಆಪುಂಡು ಅಲ್ಪ. ಪೂ ಪೂಜೆ ಉಂಡು. ನಮ್ಮ ಭಾಗಡು ಸಂಕ್ರಾಂತಿ ಕಟ್ಲೆ ಪಂಡ ಪೂ ನೀಡ್ದಿದ್ದು ಕಟ್ಲೆ ಉಂಡು. ಬೊಕ್ಕ ಎಂಚ ಪಂಡ ನಮ್ಮ ಓಮದಿದ್ದು ಕಟ್ಲೆಲ ಉಂಡು. ಓಮದಿದ ಅಪ್ಪನ ಕಟ್ಲೆಲ ಉಂಡು. ಬೊಕ್ಕ ಎನ್ಮೂರುಡು ಎಂಚ ಪಂಡ ವರ್ಷ 4 ಸಲ ಅಲ್ಪ ಜೋಗ ತಂಬಿಲ ಜೋಗ ಪಂಡ ದರ್ಶನ ಆದ್ ವೈದ್ಯ ತಂಬೆ ಅಪ್ಪನ ಕಟ್ಲೆಲ ಉಂಡು. ವರ್ಷಗು 4. ವರ್ಷ 4 ಹ್ಮ್ ಹ್ಮ್ ಅಲ್ಪ ಕಟ್ಲೆ ಆಪನ ಉಂಡು. ಉಡುಪಿ ಭಾಗಡು ಆ ಭಾಗಡು ಪೂರ ಅಲ್ಪ ಅಕ್ಲು ಪರಕ್ಕೆದ ಕಟ್ಟೆಲ ಆವೊಂದು ಇಪ್ಪ. ತಂಬಿಲ ಸಂಕ್ರಾಂತಿ ತಂಬಿಲ ಪೂರ ಆವೊಂದು ಇಪ್ಪುಂಡು. ಪರಕ್ಕೆದ ಅಪ್ಪಲ ಈ ಥರ ನಮ್ಮ ಬಾ ಅಗತ್ತರೆಡು ಪ್ರತಿ ನೆಟ್ಟು ತಂಬಿಲ ಪಂಚಗಜ್ಜಾಯ ಬಳಸೋದು. ಪಂಚಗಜ್ಜಾಯದಲ ನಮ್ಮ ಐಕ್ ಕದ್ರೋಳಿ ಅನುಪ ಕದ್ರೋಳಿ ಅಂತ ವಿಶೇಷವಾದ ಪುದರ್ ಐಕೊಂದು ಕದ್ರೋಳಿ ಅಂತ. ಕದ್ರೋಳಿ ಐಕ್ ಬಲಸುನೆ. ಬಲಸುನೆ ಕದ್ರೋಳಿ ಅಂತ. ಇತ್ತ ನಮ್ಮ ಬಾಕಿದ ಪರ್ವ ಪಾಡ್ನಿ ಪರ್ವ ಪಾಡ್ನು ಪತ್ತೆ ಕದ್ರೋಳಿ ಪಾಡ್ನು ಅಂಚ ಪಂಡ ಅವು ತಾರೈ ಬೆಲ್ಲ ಬಜಿಲ್ ಮರೆತದು ಐಕ್ ಪಂದಿದ್ದು ಕದ್ರೋಳಿ ಬಲಸುನು. ದೈವೊಳ್ಳೆ ದೇವರಿಗೆ ಪಂಚಗಜ್ಜೆ ಅನ್ಪತ್ತೆ, ಎಳ್ಳೂರು ಪಾಡುವ ನೆಟ್ ಅವು ಎಳ್ಳೂರು ಪಾಡಿದ ಹೆಚ್ಚು ಅಂಚ ಅಂಚ ಐನು ಬಳಸದು ಸುತ್ತಿದ್ದು ಓಮ ದೀಪ ಕಟ್ಟಲೆ ಉಂಡು ಅಗತ್ತಾಯ್ತು. ಹ್ಮ್ ಹ್ಮ್ ಕೆಲವು ಕಾಯ್ಟು ಪೂ ನೀರು ದೀಪ ಕಟ್ಟೆ ಉಂಡು. ಕೆಲವು ಕಡೆ ಬೊಂಡ ಹೊಡೆದು ದೀಪೇರು ಹ್ಮ್ ಹ್ಮ್ ತುಲೆ ವಿಶೇಷವಾದ ತುಲೆ ಬೊಂಡ ಅನ್ಪುಣವು ನಮ್ಮ ಅಲ್ಪ ಉಡುಪಿ ಸೈಡ್ ಪೋಂಡ ಬೊಂಡ ಪೊಗ್ಗಿಯರು ಹೆಚ್ಚು ಗರಡಿಗೆ. ಇಜ್ಜೆ ಇಜ್ಜಿ. ನಮ್ಮ ಈ ಸೈಡ್ ಬಂದಾಗ ಬೊಂಡ ಅಲ್ಪ ಪೊಗ್ಗೊಳಿ. ಬೇರೆ ಬೇರೆ ದೀಪ ಬೊಂಡ ನಮ್ಮ ಅಡಿಕೆತ್ತೆರೆ ಇಜ್ಜಿ ಮೇಲ್ಗೆತ್ತದೆ ಬೊಂಡ ದೀಪ ಕ್ರಮ ಉಂಡು. ದೇವರೇ ದೀಪನ ದೀಪಲೆ ಕಟ್ಲೇಡು ಅಂದ್ರೆ ದೇವಿರಾರ ಅಂದ್ರೆ ನಮ್ಮ ಕಲ್ಪನೆ. ಅಂಚ ಬೊಕ್ಕ ಕೆಲವು ಕೈಟ್ ಖಾಲಿ ಪೂ ನೀರ್ದ ಕಟ್ಲೆ. ಹ್ಮ್ ಹ್ಮ್ ಕೆಲವು ಕೈಟ್ ಬೊಂಡದ ಇದು ಕಟ್ಲೆ ಉಂಟು. ಕೆಲವು ಒಟ್ಟು ಪಂಡ ಪಂಚಕಜ್ಜಾಯ ಬಳಸದು ಪನಿವಾರದ ಇದು ಪಾಡ್ದು ಸಾರಿ ಕದ್ರೋಳಿ ಬಳಸದು ಒಂದು ಸುತ್ತಿ ಇದು ಅಂಚ ಓಮ ದೀಪ ಕಟ್ಲೆ ಉಂಟು. ಇತ್ತ ಮುಲ್ಪ ಸುತ್ತ ದೀಪನ ಇಟ್ಟು ಇತ್ತ ಅಲ್ಪ ಬೆರ್ಮೆರೆಗೆ ಸುತ್ತ ದೀಪನಾಗ ಚಂದ್ರಿಕೆಡ್ ದೀಪನ ಕಟ್ಲೆ ಉಂಡು. ಅವು ಮುಲ್ಪ ಉಂಡ? ಉಂಡು. ನೇಮುಡು ಚಂದ್ರಿಕೆ ದೀಪ. ನೇಮೋಡು ಚಂದ್ರಿಕೆ ಚಂದ್ರಿಕೆ ದೀಪ ಅಂದ್ರೆ ಮಾತುಗಾರ ನತ್ತು ಕೆಲವು ಕಡೆ ಚಂದ್ರಿಕೆ ದೀಪ. ಆಲ್ಮೋಸ್ಟ್ ನಮ್ಮ ಉಡುಪಿ ಸಾಹಿಬಾಗ ಚಂದ್ರಿಕೆ ದೀಪ ಇರಕ್ಲ. ಪಂಡ ಇನಿ ಕೊಡೆ ಚಂದ್ರಿಕೆ ಬಂಡನೆ ದಾದ ಅಂದ್ ಹೆಚ್ಚಿನ ಅಕ್ಲೆಗ್ ನಮಕ್ ತೆರಿದಿಜಿ. ಆ ಚಂದ್ರಿಕೆ ಚಂದ್ರಿಕೆದವು ಒಲಿಟ್ ಒಲಿಟ್ ನಮ್ಮ ತಾರೆದ ಪಚ್ಚೆ ಒಲಿಟ್ ತೆಗಿರ್ ಒಲಿಟ್ ಐಟ್ ಸುಂದುದ ಐನ ಒಲಿನ ಸುಂದೋಡು ಸುಂದುದ ಐಕ್ ಬಳಂತೆ ಉಡಾಯಿ ಪಾಡ್ದು ಐಟ್ ತಾರಾಯಿ ದೀಪ. ಐಟ್ ತಾರಾಯಿ ದೀಪ. ಐಕ್ ಪಿಂಗಾರ ದೀಪನ ಅವು ಚಂದ್ರಿಕೆ ಬೆರ್ಮೆ ಸುತ್ತಿ ಅಂದ್ರೆ ಬೆರ್ಮೆ ಸುತ್ತ ಅಂದ್ರೆ ಅವು ನಮ್ಮೇಡು ತುಳುನಾಡು ಎಂಚ ಪಂಡ ಒವ್ವೇ ಮದಿಮ್ಮೆ ಮಸೀದಿ ಒವ್ವೇ ಎಡ್ಡೆ ಕಾರ್ಯಕ್ರಮ ಆವಡು ಬೆರ್ಮೆ ಸುತ್ತಿ ದೀಪ ಕ್ರಮ ದುಂಬುಡ್ದೆ ಉಂಡು. ಗಣಪ ಸುತ್ತಿ ಅತ್ತ ಅವು ಗೊಂದಲ. ಈ ಬಾಮಲ್ಲೆ ಕುಮಾರಳಗ ಬಾಮ ಕುಮಾರ ವ್ಯತ್ಯಾಸ ಇತ್ತಲ್ಲ. ಬಾಮಲ್ಲ ಕುಮಾರ ಬಂಡ ಬೆರ್ಮೇರ್, ಬಾಮ ಕುಮಾರ ಬಂಡ ಗಣಪತಿ ಗಣಪತಿ. ಅಂಚ ಇಂದು ನಂಗೆ ಗಣಪತಿ ಸುತ್ತಿ ದೀಪನ ಅತ್ತು ನಮ್ಮ ನಮ್ಮ ಬೆರ್ಮೆ ಸುತ್ತಿ ದೀಪನ ತೂದು ನಮ್ಮ ಆರಾಧನೆ ಮನ್ಪುನು. ಅಂಚ ಪಂಡದು ಗಣಪ ಸುತ್ತಿ ಇಜ್ಜ ಉಂಡು ದೈವ ನೆಡು ಗಣಪ ಸುತ್ತಿ ದೀಪ ಕ್ರಮಲ ಉಂಡು ಇಜ್ಜಿನತ್ತು ಆನ ಬೈದಲ್ಲಿ ನಮ್ಮ ಬೆರ್ಮೆ ಸುತ್ತಿ ದೀಪನ ಮಾತ್ರ ಪ್ರಧಾನವಾದ ಬೆರ್ಮೆರೆ ಅಲ್ಪ ಆರಾಧನೆ ಅಂತದೆ ನಮ್ಮ ದೀಪನ ದೀವೊಂದಿತ್ತ ದೀವನಿತ್ತ. ಇತ್ತೆ ನಮಕ್ ಆರಾಧನಾ ಪರಂಪರೆಡ್ ಇತ್ತೆ ತಿಂಗೊಲ್ದ ಕಟ್ಲೆ ಅಂಚ ಅಂದಾಂಡ ಇತ್ತೆ ಇತ್ತೆ ನಿಕ್ಲೆ ಮಾನಿನಕ್ಲೆಗ್ ನಿಕ್ಕಲ್ನ ಪಣ್ಣಗ ನಿಕ್ಲೆಗೊಂಜಿ ನೀತಿ ಅತನ ನಿಯಮ, ಬದುಕುಗೊಂಜಿ ನಿಯಮ ಎನ್ನೆ ಪತ್ತಿನ ಹಿಡ್ದು ಬೊಕ್ಕ ಅವು ಆ ರೀತಿ ಇಪ್ಪುಂಡು. ದಾಲ ವಿಶೇಷ ಬದಲಾವಣೆ ಅತನ ಚಾಕ್ರಿದಾನಿ ಇಂಚೇನೆ ಪಾಸ ಬತ್ತೋಡು ಅತ್ತಂದಂಡ ಆಯ್ತ ಬೊಕ್ಕ ಮುಂಡಾಸ್ ಕಟ್ಟುನ ಅವುಲ ಅಂಚೆನೆ. ಕೆಲವೊಂಜಿ ದೈವಲೆಗೆ ಮಾತ್ರ ಮುಂಡಾಸ್ ಕಟ್ಟುನ ಕ್ರಮ, ನಮ್ಮ ಬಾಕಿದಪಗ ಕಟ್ಟಿಯ ಗಿಚ್ಚಾಯ ಅಂದ್ ಅಂಡ ಐಕೊಂಜಿ ಎಂಚಿನ ಕ್ರಮ. ಇತ್ತೆ ಇರ್ ಪನ್ಲೇಕನೆ ದೈವ ಚಕ್ರಿ ಉಂತಿ ಬುಕ್ಕ ಕೂಜಲು ಬುಡ್ದು ಉಂತುನ ದೈವ ಅಲ್ಲದುಲ್ಲ. ಕಲ್ಲುಟ್ಟಿ ಪಂಜೋಲಿ ಇಂಚ ಪೂರ ಅಂಚ ಪೂರ ಒಳ್ಳೆರು ಅಕ್ಲೆ ಕಡ್ಡಾಯವಾದ ಕೂಜ ಬುಡಕಲು ದೈವದ ಚಕ್ರ ದಾಖಲೆ ಗೊತ್ತಾವ ಗೊತ್ತಾವಡು. ಇತ್ತೆ ಎಂಕ್ಲೆ ಇಂಚ ಬಂಡ ಕೂಜ ಬುಡ್ಪುನ ಕ್ರಮ ಆತ್ಮ ಅಲ್ಲ ಇಜ್ಜಿ ಬೈ ಚಕ್ರ ದಾಖಲೆ. ಮುಖ್ಯ ಎಂಕ್ಲೆ ಇಂಚ ಬಂಡ ಎಂಕ್ಲೆ ತರೆತ್ರ ಅವು ಒಂಜಿ ನಮ್ಮ ಕಡ್ಡಾಯವಾದ ಇಂಚ ಪಂಡ ಎಂಕ್ಲು ಗರಡಿ ಪೊಕ್ಕಿ ಪೊಕ್ಕ ಎಂಕ್ಲ ಎಂಕ್ಲ ಕೂಜಲ್ ತೋಜರೆ ಬಲ್ಲಿ ಅಂತ ಅರ್ಥ ಇರಲ್ಲ. ಅವು ಕಡ್ಡಾಯ ಎಂಕ್ಲೆ. ಅವು ಎಂಕ್ಲು ಚಕ್ರದಾಗ ಉಂತುನಾಗ ಎಂಕ್ಲು ತರೆತ್ರ ತರೆ ಹಿಡ್ದು ದೆತ್ತದ ಎಂಕ್ಲು ಉಂತಿಯರ ಇಜ್ಜಿ ಆ ಚಕ್ರಗಳ ತರೆತ್ರ ಕಡ್ಡಾಯವಾದ ಬೋಡೆ ಎಂಕ್ಲೆಗ್. ಅವು ಎಂಕ್ಲು ಮನ್ ಪತ್ತೋಡೆ ಕಾರಡೆ ಬುಕ್ಕ ರೀತಿ ನೀತಿ ನಿಯಮ ಮಂಡ ದೈವದ ಬೇರೆ ಚಕ್ರದ ದೈವದ ಉಂಟು ಅಂಚನೆ. ಆಡ ಎಂಕ್ಲೆ ವಿಶೇಷವಾದ ಇಂಚ ಪಂಡ ಇತ್ತೆ ನಮ್ಮ ಕರತ್ತ ಸಾವದವನ ಸೌಬ್ರ ಉಣಿಯ ಬಲ್ಲಿ, ಸಾವದ ಕಂಡಾಗ ಜಪ್ಪೆರ ಬಲ್ಲಿ, ಸುರುಳದ ಕಂಡಾಗ ಜಪ್ಪೆರ ಬಲ್ಲಿ, ಅವು ಕಟ್ಲೆ ಉಂಡು. ಅವು ಸಾಮಾನ್ಯವಾದ ದೈವ ದೈವ ಚಕ್ರ ಉಂಟು ಲೆಕ್ಕ. ಆಂಡ ಎಂಕ್ಲೆಗ್ ವಿಶೇಷವಾದ ಪಂಡ ಎಂಕ್ಲೆ ಬಯಕದ ವನಸ್ಸು ಬೊಕ್ಕ ತೊಟ್ಲೆ ಬಾಳದ ವನಸ್ಸು ಎಂಕ್ಲೆಗ್ ರಡ್ಡಿ ಇಜ್ಜಿ ಎಂಕ್ಲೆಗ್. ಅವು ರಡ್ಡಿ ಎಂಕ್ಲೆ ಉಣಿಯರ ಇಜ್ಜಿ ಎಂಕ್ಲೆಗ್. ಬಯಕದ ವನಸ್ಸುಲ ಬಾರ ಬಲ್ಲಿ ಎಂಕ್ಲು, ತೊಟ್ಲಿ ಬಾಳದ ವನಸ್ಸಲ್ಲ ರಡ್ಡಿ ಎಂಕ್ಲು ಉಣಿಯರ ಬಲ್ಲಿ ಅಂತ ಅರ್ಥ ಎಂಕ್ಲೆ. ಅಂಗ್ಲ ಪೋಲಿ ಪೋಂಡ ಎಂಕ್ಲು ಉಣಿಯರ ಬಲ್ಲಿ ಅಲ್ಪ ಉಲ ಅಲ್ಪ ದಾದ ನೀರು ಮುಟ್ಟೆ ಬಲ್ಲಿ ಅಂಚ ಮಂದ ಒಂಜಿ ಕಟ್ಲೆ ಅವು ದುಮ್ಮಕ್ಲು ಇರಿಯಾಕ್ಲು ಮಂದ ಕ್ರಮ. I ನಮ್ಮ ಪೊಲಿಪ್ಪೆರ ಬಲ್ಲಿ ಬೊಕ್ಕ ಐಕ್ ದಾಯಗಿಂದವು ನಮ್ಮ ಖುಷಿ ಪೆರ್ಲೆ ಇದ್ದೆ ಪಂಡ ಅವು ಕ್ರಮ ಕ್ರಮದ ಲೆಕ್ಕನೆ ಪೋಣಗ ಅವು ಖುಷಿ. ಸತ್ಯ. ಐನ್ ವಿಮರ್ಶೆ ಮಂತ ಪೋಂಡ ದಾಲ ಇಜ್ಜಿಂದ ಆಪ ಶೂನ್ಯ ಅಂತ ಆಪುಂಡು. ಅಂಚ ಅವು ರಡ್ಡು ಕಟ್ಲೆ ಎಂಕ್ಲೆಗ್ ವಿಶೇಷವಾದ ಉಂಡು. ಬುಕ್ ಒಂಜಿ ಎಂಚ ಪಂಡ ಎಂಕ್ಲ ಕಟ್ಲೆಡ್ ಎಂಚ ಪಂಡ ತುಲೆ ನಮ್ಮಿಡ್ ಎಂಚ ಪಂಡ ಒಂಜಿ ದೈವ ಮದಿಮೆ ಆನಗ ನಂಕ್ ಒಂಜಿ ನಮ್ಮ ಕುಂಟು ತುತ್ತುವ ದಾರಿಗೆ ಒಂಜಿ ಕಚ್ಚೆ ಪಾಡುವ, ಮೇಲೆಗೆ ಅಂಗಿ ಪಾಡುವ, ತರೆಗೆ ಒಂಜಿ ತರೆತ್ತ ಕಟ್ಟುವ, ಪೂರ ಕಟ್ಟುವ ನಮ್ಮ. ಅವು ನಮ್ಮ ಕಡೆ ಮುಟ್ಟಗ ದೀವೋಡು ಅರ್ಥ. ಇತ್ತ ಪೊನ್ನಗೆಂಚಾನ ದಾರೆ ಸೀರೆ ಕಡೆ ಮುಟ್ಟ ಬೋಡ ಅಂಚನೆ ಎಂಕ್ಲೆ ನಮಕ್ ಆಣಲೆಗ್. ಆಂಡ ಎಂಕ್ಲೆಡ್ ಎಂಚ ಪಂಡ ಎಂಕ್ಲೆಗ್ ಸುರೂತ ಎಂಕ್ಲೆ ದರ್ಶನ ಉಂತುನ ಎಂಕ್ಲೆ ಕೊರ್ಪೆರು ಒಲ್ಪ ವಾ ಗರಡಿ ದಾಖಲೆ ಕುಟುಂಬ ಕೊರ್ಪೆರು ಎಂಕ್ಲೆಗ್ ಒಂಜಿ ಸೊಂಟಗ್ ಒಂಜಿ ಜಟ್ಟಿ ಕೆಂಪುದ ಒಂಜಿ ಒಂದು ಎಂಕ್ಲೆ ಕುಂಟು ಒಂಜಿ ಅವು ಪದ್ನಾಜಿ ಮರ ಮರಂಗದ ಅಂಚ ಪರಿಪುಂಡು ಡಬ್ಬಲ್ ಮುಂಡು ಮನ್ಪ ವೇಸ್ಟ್ ಮನ್ಪ ಅವು ಅಂಚ ಬೊಕ್ಕ ತರೆಕ್ ತರೆ ಎತ್ತರ ನಿನ್ನ ಎಂಕ್ಲು ದೆತ್ತಿ ದೀವೋಡು ಅಂತ ಕಡೆ ಮುಟ್ಟೋ ಎಂಕಲ್ನ ಎಂಕ್ಲೆಗ್ ಐತ್ತಲ ಅವು ಎತ್ತಲೆ ಕಡೆ ಐತ್ತ ಎಂಕ್ಲೆಗ್ ಅವೇ ಅವೇ ಅಂಗಿ ಬಡದ ಜಿಂಚನೆ ಕಚ್ಚೆ ಕಟ್ಟದು ಜಟ್ಟಿ ಕಟ್ಟದು ಸುಮ್ಮನೆ ಕಟ್ಟದವೇ ಐತ ಅವು ಕಡೇತ ಮುಟ್ಟ ಎಂಕ್ಲೆ ದೆತ್ತಿ ದೀವೋಡು ಅಂತ ಒಂಜಿ ಎಂಕ್ಲೆ ವಿಶೇಷವಾಯಿನ ಎಂಕ್ಲಂಜಿ ಐಟ್ ಎಂಕ್ಲೆ ರೀತಿ ನಿವಾಜ ಎಂಕ್ಲ ಇಪ್ಪುನು. ಪುಕ್ಕ ಬಾಕಿದ ಲೆಕ್ಕ ನಮ್ಕ್ ಕೆಲವು ವಿಷಯ ಪಾರ ಬಲ್ಲಿ ನಮ್ಮ ಅಡೆ ಪುಗ್ಗೆರ ಬಲ್ಲಿ ಪಾತಿರ ಬಲ್ಲಿ ದೈವ ಕಲಾಟೆ ಎಂಕ್ಲು ಮದಿಪೆರ್ಲ ಪಾರ ಬಲ್ಲಿ ಅಂತ ಅರ್ಥ. ಒಂಜಿ ವಿಶೇಷವಾದ ನಮ್ಮ ಬೈದೆಲ್ಲ ಪೂಜಾರ್ನಕ್ಲು ಮದಿಪೆರ್ಲ ಇಜ್ಜಿನ ಅರ್ಥ. ಮದಿಪೆರ ಮದಿಪುಡ್ದಂಡ ದೈವದ ಒಪ್ಪಿಗೆ ಬೈದ್ಯರ್ನ ಒಪ್ಪಿಗೆ ಬೋಡು ಅಂತ ಅರ್ಥ. ಎಂಕ್ಲು ದಯ ಪಂಡ ಅವು ಪಂಡತೆ ವಿಶೇಷವಾಯಿನ ಒಂಜಿ ವ್ಯವಸ್ಥೆಡ್ ಬೈದ್ಯಲೆಗ್ ಒಂಜಿ ರೀತ ಮಿತ್ತ ಒಂಜಿ ಮೇಲ್ಪಂಕ್ತಿ ಪನ್ಪೆರ್ ಚಕ್ರದಕಲೆಗ್ ಮೇಲ್ಪಂಕ್ತಿ ಉಂಟು. ಐನ್ ಒರಿತು ನಮ್ಮ ಇಪ್ಪುನು ನಮ್ಮ ಇಪ್ಪುನು ಅಂಚ ಎಂಕ್ಲು ಒಟ್ರಾಸ್ ಪೋದು ಮಾ ದೈವಲೆಗ್ ಮದಿಪೆರ ಬಲ್ಲಿ ಪತ್ತೆರ ಬಲ್ಲಿ ಅಂತ ಅರ್ಥ. ಬುಕ್ಕು ಒಂಜಿ ಎಂಚ ಪಂಡ ನೆಟ್ಟು ತುಲೆ ಬಂಜಿದ ಬಡವಗು ಈ ಚಾಕರಿ ಹತ್ತಂದು ಗರಡ್ಲಿ ಬಾರಿ ಕಮ್ಮಿ ತುಲೆ. ಸತ್ಯ. ನೆನ್ನೆಂದೆ ಒಂಜಿ ಕಸುಬು ಮನ್ಪೆರೆ ಇಜ್ಜಿ ಅರ್ಲ. ಅಂಚ ಬೈದ್ಯರ್ಲ ಎಂಕ್ ನುಡಿ ಮನ್ಪೆರೆ ಉಂಡು ಎಂಕ್ಲೆಗ್. ತೆಂಕ್ಲೆ ನುಡಿ ಮಂದೆ ಬೇತ ಗೊತ್ತು ಎಂಕ್ ತೆಂಕ್ಲೆ ನುಡಿ ಎಂಚ ಆತ್ನ ಪಂಡ ನಿಕ್ಲು ಓಲ್ಲ ಒಂಜಿ ರೂಪಾಯಿ ಕೇಳಿದ ಬಲ್ಲಿ ಅಂತ ಅರ್ಥ. ಚಾಕರಿ ಗುಂತು ಬೇಕಾ ನಿಕ್ಲು ಒಲ್ಪಲ ಒಂಜಿ ರೂಪಾಯಿ ಕೇಳಿದ ಬಲ್ಲಿ ಅಂತ ಅರ್ಥ. ಕೊರ್ನಿಯ ಪತ್ತ ಬರಡು ನಿಕ್ಲೆ ಬೋಡಂಚಿನ ಪನ ಅವು ಯಾನ್ ಕೊರುಪೆ ಅಂದ್ ಅವು ನಂಕ್ ಬೇತೆ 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 ಮೂಲೋಡು ನಂಕ್ ಬರು. ಬುಕ್ಕೊಂಜಿ ಇಲ್ಲಾಗ ಬತ್ತಿ ಬುಕ್ಕಲ್ಲ ಈ ಪಣೆಲ್ಲ ಬಲ್ಲಿ ಕಮ್ಮಿ ಆತು ನಾ ಆತು ಕೊಡ್ತಿ ಇದು ಕೊಡ್ತಿ ಅಂದ್ ಅವಳ ಬಲ್ಲಿ ಅಂತ ಅರ್ಥ. ಇತ್ತ ತೂಂಡ ಬೈಜಕ್ಕಿಡ್ ಬಾರಿ ಕಮ್ಮಿದ ಪನವು ಇದು ಪನ್ನಂಬಾಯರು ನಿಕ್ಕಲ ನಮಕತ್ತು ನಮಕ್ ನೆಟ್ ಕೊಡ್ತೀರು. ಕೆಲವು ಕಡೆ ಎಂಚ ಪಂಡ ರಡ್ಡರ ಸಾರಪ್ಪಾಗಿ ನೀಲ ಕೊರದುಲ್ಲೇರು ರಡ್ಡು ಸಾರ ಕೊರದುಲ್ಲೇರು ಇನಿಕ್ ಬಾರಿ ಇತ್ತ ನಮಕತ್ತು ಬೇತನ ಇಟ್ಟು ಅಂತ ಕೇಳಿನೇಡು. ಅಂಡ ಅಕಲ್ನ ಜೀವನ ಎಂಚ ಒಪ್ಪು ನಮಗೆ ಗೊತ್ತುಜಿ ನಮಕ್ ಆತ ಕಮ್ಮಿದ ನೆಟ್ಟು ಆಂಡ ಆಕಲಿ ಇನಿಮುಟ್ಟಲ ವಾ ಚಕ್ರದ ಎಲ್ಲ ಇಂಕ ಆತ ಕೊಡಿದ್ ಕೂಡ ಪನ್ನವಿಜ್ಜಿ. ನಿಷ್ಠೆಡ್ ಪ್ರಾಮಾಣಿಕತೆ ಸೇವೆ ಮಲ್ತೊಂದುಲ್ಲೆರ್. ಸೇವೆ ತುಲೆ ಅವು ಕಸುಬು ಅತ್ತಕ್ಲೆ ಸತ್ಯ. ಸೇವೆ ಅಂಚಾದ್ ಅಂಚಾದ್ ಇಪ್ಪುನಗ ಏಲ ಕೇಂದಿಜ್ಜಿ ಇನಿ ನಮ್ಮ ಮರೋಡಿ ತಕೊಳ್ಳೇರು ನಮ್ಮ ಜಯಣ್ಣಕಲು ಅಂಚಿ ಇದ್ದ ಕಾಶಿಕಟ್ಟೆ ಪೋಂಡ ಯಶೋಧಣ್ಣ ಕುಳ್ಳೇರು, ಉಡುಪಿ ಸೈಡ್ ಪೋಂಡ ಗುರು ಅಣ್ಣಕಲು ಕೋಟಿ ಅಣ್ಣ ಕುಳ್ಳೇರು, ಎಂಕಲ್ನ ಆರಿಗ ಸೀನಣ್ಣ ಕುಳ್ಳೇರು, ಎಂಕಲ್ನ ಗರಡಿದ ಮುಕ್ಕಾಲ್ನ ಕುಳ್ಳೇರು, ಕೊಂಡಾಡಿದ ಪೂಜಾರ್ನಕಲು ಎನ್ಮೂಡ ಮುಕ್ಲು ಪೂರ ಏರ್ಲ ಪನವು ಕೇಂದ್ರ ಒಂದು ಇಜ್ಜಿ ದಯಪಂಡ ಕೊರ್ನೆ ಪದ ಬರ್ಪುನು. ಅಂಚ. ಐನ್ ದಯಪಂಡ ಪನಿಯರ ಬಲ್ಲಿನ ದಯಪಂಡ ಬೈ ಸಕ್ರೆ ಒಂಬನವೇ ನಂಗೆ ಬಾರಿ ಮಲ್ಲ ಒಂಜಿ ಒಂಜಿ ಪೆರ್ಮೆ ಸಂಗತಿ ನಂಗೆ ಸಕ್ರೆ ಒಂಬನವು ನಮ್ಮ ಪೂರ್ವಜನದ ಒಂಜಿ ಫಲ ಅನ್ಮನೊಳ್ಳಿ ನಂಗೆ. ಅಂಚೆ ಇಪ್ಪುನಾಗ ನಮ್ಮ ಕುಲ್ಪ ದಾಲ ನಮ್ಮ ಕೇಂದ್ರ ಬಲ್ಲಿಂದ ದೈವ ಚಕ್ರೆ ಅಂಚ ಈ ರೀತಿಯ ವಿಶೇಷವಾಯಿನ ಒಂಜಿ ಚಕ್ರಿ ಬೈದ್ಯರು ನಡಿಪು. ನಮ್ಮ ಸುದೀರ್ಘವಾದ ಆರಾಧನದ ಬಗ್ಗೆ ಪಾತಿರ ಯಾಕಡೆ ಉಲ್ಲೇಖ ಮಲ್ತಿರಕನೆ ವೈದ್ಯರ್ಲನ ಬಗ್ಗೆ ಪನೊಂಡು ಒಂದೊಂದು ಪಂಡ ಅವು ಏಲಿರ್ಲಿ ಎನ್ಮ ಪಗೆಲಿ ನಮಕ್ ಸಾಧ್ಯ ಆಯ್ನಾತ್. ಇನಿ ನಮ್ಮ ಇರಡ ಇತ್ತಿನ ಅಂಚಿತ್ತಿನ ಅನುಭವನ ಬಾರಿ ಪೊರ್ಲುಡು ಪಟ್ಟೊಂಡದು. ಇತ್ತದ ಪ್ರಸ್ತುತವಾದ ಈ ಕಾರ್ಯಕ್ರಮದ ಅಕೇರಿಗೆ ಪನ್ಪಿನಿಂದಾಂಡ ಪ್ರಸ್ತುತವಾದ ನಮ್ಮ ತುಳುನಾಡದ ಆರಾಧನೆಲು, ತುಳುವ ಸಂಸ್ಕೃತಿಲು ಅಜತತ್ವೊಂದುಂಡು ಒಂದು ಒಂಜಿ ಮಾತೆರ್ನಲ ಬುಲಿಪು ಉಂಡು. ಯುವ ಸಮುದಾಯದ ಪಾತ್ರ ಅವಶ್ಯಕತೆ ಉಂಡು. ಅಜತ ಪಂದಿಲಕ ಬಾರಿ ಪೊರ್ಲುಡು ಆ ಮೂಲದ ಆರಾಧನಾ ಕ್ರಮನ ಒರಿಪುನಂಚಿತ್ತಿನಲ್ಪ ಇರ್ನ ಒಂಜಿ ಯುವ ಸಮುದಾಯಗ್ ಇರು ಒಂಜಿ ದಾದಾನಲ ಪನ್ಪುನಿಂದಾಂಡ ದಾದ ಪನ್ಪಾರ್? ಒಂಜಿ ದಾದ ಪಂಡ ಯಾನ್ ಪನ್ಪುನು ತ ಯಾಲ್ನ ಅಂಚಿ ಯುವಕೆಲತ್ ಇಂಚ ಪರಬೆಲ್ಲ ಮಧ್ಯದ ಸ್ಥಿತಿ ಉಳ್ಳ ಎಂಕಲ್ ಎಂಕಲ್ ಎಂಚ ಪಂಡ ನಮ ಸರಿ ಮಂತ ಬರಡು. ಇತ್ತ ಯಾನ್ ಊರ್ದ ಬಗ್ಗೆ ಮಾತ ಪಾತೆರೆಜ್ಜಿ, ಎನ್ನ ಇಲ್ಲದ ಬಗ್ಗೆ ಮಾತ ಏನು ಪಾತೆರಡು. ಇತ್ತ ಯಾನ್ ಪೋಯಿನಪ್ಪ ಯಾನ್ ಎನ್ನ ಯಾನ್ ಪೋಯಿನ ಗರೀಡ್ ಎಂಚ ನೀ ನಿಯಮ ನೀತಿಂದ ಇನ್ನು ಸರಿ ಮಂತ ಬರಡ ಉದ್ದೇಶ ಮಾತ್ರ ಯಾನ್ ಮಾತ ಬಗ್ಗೆ ಪಾತೆರೆಜ್ಜಿ. ಅಂಚ ಯಾನ್ ಇತ್ತ ಯಾನ್ ಒಂಜಿ ಗರಡಿ ಪೋಲ್ ಸರಿ ಒಂಜಿ ಪೊರ್ಲು ಮಂತ ಮತ್ತೇಂಡ ಬುಕೊಂಜಿ ಗರಡಿ ಬುಕ್ಕ ಪೊರ್ಲು ಮಂತ ಬತ್ತೇಂಡ ಅಂದು ಒಂಜಿ ಸಾರ್ವತ್ರಿಕ ಒಂದು ಬರ್ಪುಂಡು ನಮ್ಮ. ಐಕ್ ನಮ್ಮ ದಾನ ಪೋಡು ಈ ಯುವಕರನ್ನ ಪೋಡು ನಮ್ಮ ಒಂಜಿ ಮನವೊಲಿಸೋಡು ಇಂದ ಕ್ರಮ ಇಂಚ ಕ್ರಮ ಅಂಚ ಗೊಂದಲ ಮನ್ಪೆರೆ ಇಜ್ಜಿ. ದಯವಂಡ ಒಂಜಿ ಗರಡು ನಿರುತ್ತ ಕಟ್ಲೆ ಉಂಡು. ಇನಿ ದೈವಾರಾಧನೆ ಇದಮ್ ಇದಮ್ ಅಂತ ಮಲ್ಪ ಉಳ ಇಜ್ಜಿ. ಇದು ಪಂಡ ಮಲ್ಲ ಕಡಲ ತುಲೆ. ಇನಿ ಯಾನ್ ಮನ್ಪೊಡು, ಯಾನ್ ಸರಿ ಮನ್ಪೊಡು, ಯಾನ್ ಸರಿ ಇಪ್ಪೊಡು ಅಷ್ಟೇ ಬುಕ್ಕೆ ಸರಿ ಮಂತ ಮರಡು. ಇದು ಯಾನ್ ಮನ್ಪ ಅಂದೆ ಯಾನ್ ಏತ್ಲಾ ಪಾತಿರಿಲ್ಲ ಇಕ್ ಪ್ರಯೋಜನ ಇಜ್ಜಿ. ಬಾಡಿ ನೊರೆ ಬನ್ನೇಟ ಯಾನ್ ಏತ್ಲಾ ಪಾತಿರೊಳಿ ಯಾನ್ ಅಂಚ ಮನ್ಪ ಇಂಚ ಇಜ್ಜಿ. ಯಾನ್ ಪೊರ್ಲು ಮಂತ ಯಾನ್ ಪೋಯಿನಪ್ಪ ಚಕ್ರಿನ ಆ ಗರಡಿದ ಕಟ್ಲೆ ಇಂಚು ಐನ್ ತಿರಿಯೊಂದು ಅಲ್ಪ ಪೊರ್ಲು ಮಂತ ಮರಡು. ಯಾನ್ ಆ ಗರಡಿದ ಕಟ್ಲೆಗೆ ವಿರುದ್ಧವಾದ ಪೋದು ಪೊರ್ಲು ನಮ್ಮನತ್ತು ಐನ್ ಅಲ್ಪ ಕಟ್ಲೆ ತೆರಿಯೊಂದು ಐನ್ ಪೊರ್ಲು ಮಂತ ಬತ್ತೇಂಡ ನಮ್ಮ ಪೋಯಿನಪ್ಪ ಕೆಲವು ಗರಡಿ ಸರಿ ಒಂದು ಬರ್ಪ. ಅಪ್ಪಗ ನಮಗೆ కొంచెం ಖುಷಿ ಇಪ್ಪುಂಡು. ನಮ್ಮ ಪೋಯಿನಪ್ಪ ಗರಡಿ ಎಡ್ಡೆ ಅದು ಅಪ್ಪಗ ಅವು ಸಾರ್ವತ್ರಿಕ ಒಂದು ಬರ್ಪುಂಡು. ಅಂಚೆ ಮಾತೆರ್ಲ ಐನ್ ಮಂತ ಬತ್ತಂದ ಅಂಚೆ ನಮ್ಮ ಏಳು ದೂರ ಇಜ್ಜಿಲಪ್ಪ ಗರಡಿದ ಪರಂಪರೆ ಹಾಲಾತ್ ನಾವು ನಮನೆ ಕಾರಣ ನಮನೆ ಏರು ಕಾರಣ. ಚಕ್ರದಯಲೆ ಕಾರಣ ಬತ್ತಿನ ಇಷ್ಟಮಕ್ಕಳ ಕಾರಣ ಆಪೇರು ಕಲ್ಪ ಬೇತೆ ಬೇತೆ ಚಕ್ರವರ್ಗ ಏತುಂಡು ಅವು ಮಾತ ಕಾರಣ ಆಪೇರು. ಅಂಚೆ ಅದು ಕಾರಣ ನಮನೆ ಆ ನಮನೆ ಸರಿ ಮಂತ ಬತ್ತನ ಕೋರಿ ನಮ್ಮ ದೂರ ಇಜ್ಜಿ ನೆಟ್. ಮೋಕೆದ ವೀಕ್ಷಕ ಬಂಧುಲೆ, ಗರಡಿದ ಆರಾಧನೆ, ಬೆಮ್ಮೆರು ಬೈದೇರ್ಲನ ಆರಾಧನೆ, ಅಪ್ಪೆ ಮಾಯಂದಾಲನ ದೇಯಿ ಬೈದೇದಿನ ಆರಾಧನೆ ಐತ ಒಟ್ಟು ಒಂಜಿ ಅಧ್ಯಯನ ಬೊಕ್ಕ ಐತ ಒಟ್ಟುದ ಅನುಭವಲೇನು ಪೊರ್ತುದ ತುರ್ತದೌಲೈ ನಂಗೆ ಕಟದು ಕೊರಿಯರು. ಬಹುಶಃ ನಮಕ್ ಕೆಲವೊಂಜಾತ್ ಸಂಶಯಗ್ ಉತ್ತರವಾದ ಇನಿತ ಈ ಮದಿಪುದ ಪಾತೆರದ ಕಟ್ಟೆಡ್ ನಮಕ್ ತಿಕ್ಕಿದಿನ ಅಂಚಾದ್ ಇನಿತ ಎಂಕಲ್ನ ಮೋಕೆದ ಲೆಪ್ಪುಗು ಬಿಲೆ ಕೊರ್ದು ಅರ್ನ ಒಂಜಿ ಅಮೂಲ್ಯವಾಯಿನಂಚಿತನ ಸಮಯನ ಇದು ಈ ಗರಡಿ ಆರಾಧನದ ಬಗೆಟ್ ನಮಕ್ ಬಾರಿ ಪೊರ್ಲುದ ಪಾತ್ರಗತ ಪಟ್ಟೊನ್ನಂಚಿತ್ತನ ಕೋಟಿ ಪೂಜಾರ್ಲು ಶೈಲೇಶ್ ಬಿರುವ ಅಗತ್ತಾಡಿ ದೋಲ ಬರಿಕೆ ಮೇರೆಗೆ ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲ್ನ ಪರವಾದ ನನೋರ ಇರ್ಕಾಯಿ ಗೋಡೆ ಅದು ಮೋಕೆದ ಸೋಲ್ಮೇಲಿನ ಈ ಪೊರ್ತುಗು ಸಂದಾಯ ಮಲ್ತದಲ್ಲೇ. ಮೋಕೆದ ವೀಕ್ಷಕ ಬಂಧುಲೆ, ಮದಿಪು ಈ ಪಾತೆರದ ಕಟ್ಟೆಡು ಬೇತೆ ಬೇತೆ ಕಲತ್ತ ಬಿಡಿಸೇರೇನು ಕುಲ್ಲಾದು ಅಕಳೆತ್ತನಂಚಿತ್ತನ ಅನುಭವನ ನಮ್ಮ ಕಲ್ತೊನ್ನಂಚಿತ್ತನ ಕೇನೊನ್ನಂಚಿತ್ತಿನ ಅಂಚತ್ತು ಇಂಚಾಗೆ ಪನ್ಪಿನ ತೆರಿಯೊನ್ನಂಚಿತ್ತನ ಪ್ರಯತ್ನೋಡು ನನಾತ್ ಯಜ್ಞಲು ನಿಖಲದುಂಬತ್ತ ಬರ್ರೆ ಉಂಡು. ಇನಿತ ಈ ಒಂಜಿ ಮದಿಪುದ ಲೇಸಗ್ ಮುಗಿತಲದ ಚುಕ್ಕಿದೆ ಒಂದುಲ್ಲೆ ಮೋಕೆದ ಸೊಲ್ಮೇಲು.